ಆರ್ಮಿಗೆ ಜಾಯ್ನ್ ಆಡೋದಿತ್ತು. ವಾಂಟೆಡ್ ಟು ಜಾಯ್ನ್ 8 Gorkha Rifles only. The Sam Bahadur film jana tudu. Sam Bahadur is from 8 Gorkhas. Oh, you're aware. So I am very proud to say that I'm my god. You say 30 days to liberty means literally 180 days of hell. So that training is that very tough. Emotional bond undu. Emotional bond ijjande manusheje. Irna edur irna loved one ancha attacks saidera panda tutarere. There's a person called Captain Vikram Batra. You'd have heard of him. Shersha. ಆ ರಡ್ ಪೋಸ್ಟೆಡ್ ಹಿ ಲಾಸ್ಟ್ ಫ್ಯೂ ಪೀಪಲ್ ಬಟ್ ಅಕ್ಲೆ ಕಲ್ಪತ್ ಹಲ ಇನ್ ಮೋಹನ್ ಮನ್ಪುನ ತಂಡ ಇನ್ ಬುಲ್ತೊಂದು ಕುಲನ ಟೈಮ್ ಇಜ್ಜಿ ಆರ್ಮಿ ಉಪ್ಪುನಾಗ ಫಸ್ಟ್ ಟೈಮ್ ಗಣಪತಿ ದಿನ ನೆನಪುಂಡ ಕಂಬಳ ಬ್ಯಾನ್ అయిన ಕಾರಣಕ್ಕೆ ಎಂಕಲ ಕಂಬಳ ಸ್ಟಾರ್ಟ್ ಆಯ್ತು ಆಕ್ಚುಲಿ ಅಂಚನೆ ಈ ವರ್ಷ ಕಂಬಳ ಬ್ಯಾಂಗ್ಳೂರಿಗೆ ಹೋಗ್ಕೊಂಡು ನಮ್ಮ ಕಂಬಳ ನಮ್ಮ ತುಳುನಾಡ್ದಲ್ಲೇ ಒಪ್ಪೋಡು ಅವು ಬ್ಯಾಂಗ್ಳೂರು ಪೋಯರೆ ಬೋಯ್ತು. ಸೊ ಆ ಆಂಗಲ್ ದಿ ಒಂದು ಪ್ರಾಬ್ಲಿ ವಿ ಶುಡ್ ಗಿವ್ ಇಟ್ ಅ ಥಾಟ್ ಅಂಡ್ ಸರಿಯಾ ತಪ್ಪ ಅಂತ ವಿಮರ್ಶೆ ಮಾಡ್ಬೋದು. December 30th 7th edition of Mangaluru Kambla. Life fullu chilling bar. Life fullu chilling bar. Welcome to another episode of Chilling with Chilimbi. Inita namma guest Captain Brijesh Chowta. Mayor onji Indian Army the veteran or Indian Army the serve malderu Gorkha regimented. Also he is an entrepreneur and the man behind Mangaluru Kambla. Enk meren guest adleppere mast time ad dasettundu. But finally the day has come. ನಮ್ಮ ಡೇಟ್ಸ್ ಪೂರ ಮ್ಯಾಚ್ ಆ್ಯಂಡ್ ಆರೆಂಗ್ಲಿಗೆ ತಿಕ್ಕಿರು ಆರ್ನೊಟ್ಟಿಗೆ ಪಾತರ್ರೆ ಇನಿ ಒಂಜಿ ಅವಕಾಶ ತಿಕ್ಕೊಂಡು ವೆರಿ ಇಂಟ್ರೆಸ್ಟಿಂಗ್ ಎಪಿಸೋಡ್. ಆರ್ಮಿದ ಕಾಂಟೆಂಟ್ ಒಂಜಿ ತುಳುಟ ಆರ್ಮಿದ ಕಾಂಟೆಂಟ್ ನಮ್ಮ ಇನಿ ಶೂಟ್ ಮಾಡ್ದ ಭಾರಿ ಖುಷಿ ಆ್ಯಂಡ್ ಹಿಂಗೆ ಪಾತಿರ್ದು. ಮಂಗಳೂರು ಕಂಬಳ ಹ್ಯಾಪ್ನಿಂಗ್ ಆನ್ 30th of December Goldfinch ಸಿಟಿಡ್ ನಿಕಲ್ ಮಾತೆರ್ಲ ಬಲೆ ಸದ್ಯೋಗು ಈ ಎಪಿಸೋಡ್ನ ಎಂಜಾಯ್ ಮಾಡ್ಲೇ. ದಿಸ್ ಎಪಿಸೋಡ್ ಇಸ್ ಆಲ್ಸೋ ಅವೈಲೇಬಲ್ ಆನ್ Spotify. ಬಕ್ಕ ಓವರ್ಲ್ಯಾಪ್ ಆಪಿನ ಬಿಡ್ಚಿ ಪಾತೆರ್ನಾಗ ಓವರ್ಲ್ಯಾಪ್ ಪಂಡ ಐತೆ ಈರ್ ಪಾತೆರ್ನಾಗ ಯಾನ್ ಕಟ್ ಮಾಡ್ಪುನು ಯಾನ್ ಬದೇನೆ ಕಟ್. ವೆಲ್ಕಮ್ ಟು ಅನದರ್ ಎಪಿಸೋಡ್ ಆಫ್ ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ. ಮೈಕ್ ಟೆಸ್ಟಿಂಗ್. ಕೃಷ್ಣರಾಜ್. ಹಾಯ್ ಎಂಚಲ್ಲರು ಕೃಷ್ಣರಾಜ್ ಎಂಚೆತ್ತಿನ ನೀತ ಬಡಪಾವ್ ಅದಲ್ಲ ಪಾತೆರ ಪಾತೆರ್ಲೆ ದಾದ ಆಂಡ್ಲ. ಹಲೋ ಸ್ಕೋಪ್ ಉಂಟಾ ಪಣ್ಣ ಎಂಚ ಫೀಲ್ ಆಗ್ಬಿಡ್ಬೇಕು ಕೇನುಂಡ ಟೆಸ್ಟ್ ಮಾಡ್ಬಣ್ಣ ಟೆಸ್ಟ್ ಏನ್ರಿಗೆ ಏನುಂಡ. ಓಕೆ ರೆಡಿ 3, 2, 1 go. Captain Brijesh Chowta sir, welcome to Chilling with Chilimbi. Thank you. Sir full nervous ಆತರಾ ಅತ್ತಾರ ಶೈಯ nervous ಶೈಯ nervous ಲಜ್ಜಿ ಶೈ ಲಜ್ಜಿ ಬಟ್ ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ ಬಂಡ ಅವರ ಸಡನ್ പൊടിക്കേണ്ട ಸಾರ್ಟ್ ಆಫ್ പൊടിಗತ್ತೆ ಒಂಚೂರು ಶೇಕ್ ಆಗುಂಡ ಅಂಚದಾಲೆಜ್ಜಿ ಎಂಗಲ್ ಚಿಲ್ ಪಾತೆರ್ನು ನಮ್ಮ ಜನಕ್ಲೆಗ್ ಒಂಜಿ ಈರ್ನ ಏತೋ ಫ್ಯಾನ್ಸ್ ಉಲ್ಲೇರು ಎಂಕ್ಲೆಗ್ ಗೊತ್ತುಂಡು ಈರ್ನ ಎಂಗಲ್ ಸೋಷಿಯಲ್ ಮೀಡಿಯಾ ಉಪ್ಪುಂಡು ಫುಲ್ ಟೈಮ್. ಸೊ ವಿ ನೋ ಹೌ ಮಚ್ ಸೌಂಡ್ ಯು ಆರ್ ಮೇಕಿಂಗ್ ಆನ್ ಸೋಷಿಯಲ್ ಮೀಡಿಯಾ. ಇರೆಗ್ ಮಸ್ತ್ ಫ್ಯಾನ್ಸ್ ಉಲ್ಲೇರು ಬಟ್ ಇದು ಏರೆಗ್ ಪುರ ಅತ್ತು ಇರೇನೆಂಚ ಡಿಸ್ಕ್ರೈಬ್ ಮಲ್ಪರ್. ಸೊ ಐ ವಾಂಟ್ ಯು ಟು ಸೇ ಹೂ ಇಸ್ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ. ಒಂದು ಬಾರಿ ಕಷ್ಟ ಅಂಡು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಪಂಡ ಒಂಜಿ 10 ವರ್ಷ ಆರ್ಮಿಡ್ ಬೇಲೆ ಬಂತದ್ದು. ಇತ್ತೊಂಜಿ 10 ವರ್ಷ ಊರುಡ್ ಬೇಲೆ ಬಂತದ್ದು. ಕುಡ್ಲಡೆ ಕಲ್ತದ್ದು ಕುಡ್ಲಡೆ ಮಲ್ಲಾದು ಕುಡ್ಲದ ಬಗ್ಗೆ ಬಾರಿ ಪ್ರೀತಿ ಉಪ್ಪುನ ಒಂದು ಹುಡುಗಿ ಅಂತ ನೋಡಿ ಹುಡುಗಿ ಆಯ್ತು ಜವನಿ ಅಂತ ನೋಡಿ. ಎಸ್ ವೆರಿ ಇಂಟ್ರೆಸ್ಟಿಂಗ್ ಪರ್ಸ್ನಾಲಿಟಿ ಇಲ್ಲ ಅದಾಕೊಂಡು ಆರ್ಮಿ ಬೊಕ್ಕ ಇತ್ತೆ ಕಂಬಳ ಪುರ ಆರ್ಗನೈಸ್ ಮಾಡ್ತೊಂದುಲ್ಲಾರು. ವೆರಿ ಯುನೀಕ್ ಪರ್ಸ್ನಾಲಿಟಿ. ಎಂಕೀರ್ ಇತ್ತೆ ಕ್ಯಾಪ್ಟನ್ ಫಸ್ಟ್ ಆಫ್ ಆಲ್ ಕ್ಯಾಪ್ಟನ್ ಇಂದ ಏನೇನು ಲೆಪ್ಪುನ್ ಎಂಕ್ಲೆ ಗೊತ್ತು. ಯಾನ್ ಕೆಲವು ಕ್ವಶನ್ಸ್ ಇತ್ತೆ ಕೇರ್ ನೈನಿ ಇಟ್ ವೆರಿ ಬೇಸಿಕ್ ಜೋಕುಲ್ಗೆ ಏನು ನಂಜಿನ ಕ್ವಶನ್ ದಯಪಂಡು ಎಂಕ್ಲೆಗ್ ಎರಡಲ್ಲ ಆರ್ಮಿದ ಕಲೀತ್ ನೆಡ ಪಾತಿರ್ದೀಜ. ಸೊ ಐ ವಿಲ್ ನಾಟ್ ನೋ ಸಮ್ ಟರ್ಮ್ಸ್. ಸೊ ಈರೆಂಗ್ಲೆ ಬೇಸಿಕ್ ಲೆವೆಲ್ ಇತ್ತು ವ್ಯೂವರ್ಸ್ಲ ಕೆಲವು ಇರುಪ್ಪೇರು ಜೋಕುಲು ಇಂಜಿನ ಏರೆಗ್ಲ ಅಂಡರ್ಸ್ಟ್ಯಾಂಡಿಂಗ್ ಉಪ್ಪನ್. So you can tell I will ask some basic questions. Basic aven enklek joke panlaga panond poli. So captain and the lepun actually. The captain and the master and lepper cricket of the captain and the captain lepper. But flight and fly man and the captain lepper. But yanna captain the army avana cut panleka. Army onji 10 ವರ್ಷ ಬೇಲೆ ಬಂದೇನು. ಸೊ ಆರ್ಮಿ ಡೇಜ್ನ ಅಪ್ಪನ ಪಂಡ ಆ್ಯಸ್ ಅನ್ ಆಫೀಸರ್ ಜಾಯ್ನ್ ಆನಾಗ ಗ್ರ್ಯಾಜುಯೇಷನ್ ಆಯ್ಬಕ್ಕ ಒಂಜಿ ಎಕ್ಸಾಮ್ ಉಪ್ಪುಂಡು UPSC ದಕ್ಲನ ಕಂಬೈನ್ಡ್ ಡಿಫೆನ್ಸ್ ಸರ್ವಿಸಸ್. ಇನ್ನು
ಕ್ಲಿಯರ್ ಆಯ್ಬೇಕು ಒಂದು ಇಂಟರ್ವ್ಯೂ ಉಪ್ಪು ನಾವು ಇಂಟರ್ವ್ಯೂ ಕ್ಲಿಯರ್ ಆಂಡ ಆರ್ಮಿ ಟ್ರೈನಿಂಗ್ ಉಪ್ಪುಂಡು. ಸೊ ಟ್ರೈನಿಂಗ್ ಆಯ್ಬೇಕ ಇನಿಷಿಯಲಿ ಲೆಫ್ಟಿನೆಂಟ್ ಒಂದು ರ್ಯಾಂಕ್ ಕೊರ್ಪೇರು. ಓಕೆ. ಸೊ ಆರ್ಮಿ ಆಫೀಸರ್ಸ್ ಫಸ್ಟ್ ರ್ಯಾಂಕ್ ಇಸ್ ಲೆಫ್ಟಿನೆಂಟ್, ಆಯ್ತು ಬೊಕ್ಕ ನೆಕ್ಸ್ಟ್ ರ್ಯಾಂಕ್ ಇಸ್ ಕ್ಯಾಪ್ಟನ್. ಸೊ ಅಂಚ ಆರ್ಮಿ ಸರ್ವಿಸ್ಡ್ ಆ ರ್ಯಾಂಕ್ ತಿಕ್ಕಿನೇನು ಲೈಕ್ ಡಾಕ್ಟರ್ ಅಡ್ವೊಕೇಟ್ ಅಂತ ಪಂಡ್ಲೈಕ್ ಯು ಕ್ಯಾನ್ ಯೂಸ್ ದಿಸ್ ರ್ಯಾಂಕ್ ಕಾಲ್ಡ್ ಕ್ಯಾಪ್ಟನ್ ಫಾರ್ ಲೈಫ್. ಸೊ ಅಂಚೆ ಕ್ಯಾಪ್ಟನ್ ಯೂಸ್ ಆಪುಂಡು. ಅಂಚೆ ನೇವಿಡ್ಲ ಕ್ಯಾಪ್ಟನ್ ಉಂಡು, ನೇವಿದ ಕ್ಯಾಪ್ಟನ್ ದ ಸೀನಿಯರ್ ಅಪ್ಲು ದ ಸೀನಿಯರ್ ರ್ಯಾಂಕ್ ಬೊಕ್ಕ ಒರಿದಿನ ಕ್ಯಾಪ್ಟನ್ ಇರೇ ಗೊತ್ತುಂಡು ಅಂಚ ಅದ್ರ ಏನು ಪನ್ನೋಡು ಒಂದಿಜ್ಜಿ ಆಡೈತೆ ಇರೆ ಕ್ಯಾಪ್ಟನ್ ಆಯ್ರೆ ಅವು 8 years ಒಂದುಂಡ ತೆಂಚಾವು ಕ್ಯಾಪ್ಟನ್ಗೆ ಇರೆ ಒಂಜಿ 4 years ಸರ್ವಿಸ್ ಆಯ್ಬೊಕ್ಕ ಯು ಹ್ಯಾವ್ ಸಮ್ ಎಕ್ಸಾಮ್ಸ್ ದೇರ್ ಅಲ್ಪದ ಪಾರ್ಟ್ ಬಿ ಒಂಜಿ ಎಕ್ಸಾಮ್ ಉಂಡು ಪಾರ್ಟ್ ಬಿ. ಸೊ ಆ ಸರ್ವಿಸ್ ಆಯ್ಬೊಕ್ಕ ಇರೇ ಕ್ಯಾಪ್ಟನ್ ಆಪರ್ ಬೊಕ್ಕ ಕ್ಯಾಪ್ಟನ್ ಸರ್ವಿಸ್ಡ್ ಉಪ್ಪುಂಡು. ಆಯ್ತು ಬೊಕ್ಕ ನೆಕ್ಸ್ಟ್ ರ್ಯಾಂಕ್ ಮೇಜರ್ ಇಂದು ಉಪ್ಪುಂಡು ಬೊಕ್ಕ ಲೆಫ್ಟಿನೆಂಟ್ ಕರ್ನಲ್ ಅಂಚ ಬೇತೆ ರ್ಯಾಂಕ್ಸ್ ಉಂಡು. ಲಾಸ್ಟ್ಗೆ ಜನರಲ್ ಆರ್ಮಿ ಚೀಫ್ಗೆ ಜನರಲ್ ಅಂತ ಬಂದ್ಪೇರು. ಸೊ ಅಂಚ ಆರ್ಮಿ ಸರ್ವಿಸ್ ಮನ್ನ ಈ ರ್ಯಾಂಕ್ ಇತ್ತು. ಸೊ ಇತ್ತೆ ಕ್ಯಾಪ್ಟನ್ ಪಂಡದ ಕ್ಯಾಪ್ಟನ್ ಅಂದ ಪ್ರೌಡ್ ಫೀಲಿಂಗ್. ಆಬ್ವಿಯಸ್ಲಿ ಪ್ರೌಡ್ ಫೀಲಿಂಗ್. Not everybody gets an opportunity to serve. Not everybody gets an opportunity because alpa limited vacancy and not everybody goes there also. But it's a good feeling to be called captain also because it's a good feeling. Not everybody goes there wonder. And irega interest en chavatini ಏಪಾವು ಸ್ಟಾರ್ಟ್ ಆಯ್ತು ನಿಂಗೆ ಕೊಂಚ ಆರ್ಮಿ ಕೋಡ್ ಮೂಲು ನಾಟ್ ಎವ್ರಿಬಡಿ ಗೋಸ್ ದೇರ್ ಪಂಡ ಕುಡ್ಲಡೆಂಜಿನಾಥನ್ ಪಂಡ ನ್ಯಾಚುರಲಿ ನಮ್ಮ ಕುಡ್ಲದಕ್ಕಲು ಜಾಸ್ತಿ ಆರ್ಮಿ ಪೊಲೀಸ್ ನೆಕ್ ಪೂರ ಸೇರಿನಂತೆ ಕಮ್ಮಿ. ಎಂಕೆಂಜಿನ ಅನ್ಪಂಡ ಸ್ಕೂಲ್ ಉಡುಪ್ನಾಗ ಮಿಲಾಗ್ರೆಸ್ಟ್ ಇತ್ತೇನೆ. ಸೊ ಸ್ಕೂಲ್ ಉಡುಪ್ನಾಗ 8th standard NCCಗೆ ಜಾಯ್ನ್ ಆಯ್ ಇತ್ತೆ ಗೊತ್ತಿದ್ದು. ದಿಸ್ ಸಮ್ವೇರ್ 96 ಐ ಬಿಲೀವ್ 96-97. ಸೊ ಆ ಟೈಮಡ್ NCCಗೆ ಸೇರ್ನಿ ಬಂಡನೇ ಬಾರಿ ಮಲ್ಲ ಸಂಗತಿ ಅಲ್ಪ ಮಿಲಾಗ್ರೆಸ್ಟ್ ಭಯಂಕರ ಡಿಮಾಂಡ್ ಲೈಕ್ ಫುಲ್ ಲೈನ್ ಕ್ಯೂ ಅಂತದು ಹೈಟ್ ಪರ್ಸ್ನಾಲಿಟಿ ಪೂರ ತೂದು ಸಿಲೆಕ್ಷನ್ ಬಂತಂದಿತ್ತೇರು. ಸೊ NCCದು ನ್ಯಾಚುರಲಿ ಒಂದು ಇನ್ಕ್ಲಿನೇಷನ್ ಸ್ಟಾರ್ಟ್ ಆನ್ ಬಿಕಾಸ್ ಯು ವೇರ್ ದ್ಯಾಟ್ ಯೂನಿಫಾರ್ಮ್ ಆ್ಯಂಡ್ ನ್ಯಾಚುರಲಿ ಯು ವಿಲ್ ಟ್ರೈ ಟು ಬಿ a little better than what you are there. And your NCCಗೆ join any just because there was a lot of demand? NCC I really do not know why moment it avand and one is some craze 8th standard the craze some because NCCಗೆ join and ವಾರಗೊರ ಅಲ್ಪ ಪೋನಾಗ ಪೆರೇಡ್ ಆಯ್ಬೇಕಿರ ಕೊಂಚ ಸಾಫ್ಟ್ ಡ್ರಿಂಕ್ ಸ್ನ್ಯಾಕ್ಸ್ ಪೂರ ತಿಕ್ಕೊಂಡು. ಸೊ ಪ್ರಾಬಬ್ಲಿ ದ್ಯಾಟ್ ಆಲ್ಸೋ ಐ ಡೋಂಟ್ ನೋ ಆ ಮೊಮೆಂಟ್ ಎಂಜಿ ನಂಗೆ ಗೊತ್ತಿಜ್ಜಿ. ಬಟ್ NCC ಜಾಯ್ನ್ ಆಗ್ಬೇಕು ಆರ್ಮಿದ ಒಂಜಿ ಕ್ರೇಜ್ ನಂತು ಸ್ಟಾರ್ಟ್ ಆನ ಹಿಡಿದ್ಬೇಕು ಏನು ಎಲೋಷಸ್ಗೆ ಬತ್ತೆ PUC ಆ್ಯಂಡ್ ಡಿಗ್ರಿ ಅಲ್ಪಲ್ಲ NCC ಕಂಟಿನ್ಯೂ ಆ್ಯಂಡ್ 2000 ರಿಪಬ್ಲಿಕ್ ಡೇ ಪೆರೇಡ್ ಡೆಲ್ಲಿಗೆ ಹೋದಿತ್ತ ಹೆಂಗೆ ಅಲ್ಪ ಇಟ್ಸ್ ಲೈಕ್ ಆರ್ಮಿಗೆ ಒಂಜಿ ಇವರ ಪೋದ್ ಬರೋಡಂತೂ ಪಕ್ಕ ಬಂದಿತ್ತು ಅಪ್ಪಗನೆ. ದೆನ್ ಗಾಟ್ ಇನ್ ಟು ದಿಸ್ ಎಕ್ಸಾಮ್ಸ್ ಆ್ಯಂಡ್ ಅದರ್ ಥಿಂಗ್ಸ್ ಆ್ಯಂಡ್ ಜಾಯಿಂಡ್ ದ ಆರ್ಮಿ. ಬಟ್ NCC ಪ್ರೈಮರಿಲಿ NCC ಹಿಡ್ದಾದ್ರೆ ಆರ್ಮಿಗೆ ಜಾಯ್ನ್ ಅಪ್ನೊಂದಿಗೆ ಕ್ರೇಜ್ ಅನ್ ಮೂಲ ಹೆಚ್ಚಿನಕ್ಲು ಕುಡ್ಲಾಡಿ ಏರ್ಪುರ ಜಾಯ್ನ್ ಆತಾರ. NCC ಇಸ್ ಬಿನ್ ದೇರ್ ಪ್ರೈಮರಿ ಮೋಟಿವ್ ಒಂದು ಆಪ್ನಿಗೆ NCCದ ಥ್ರೂವೇ ಆರ್ಮಿಗೆ ಪೋಯ್ನಕ್ಲು ಜಾಸ್ತಿ ಇದೆ. ಬಟ್ ಮೂಲು ಅನ್ಲೈಕ್ ಇರ್ ಪಂಜಾಬ್ ಪುರ ಪೋಂಡ ಪ್ರತಿ ಊರುಡತ್ತು ಪ್ರತಿ ಇಲ್ಲಡೋರಿ ಆರ್ಮಿ ಟಿಪ್ತಿನ ಒಪ್ಪೆ. ಸೊ ನಮ್ಮೇರ ನಜ್ಜರಂತೂ ದಾಯಲ್ಲ ಇನ್ಸ್ಪೈರ್ ಆದ ಪೋಪೇರು ನಮ್ಮವ್ರಡು ಹೋಟೆಲ್ ಮನ್ಬುಗ ಐಟಿಗೆ ಬೋಕ ಇತ್ತೆ ಇರ್ನಾಜಿಡ ಯೂಟ್ಯೂಬ್ ಸೋಷಿಯಲ್ ಮೀಡಿಯಾ ಇನ್ಫ್ಲುಯೆನ್ಸರ್ ಹಾಕಂದು ನಾನು. ಅಂಡ್ ಸ್ಕೂಲ್ ಟೈಮ್ ಕಷ್ಟ ಆತನ ಬಿಕಾಸ್ ಎಂಕ್ಲೆಗ್ ಪಿದ ಹಿಡ್ದು ತೂನಾಗ NCC ಇಟ್ ಲುಕ್ ಮೋರ್ ಲೈಕ್ ಮಸ್ತ್ ಸ್ಟ್ರಿಕ್ಟ್ ಡಿಸಿಪ್ಲಿನ್ ಮಸ್ತ್ ಪ್ರಯಾರಿಟೈಸ್ ಮಾಡ್ಕೊಂಡು ಎಂಕಲ್ ಒಂಚೂರು ಚಿಲ್ಡ್ ಔಟ್ ಇತ್ತಿನಕ್ಲು ಅವೇನು ತೂನ ಅವು ಎಂಚೈತನ್ ಸ್ಕೂಲ್ ಟೈಮ್ ಕಷ್ಟ ಆಂಡ ಇಜಬ್ಬ ಭಾರಿ ಕಷ್ಟದಲ್ಲಜ್ಜಿ. ಆರ್ಮಿ ಟ್ರೈನಿಂಗ್ ಅಂದು ಒಂಚೂರು ಕಷ್ಟ ಉಂಡು ಬಿಕಾಸ್ ಫಿಸಿಕಲಿ ಒಂದು ಭಾರಿ ಫಿಟ್ಟು ಪೋಡಾಪುಂಡು ಬಿಕಾಸ್ ಯು ಕೆನಾಟ್ ಅದರ್ವೈಸ್ ಯು ಕೆನಾಟ್ ಬೇರ್ ದಟ್ ಟ್ರೈನಿಂಗ್. ಎಂಗ್ಲಿಗೆ ಇತ್ತಲ್ಲಿ ನೆನಪುಂಡು ಆರ್ಮಿಡ್ ಟ್ರೈನಿಂಗ್ ಆನಾಗ ಎಂಚು ನಮ್ಮನ್ನು ಬೇರು ಪಂಡ ಫಸ್ಟ್ ಅಕಾಡೆಮಿಗೆ ಜಾಯ್ನ್ ಆಯ್ಪೆಟ್ಟಿಗೆ ಅಲ್ಪ ರೈಲ್ವೆ ಸ್ಟೇಷನ್ಡ್ ಎಂಗ್ಲಿ ಒಂದು ಟ್ರಂಕ್ ಅನ್ನಲ್ಲ ಏನು ಪನ್ಪೇರು ಟ್ರಂಕ್ ಪಂಡ್ ದಟ್ ಬಾಕ್ಸ್ ಓಲ್ಡ್ ಐಟ್ ಸಾಮಾನು ಕೊನಾರೆ ಪುದಾರ್ ಪುರ ಬರೋದು ನಂಬರ್ ಪುರ ಬರೋದು. ಸೊ ರೈಲ್ವೆ ಸ್ಟೇಷನ್ ಜತ್ತಿನಟ ಪ್ರಾಪರ್ ಜಫ್ಡವ್ರು ಫುಲ್ ಟೈ ಪುರ ಪಾಡ್ದು ಟೈ ಅಲ್ಪನೆ ಪಾಡ್ಪವ್ರು ರೈಲ್ವೆ ಸ್ಟೇಷನ್ ಬೊಕ್ಕ ಅಕಾಡೆಮಿಗೆ ಪೋಪೆ ಅಂಕಲು ಅಕಾಡೆಮಿಗೆ ಪೋಯ್ಬೇಕು ಅಲ್ಪ ಎಂಟ್ರಿ ಪುರ ಆಪ್ತೀರ್ನ ಇಮಿಡಿಯೇಟ್ ಟ್ರಂಕ್ ತೆರ್ಪ್ಲೆ ಅಂತ ಪನ್ಪೇರು. ಸೊ ಮಸ್ತ್ ಜನಕ್ಕೆ
ಆತ್ಮಲ್ಲ ವೇಟ್ ಅಂತ ಇರ್ತದೆ ಅಭ್ಯಾಸ ಒಪ್ಪುಜಿ ಕಾಲೇಜಿದ ನಡೆದು. ಸೊ ಫಿಸಿಕಲಿ ಭಯಂಕರ ಡಿಮಾಂಡಿಂಗ್. ಬೊಕ್ಕೇಜಿನ ಏರ್ ಇನ್ಸ್ಟ್ರಕ್ಟರ್ ಬತ್ತೇನಲ್ಲ, ಏರ್ ಇನ್ನು ಸೀನಿಯರ್ ಬತ್ತೇನಲ್ಲ, ಆಫೀಸರ್ ಬತ್ತೇನಲ್ಲ, ಯು ಆಲ್ವೇಸ್ ಸೇಸ್ ಇಟ್ಸ್ ಆಲ್ ಇನ್ ದ ಮೈಂಡ್ ಅಂದ್, ನಥಿಂಗ್ ಫಿಸಿಕಲ್ ಅಂದ್. ಎಂಗ್ಲಿಗೆ ಅವನ ಬೇನೆ ಬೊಕ್ಕ ಕೈಕಾರ ಬಂದು ಎಂಗ್ಲಿಗೆ ಗೊತ್ತು ಇಟ್ಸ್ ಇನ್ ದ ಮೈಂಡ್ ಬಂದು. ಸೊ ಈವನ್ ಇಫ್ ಯು ಆರ್ ರನ್ನಿಂಗ್ ಅ ಲಾಂಗ್ ಡಿಸ್ಟೆನ್ಸ್ ಟ್ರೈನಿಂಗ್, ಫಾರ್ ಎಕ್ಸಾಂಪಲ್ ಯು ಆರ್ ರನ್ನಿಂಗ್ ಅ ಕ್ರಾಸ್ ಕಂಟ್ರಿ ಆಫ್ ಸಮ್ 16 kilometers. 16 kilometers ಬಾಲಿಪುನಿ ಬಂಡ ಇನಿಷಿಯಲಿ ಫಸ್ಟ್ ಪ್ರಾಕ್ಟೀಸ್ ಡಾಕ್ಲು ಇರನ ಹೋಯ್ತು ಕೊನಪೇರಾತ್ ನಡದ್ಲೆ ಬೂರ್ಲೆ ಬಲಿಪ ಒಂದೇ ಕೊನಪೇರ್. ಸೊ ಅಪ್ಪಗೆಲ್ಲ ಇಟ್ಸ್ ಇನ್ ದ ಮೈಂಡ್ ಅಂಡ್ ಸೊ ಬೇಸಿಕಲಿ ವಾಟ್ ಐಮ್ ಟ್ರೈಂಗ್ ಟು ಸೇ ಇಸ್ ಆರ್ಮಿಡ್ ಫಿಸಿಕಲ್ ಫಿಟ್ನೆಸ್ ಇಸ್ ದ ಮೋಸ್ಟ್ ಇಂಪಾರ್ಟೆಂಟ್ ಥಿಂಗ್. ಫಿಸಿಕಲಿ ಫಿಟ್ ಇತ್ತಾರಂಡ ರೆಸ್ಟ್ ಆಫ್ ದ ಥಿಂಗ್ಸ್ ಯು ಕ್ಯಾನ್ ಹ್ಯಾಂಡಲ್. ಬಟ್ ಲೈಕ್ ದೇ ಸೇ ಇಟ್ಸ್ ಆಲ್ ಇನ್ ದ ಮೈಂಡ್ ಬಂದ್ಬಿರುತ್ತೆ. ಇಟ್ ಇಸ್ ಆ್ಯಕ್ಚುಲಿ ಇನ್ ದ ಮೈಂಡ್. You will realize it much later, but initially opposite, till your mind gets set into this thing. I don't know, even you would have experienced it, not in the physical aspect, I'm telling you. Massa range na panda, once you decide in your mind that this has to happen or incha manpodu unditanda, naturally baka you move in that direction if you constantly keep thinking about that. Is it like a visualization for one pair? Something like that, visualization. ಬಟ್ ಪ್ರಾಬ್ಲಮ್ ಏನ ಮಾಡ ನಾವು ಇನ್ನು ಮೋಟಿವೇಶನ್ ಬುಕ್ಸ್ ಬಗ್ಗೆ ಲೆಕ್ಚರ್ಸ್ ಕೇನ್ನ ಮಾತ್ರ ಆಪುಂಡು. ಎನ್ನ ರಿಕ್ವೆಸ್ಟ್ ಏಜಿನ ಮಾಡ ಯು ಶುಡ್ ಆ್ಯಕ್ಚುಲಿ ಟ್ರೈ ಟು ಎಕ್ಸ್ಪೆರಿಮೆಂಟ್ ಆನ್ ದ್ಯಾಟ್. ಅದೊಂದು ಎಲ್ಲಿಯ ಎಕ್ಸ್ಪೆರಿಮೆಂಟ್ ಮಂತಂಡಲ್ಲ ದಿಸ್ ವಿಜುವಲೈಸೇಷನ್ ಆರ್ಟ್ ಆರ್ ದಿಸ್ ವಾಟ್ ಯು ಸೇ ದಿಸ್ ಸಂಕಲ್ಪ ಅಂದ ಈಗ ಮನ್ಪರ ನಮ್ಮ ಇದು ಏನು ಮಂತಂಡ ಆ್ಯಕ್ಚುಲಿ ಇಟ್ ಹ್ಯಾಪನ್ಸ್ ಆ್ಯಂಡ್ ಪರ್ಸ್ನಲಿ ಐ ಹ್ಯಾವ್ ಎಕ್ಸ್ಪೀರಿಯನ್ಸ್ಡ್ ಇಟ್. కొంచెం అంచించే అప్పుడు టైం 2024 టప్పున బట్ ఇట్ హ్యాపెన్స్ దట్ ఈస్ ట్రూ. ఎంక ఎన్న లైఫ్ అವು ಎಂಚ ಕನೆಕ್ಟ್ ಅನ್ಪಂಡ ದಿಸ್ ಪಾಡ್ಕಾಸ್ಟ್ ಐಟ ದಿಸ್ ವಾಸ್ 2 years ಇನ್ ದ ಮೇಕಿಂಗ್. ಎಂಕಲು ಒಂಜಿ ಎಂಕೇಪ ಥಾಟ್ ಬತ್ತು ನಿಂಚಿನ ತುಳುಟ್ ಮನ್ಪೋಡು ಅವನ್ ಎಕ್ಸಿಕ್ಯೂಟ್ ಮನ್ಪೆರ ಆಲ್ಮೋಸ್ಟ್ 1 year 1.5 year ಹಿಡ್ದು ಬಕ್ಕ ಎಕ್ಸಿಕ್ಯೂಟ್ ಆಯ್ನಿ. ಈ ಜನ ಕೃಷ್ಣರಾಜರ್ ಕುಲ್ತೇರ ಐ ವಾಸ್ ವಿಶಿಂಗ್ ಅ ಪರ್ಸನ್ ಲೈಕ್ ಹಿಮ್ long back. Ingonje and videographer, editor bodu who can also be on the video, in the video to act pura. After a year or two he is there. So ancha apun engul ko onde ennu yan love malpuni ittala malpe konji thought ittanda aike avu eng process gottiji aita correct enchina andura gottiji aita and engalna when you pun maybe in front of God maybe you have that thought again and again or jepna edumbu enchina onji enno ondu uppar ಅವು ಆಪುಂಡು ಆಫ್ಟರ್ ಸಮ್ ಟೈಮ್. ಸೊ ಇರಗ್ಲಂಚ ಆಂಡ್ ಅದೇ ಅದು ಹೆಂಗಂದತ್ತು ಮಸ್ತ್ ಜನಕ್ಕೆ ಅದು ಬೇಜಿಂಡ ದಯ ಜನಕ್ಕೂ ಆಯ್ತ ಬಗ್ಗೆ ಬರೀಪೇರು ಅದನ್ನು ನಮ್ಮ ದೇವಸ್ಥಾನಕ್ಕೆ ಪೋನಾಗ ಭಟ್ರು ಎದುರು ಉಂತದ್ದು ದೇವ್ರನ್ನ ಎದುರು ಅಲ್ಟಿಮೇಟ್ಲಿ ಇಟ್ ಈಸ್ ದ್ಯಾಟ್ ಓನ್ಲಿ. ಅದೇ ಇಟ್ ಇಸ್ ಅಬೌಟ್ putting that thought in your mind and establishing that thought in your mind. Mere Abdul Kalam padlekane you should dare to dream, at least dream. Dreaming is what visualization. Rather jeppunaga dream and play untunaga dream and play, it will happen. But the problem is we don't consistently dream, and otherwise we only keep dreaming and but at least we should dare to dream. That visualization will naturally fall into place somewhere. Iteire garthikini banlekane a lot of times somebody else will come and nudge you. He will at least tell you andu incha manpoli and you will also think andu menna mandedle ettana. So it's like NCC pushed me towards the army types. Or some person I would have met in this journey of NCC ola eratikku duppere, you would have told why don't you join the army types. But ultimately that thought should come into your mind. Either somebody tells you or you constantly keep thinking about it, or ಕೆಲವರು ದೇವರನ್ನ ದುಂಬಬಹುದು ಅನ್ಪನ. But I thought that dream will manifest. Manifestation it's similar. ಅಂಜ ಮಲ್ಪ ಈರು ಸ್ಕೂಲ್ಡ್ ಕಾಲೇಜ್ಡ್ ಆ ಟ್ರೈನಿಂಗ್ ಉಂಪುನಾಗ ವೇರ್ ಯು ವಿಜುವಲೈಸಿಂಗ್ ಯಾನ್ ಆರ್ಮಿನ್ ಮನ್ಪುಡು ಯಾನ್ ಗಣಪತ ಅಂಚಿ ಬರ ಗಣಪತ ಅದಲ್ಲ ಅಂದಿಜ್ಜಾಡ್. ಬಟ್ ಆರ್ಮಿಗೆ ಜಾಯ್ನ್ ಆಗೋದು ಒಂದಿತ್ತು ಡೇ ಇನ್ ಡೇ ಔಟ್ ಐ ವಾಸ್ ಥಿಂಕಿಂಗ್ ಓನ್ಲಿ ದಟ್. ಆಫ್ಟರ್ ಕಮಿಂಗ್ ಬ್ಯಾಕ್ ಫ್ರಮ್ ರಿಪಬ್ಲಿಕ್ ಡೇ ಕ್ಯಾಂಪ್ ಎನ್ನ ಮಂಡಿಡ್ ಒಂದೇ ಇರ್ತೀನಿ ಆರ್ಮಿಗೆ ಜಾಯ್ನ್ ಆಗೋದು ದಾಯಕ ದಾನೆ ಅಂದು ಗೊತ್ತಿದೆ. and that it was always about the uniform, always away ಏನಿನ. And trust me, and even when I joined, it was not just about joining army. Army join anaga I wanted to join 8 Gorkha Rifles only. 8 Gorkha Rifles is a regiment which I was part of. Okay. So enke ittande 8 Gorkha Rifles de bele manpodu ittande. So avula and
ಸೊ ಐ ಡೋಂಟ್ ನೋ ದ ಸೈನ್ಸ್ ಬಿಹೈಂಡ್ ಅಗೇನ್ ಲಾಜಿಕ್ ಗೊತ್ತಿಲ್ಲ. ಸೊ ಅಲ್ಪ ಎಂಕ್ಲೆಗೆ ಒಂದು ಇನ್ಸ್ಟ್ರಕ್ಟರ್ ಇತ್ತೆ ಅಲ್ಪ ರಿಪಬ್ಲಿಕ್ ಡೇಗೆ ಪೋನಾಗ. ಹಿ ವಾಸ್ ಫ್ರಮ್ 8 ಗೋರ್ಖಾ ರೈಫಲ್ಸ್ ಪಂಡ ಈ ರೆಡ್ ಪಾಮ್ ಅಂತ ಪನ್ಪೇರು. ಸೊ ದೇರ್ ಯೂನಿಫಾರ್ಮ್ ಒಂದು ಹ್ಯಾಟ್ ಉಪ್ಪುಂಡು. ಹ್ಯಾಟ್ ಈಸ್ ಗಾಟ್ ಅ ರೆಡ್ ಕಲರ್ woolen ball. Okay. So it is called red pom-poms ಅಂತ. Okay. So ಈ 8 ಗೋರ್ಖಾ ರೈಫಲ್ ಈ ಸ್ಯಾಮ್ ಬಹದ್ದೂರ್ ಫಿಲ್ಮ್ ಜನ ಸ್ಯಾಮ್ ಬಹದ್ದೂರ್ is from 8 ಗೋರ್ಖಾಸ್. You're aware. So I am very proud to say that I'm my God. Field Marshal's regiment. So I wanted to be part of that. Again, science gottiji, I don't know, but it happened as part of 8 ಗೋರ್ಖಾ rifles. So ಆಪುಂಡು ಅಡೆ ಆ ಮೂಮೆಂಟ್ ಅಡೆ ಸೇರಿ ಆಡತ್ತೆ ಅಪ್ಪಗ ಇರ ಗಾಂಡು ಯಾನು ವಿಶ್ಮಲ್ ದಿನ ಅಪ್ಪಗ ಇಜ್ಜಿ ಇತ್ತೆ ಇನ್ನೊಂದಿಲ್ಲ ಅಪ್ಪಗ ಒಂದು ಪುರ ಮಂಡಡಿಜ್ಜಂಡ್ ಅಪ್ಪಗ ಎಂಚಾತನ ದಾದನೆಂದು ಗೊತ್ತಿಜ್ಜಿ. ಬಟ್ ಇತ್ತೆ ಇರ್ನಾತ್ ಪ್ರಾಬ್ಲಿ ವಾಸ್ ನಾಟ್ ಮೆಚೂರ್ ಇನಫ್. ಇತ್ತೆ ಅಂಚೂರು ಗೊತ್ತಾಗ್ತದೆ ಅಂಚೆ ಅವು ಕೆಲವು ಸಲ ಹಿಂಗೆ ರಿಯಲೈಸ್ ಆಪಿನೇ ಲೇಟ್ ಆತಿ ಮಸ್ತ್ ವಿಷಯ ಇತ್ತ ಗುಲೋನೆನ್ನ ಕಾಕೊಂಡು ಅಡೆಡ್ದು ಬರ್ತೀನಿ ಇಂಚೆ ಬರ್ತೀನಿ ಅಂಚೆ ಬರ್ತೀನಿ. ಓಕೆ ಇತ್ತ ಇರ್ ಆರ್ಮಿದ ಅಂಚಿ ಟ್ರೈನಿಂಗ್ ಪೂರ ಪೋಯರ್ ಇನ್ನು ಇಲ್ಲಡೆ ಎಂಚೆತ್ತು ಸಿಚುವೇಶನ್ ಪೇರೆಂಟ್ಸ್ ಎಂಚ ರಿಯಾಕ್ಟ್ ಮಂತೇರಿ? ಬಿಕಾಸ್ ಐ ಆಮ್ ಆಸ್ಕಿಂಗ್ ದಿಸ್ ಬಿಕಾಸ್ ಇತ್ತೆ ಯಾನ್ ಮಸ್ತ್ ಕೇಂದೆ ಅವು ಮಸ್ತ್ ನೆಗೆಟಿವ್ ಒಂದೊಂದು ಅವು ಜನಕ್ಲೆ ಏನು ಪನ್ಪಿನ. ಬಟ್ ಒಂದು ಯಾನ್ ಕೇಂದಿನ ಏರಾಂಡಿತ ಬಂಡು ಇಂಕ ಆರ್ಮಿಗೆ ಸೇರೋಡು ಸೋಲ್ಜರ್ ಅವಡು ಇಂಚಿನಲ್ಲ ಪಂಡ ಐಕು ಪೋಚಿ ಪನ್ಪೇರು. ಬಿಕಾಸ್ ಎಂಕ್ಲು ಇದ್ದದೆ ಪನ್ಪಿನಿ ಅವು ಒಂಜಿ ಲೈಫ್ ನಿಕಲ್ದು ಕಂಟ್ರಿ ಕೊರ್ಲಕತೆ ಅಕ್ಲಿಗ ಎನ್ನ ಮಗಿನ ಪಿರೋ ಬರ್ಪೇನೆ ಜನ ಗೊತ್ತಿದೆ ಆ ಫಿಯರ್ಡ್ ಪೇರೆಂಟ್ಸ್ಗೆ ಉಪ್ಪುಂಡು ಆರ್ಮಿ ಪೋಚಿ ಇನ್ನಿಲ್ಲಡೆಂಚಿತ್ತು. ಬಟ್ ನಿಜವಾದ್ಲ ಅಂಚ ಪನ್ಪೇರೆ ಹೆಂಗ್ ಡೌಟ್ ಪಕ್ಕಡ ನಮ್ಮನೆ ನೀನು ಪನ್ಪೇರ ಜವನಿಯರ್ ಅಂತ ಪೋಡು ಅಪ್ಪ ಗೊತ್ತಾಗ ಎನ್ನ ಪೇರೆಂಟ್ಸ್ ಅಂತೂ ಪಂತಿಜೇರು ಬಕ್ ಎನ್ನ ಸರ್ಕಲ್ ಇತ್ತಿನ ಮಸ್ತ್ ಫ್ರೆಂಡ್ಸ್ ಇತ್ತ ಆಮೇಲೆ ಇತ್ತಿನಕ್ಕಲ್ಲ ಎನ್ನೆಲ್ಲ ಪೇರೆಂಟ್ಸ್ ಪೋಚಿಂದ ಪಂತಿಜೇರು ಏರ ಅಮ್ಮನ ಪಪ್ಪನ ಒಂಚೂರು ಪೋಯ್ ಬಕ್ಕ ಒಂಚೂರು ನೆನಪು ನಾವು ಪುರ ಒಪ್ಪುಂಡು. ಬಟ್ ಎಂಕ ಪ್ರಾಸೆಸ್ ಎಂಜಾದ್ರಿಂದ ಕರೆಕ್ಟ್ ಗೊತ್ತಿಲ್ಲ ದಾದಾಪುರ ಪಂತೇರಿಲ್ಲ. ಬಟ್ ಐದರ್ ಅನ್ಕೇನೊಂದು ಇಜ್ಜಂಡು ಅಕ್ಕಲ್ಲ ಮಲ್ಲದಲ್ಲ ಒಂದು ಮಂತ್ ಇಜ್ಜಾರ ಆಯ್ತಾತೀಗ ಅವನ್ ಪೋತುಂಡು ಒಟ್ಟು ಮಲ್ಲ ಆರ್ಮಿಗೆ ಜಾಯ್ನ್ ಆವಚ್ಚಿ ಅತ್ತಂದ ಜಾಯ್ನ್ ಅಂಡು ಅಂಚಾಪುಂಡು ಇಂಚಾಪುಂಡು. ಇನ್ಫ್ಯಾಕ್ಟ್ ಯಾನೇ ಎನ್ನಿದ್ದಿಜ್ಜ ಅಪ್ಪಗ ಐ ಡೋಂಟ್ ನೋ ಅಟ್ 20-21 ಇಯರ್ಸ್ ಐಪೇರು ಒಂದು ಮನ್ಪೇರು ಅತ್ತು ಪೂರ ನಮ್ಮ ಎನ್ನೂ ಜೊತೆ ಜೋಡಿದ ಬೈಕ್ ಇಟ್ಟು ಫೋನಾಗಲ್ಲ ಹೆಲ್ಮೆಟ್ ಪಡಂದ ಫೋನಾಗ ನಾವು ರಿಯಲಿ ವಿ ಡೋಂಟ್ ಗಿವ್ ಇಟ್ ಅ ಥಾಟ್. ಅಟ್ಲೀಸ್ಟ್ ಐ ಡಿಂಟ್ ಗಿವ್ ಇಟ್ ಅ ಥಾಟ್ ವೆನ್ ಐ ಜಾಯಿನ್ ದ ಆರ್ಮಿ ಒಂದು ಸೈಪುಂಡು ಪಂದು ಪೂರ ಏನಿದ್ದ. ದೆನ್ ದ ಪ್ಯಾಷನ್ ವಾಸ್ ಓನ್ಲಿ ಒನ್ ಥಿಂಗ್, ಈ ಯೂನಿಫಾರ್ಮ್ ಬಾಡೋಡು ಗೋ ಯು ಶುಡ್ ಗೋ ಆ್ಯಂಡ್ ಸರ್ವ್ ದೇರ್ ಡೂ ಆಲ್ ದಿಸ್ crazy stunts and all that. Ndethini tarete at 21 that's all you think. I feel enna parents antu onji dinala army ge join avchi atana army join and anchaapunu injina discussion la ati yan life would have been different for a lot of other people who are in the army. enna life da panpune jina vanda yan army du uppuna time adla enna parents onje injina army da vishaya discuss mantuppe. Reason unda? No reason. They didn't have any idea about what I'm doing in the army because ಎಂಕಲ್ನ ಫ್ಯಾಮಿಲಿ ದೂರದಲ್ಲೇ ಇರಲ್ಲ, ಆರ್ಮಿ ಬಿಡಲಿ ಪೊಲೀಸ್ ಇಡ್ಲಿ ಇಜ್ಜಾಂಡೆ ಇರಲ್ಲ. ಸೊ ಅಕ್ಲಿಗೆ ನತ್ತ ಐಡಿಯಾನೇ ಇಜ್ಜಿದ ಅದನ್ನು ಬೊಕ್ಕ ಐ ಜಾಯಿಂಡ್ ಆರ್ಮಿ ಅಪ್ಪ 2003. ಓಕೆ. ಸೊ 2-3 ದ ಟೈಮ್ ಅಡ್ ಇನ್ಸ್ಟಾಗ್ರಾಮ್ಲ ಇಜ್ಜಿ ಸೋಷಿಯಲ್ ಮೀಡಿಯಾಲ ಇಜ್ಜಿ ದಾಲೆ ಇಜ್ಜಿ. ಸೊ ಏರಿಗ್ಲ ಗೊತ್ತಿ ಇತ್ತೆ ನಾನು ಆರ್ಮಿ ಬಿಡ್ದು ಬತ್ತಿಬೇಕು ಮಸ್ಟನ್ ಎಂಡಕ್ಕೇನು ಇದನ್ನ ಅಪ್ಪಗದ ಫೋಟೋಗ್ರಾಫ್ಸ್ ಉಂಡು ಅಪ್ಪ ಹಿಂಗೆಲ್ಲ ಫೋಟೋ ಕ್ಯಾಮ್ರಾನೇ ಇಜ್ಜಂಡು ಒಂದು ಮೊಬೈಲ್ ಇಜ್ಜಂಡು ಜನ ಫಸ್ಟ್ ಮೊಬೈಲ್ ಹೆಂಗೆ ಬತ್ತೀನಿ ಅನ್ನೋ ಪ್ರಕಾರ ಫಸ್ಟ್ 2005 or 2006 ಅದನ್ನು ಐ ಬಾಟ್ ಮೈ ಫಸ್ಟ್ ನೋಕಿಯಾ ಅವು ಸೆಟ್. ಸೊ ಮೊಬೈಲ್ ಇಜ್ಜಂಡು. ಸೊ ಇಡ ಫೋಟೋಸ್ ಫೋಟೋಸ್ ಅವೇ ಫೋಟೋಸ್ ಒಂಚೂರು ಫೋಟೋಸ್ ಏಜಿನಾತನ ಪಂಡ ನನ್ನ ಫ್ರೆಂಡ್ ಹೆಂಗೆ ಪಾಸಿಂಗ್ ಔಟ್ ಪೀರಿಯಡ್ ಉಂದುಂಡು. ಓಕೆ. సో పాసింగ్ అవుట్ పీరియడ్ పండ వన్స్ యూ ఫినిష్ యువర్ ట్రైనింగ్ యూ పాస్ అవుట్. సో పాసింగ్ అవుట్ పీరియడ్ దాన్ని ఇదినప్పుడు పండ ఇర్న షోల్డర్డ్ స్టార్స్ వాడారు. సో దట్ స్టార్స్ ఈస్ పిప్డ్ బై యువర్ పేరెంట్స్. Your mother removes the one pip and father removes one. Very emotional sort of thing. But I am somebody with less of emotions. But okay. Emotion sort of thing. Anyanna best friend batitte. So he had bought a camera there. I didn't even think of a camera or thing that it has to be treasured, it has to be kept, cherished or something like that. English ijjando tarette. So he had bought a camera, so he had clicked some snaps. ಅವು ಆ ಸ್ನ್ಯಾಪ್ಸ್ರು 4 ಫೋಟೋಸ್
ಶೇರ್ ಮಲ್ಪ್ಲೆ ಉಂಡು ಪಾಡು ಅವಲ ಹಾರ್ಡ್ ಕಾಪೀಸ್. ದೆನ್ ರೀಸೆಂಟ್ಲಿ ನನ್ನ ಒಂಜಿ ಫ್ರೆಂಡ್ ಏನು ಸ್ಕ್ಯಾನ್ ಮಂತದ್ದು ಏನು ಇಜ್ಜಿ ನಾವು ಹಾರ್ಡ್ ಕಾಪಿ ಇಂಚ ಪೂರ ಅಂಟದಿತ್ತಂಡು ಅಲ್ಲ. ಸೊ ಫೋಟೋಗ್ರಾಫ್ಸ್ ಬಾರಿ ಕಮ್ಮಿ, ಸರ್ವಿಸ್ ಡುಪ್ನ ಫೋಟೋಗ್ರಾಫ್ಸ್ ಇತ್ತಂಟ ತಿಕ್ಕೊಂಡು ಬಿಕಾಸ್ ಮೊಬೈಲ್ ಉಂಡು. ಸೊ ಯು ಕ್ಯಾನ್ ಕ್ಲಿಕ್ ಆ್ಯಂಡ್ ಕೀಪ್. ಸೊ ಅಪ್ಪಗದ ಫೋಟೋಸ್ ಇಜಂಡ್ ಯಾನ್ ಪನಂತಿನ ಪಂಡ ಪೇರೆಂಟ್ಸ್ ಅಂದು ಪ್ರದಾಯ ಗೊತ್ತಿಜ್ಜಿ ಪಂಡ ನೋಬಡಿ ಸಾ ಇಟ್ ವಾಟ್ ಅನ್ ಆಮಿ ಮ್ಯಾನ್ಸ್ ಲೈಫ್ ಈಸ್ ಅಂತ ಪನ್ಪನ ವಿಷಯ. ಎಸ್ಪೆಷಲಿ ನಾರ್ತ್ದು ಸೌತ್ಗೆ ಬರೋದು ಪೋನಾಗ ಕಮ್ಮಿ ಗೊತ್ತುಪ್ಪನಿ. ನಾರ್ತ್ ಇಂಡಿಯಾ ಎಂಜಿನ ಪಂಡ ಪಂಜಾಬ್ದಾಗ್ಲಿಗೆ ರಾಜಸ್ಥಾನದಾಗ್ಲಿಗೆ ಅಟ್ಲೀಸ್ಟ್ ಬಾಂಬ್ ಬೂರ್ದಿನ ದೂತೀರ ಅನ್ನ ಊರಿಗೂ ಬಾಂಬ್ ಬೂರ್ದುಂಡು ಎನ್ನ ಊರು ಡೇರಾವ್ರಿ ಮಿಲಿಟರಿ ಇತ್ತೆ ಒಂದು ಪುರ ವಿಷಯ ಗೊತ್ತುಂಡಾಕ್ಲಿ. ಸೌತ್ ಇಂಡಿಯಾಡ್ ನ್ಯಾಚುರಲಿ ನಮ್ಮದೆಲ್ಲ ತಪ್ಪುಂದತ್ತು ಮೂಲು ಮಿಲಿಟರಿ ಉಪ್ಪನಾಗ್ಲಿ ಕಮ್ಮಿ ಇತ್ತು. ಕೂರ್ಗುಡ್ ಪೋಂಡ ಉಲ್ಲೇರು ಮಸ್ತ್ ಇಲ್ಲಾಡು ಆರ್ಮಿದಾಗ್ಲು ಉಲ್ಲೇರು. ಸೊ ಅಕ್ಲೆ ಗೊತ್ತು ಎನ್ನ ಪೇರೆಂಟ್ಸ್ಗೆ ಅಂಚ ಐಡಿಯಾನೇ ಇಜ್ಜಾನ್. So they don't know what it is all about. Ir pantin lejje akul kenil lejje. So a conversation is this conversation I should show them probably. And maybe so raddu sala I think mention mantar uniform da ಬಗ್ಗೆ. What is it about uniform our art special? And explain chan puni enkla gotta ondiji, but it's some special feeling that uniform, wearing that uniform. But must patriotic feels barpina anchana deshabhakti type atu. Deshabhakti is little juru next level anu. But there's some pride in wearing a uniform. I mean, if you're enna panda aithe for cricketer cricket gobnaga Indian jersey tikuna, how big is it for us? Wearing that uniform and people that wearing the stars on your shoulder is something very similar. Avu aita real artha avadanda onji varshada training you should go through. Oppa avagane what it means and gottapun because enklege training grupnaga days to liberty inde enkulu barepayte enkulna room ittanda. What we do is in junior term 180 days is junior term, 180 days is senior term, so 360 days of training. Junior term ನಾವು ಗೋಡೆಡ್ 180 days to liberty in ಬರೀತೀನಿ ಫಸ್ಟ್ ಡೇ. ಸೊ ಎವ್ರಿ ಡೇ ಯು ಕೌಂಟ್ 1 day less. ಸೊ ಮಾರ್ನಿಂಗ್ ಕಾಂಡೆ ಪ್ರೇಯರ್ಗೆ ಅಸೆಂಬ್ಲ್ ಆನಾಗ 5 o'clock. ಹೌ ಮೆನಿ ಡೇಸ್ ಟು ಲಿಬರ್ಟಿ ಇನ್ ಕೆನ್ವೇರ್? ಯು ಸೇ 30 days to liberty means literally 180 days of hell in. So that training is that very tough. When I say tough ಎಂಜಿನ ಮಂಡ ಸರಿ ನಿದ್ರೆ ಅಜ್ಜಿ ಒಂಜಿ ಶೆಡ್ಯೂಲ್ಡ್ ಟ್ರೈನಿಂಗ್ ಹಾಕಲ್ನ ಮಗ ಅನ್ಶೆಡ್ಯೂಲ್ಡ್ ಸೀನಿಯರ್ಸ್ ಮನ್ಪುನ ರಾತ್ರದ ಬೇರೆ ಸರ್ಕಸ್ಲು ಪಂಡ ರ್ಯಾಗಿಂಗ್ ಟೈಪ್ ಆಗ್ತದೆ. ಕಾಲೇಜ್ ದಂಡ ರ್ಯಾಗಿಂಗ್ ಅಲ್ಪ ರ್ಯಾಗಿಂಗ್ ಆತ ಅಲ್ಪ ಟ್ಯೂನಿಂಗ್ ಯುವರ್ ಮೈಂಡ್. ಸೊ ಇಟ್ಸ್ ದ್ಯಾಟ್ ಟಫ್. ಬೇಸಿಕಲಿ ಯು ಆರ್ ಆಫ್ಟರ್ ಯು ಗೋ ಥ್ರೂ ಆಲ್ ದೀಸ್ ಥಿಂಗ್ಸ್ ಆ್ಯಂಡ್ ದೆನ್ wear that uniform and wear that stars on your shoulders. It's a very special feeling, and some boy who is always wanted to be in that uniform and then wear it that feeling is little extra. And for me though it is triple because I wanted to be in that regiment of 8 Gorkha rifles and training aibokejna pundu based on your merit you have choice of arms and so army enjina panda infantry innundu, artillery innundu, artillery panda the big guns, okay. Armored corps panda the tanks, so engineers panda the sappers ule mines, mine clearing akul different departments of the army. So there's supply corps, there's ordnance corps, there is para special forces jabrondu. So yan infantry choose mantini, infantry to 8 Gorkha rifles. So I got what I wanted. So that was a little extra special feeling. So incha it's a real special feeling. I don't know, it's very hard to explain, but I explain on bari kashta inchina feeling and something very close to relate man podanda. I mean, you should tell me what is a special feeling. Apaga I can parole something very similar. enna prakara aa level goal oppandi ಎಂಕಲ್ ಹೆಂಗಪ್ಪ ಬಿಕಾಸ್ ಎಂಕಲ್ಲ ಇತ್ತೆ ಆರ್ಮಿ ಬಂದಾಗ ಮಸ್ತ್ ಡಿಫಿಕಲ್ಟ್ ಒಂಜಿ ವರ್ಕ್. ಫಿಸಿಕಲ್ ಆಸ್ಪೆಕ್ಟ್ ಇಸ್ ದ ಓನ್ಲಿ ಡಿಫಿಕಲ್ಟ್ ಪಾರ್ಟ್. ಬಟ್ ಐ ಫೀಲ್ ಮೆಂಟಲ್ ಬಂಗ ದಾಯ ಪಂಡ ಈರು ಒಂಜಿ ಪಂಡರ್ ವಿಷಯ ಈರು ಪಂಡರ್ ಯು ಆರ್ ನಾಟ್ ವೆರಿ ಇಮೋಷನಲ್ ಅಂಚ
ಇರೆಗ್ ಅದು ಕನೆಕ್ಟ್ ಇಜ್ಜಿ ಎಂಕಲ್ ಇಮೋಷನಲ್ ಎಂಕಲ್ ಇತ್ತೆ ಆತು ದೂರ ಪೋನಗನೆ ಓ ದೇವರೆ ಫ್ಯಾಮಿಲಿನ ಬಿಡ್ದು ಹೋಪಿನಿ ಎಂಚ ಹೋಪಿನಿ ಓಮ್ ಸಿಕ್ಕಾಪಿನಿ ಇಂಚಾಪಿನಿ ಅಂಚಾಪಿನಿ ಕನೆಕ್ಷನ್ಸ್ ಟ್ರೈನಿಂಗ್ ಉಡುಪುನಾಗ ಏರ್ಲ ಅಂಚಿನ ಒಂಜಿ ಪೀಸ್ಲತ್ತಿಗೆ ಇಜ್ಜಂಗೆ ಅಂಚ ಬಾರಿ ಶಾಕಿಂಗ್ ನೀನು ಒಂಜ ಅಂಜನ ಅಲ್ಪ ಇಂದು ರಿಟರ್ನ್ ಆಯ್ಬೇಕು ಒಂಜಿ ಇಂಟರ್ವ್ಯೂ ಉಂಡು ಸರ್ವಿಸ್ ಸೆಲೆಕ್ಷನ್ ಬೋರ್ಡ್ ಇಂಟರ್ವ್ಯೂ ಒಂದು ಅವ ಹಿಂದಿನ ಒಪ್ಪುಂಡು ಆ ಇಂಟರ್ವ್ಯೂ ಆ ಹಿಂದಿನಟ್ಟು ಇದರ 3 parts. One is psychology test, one is there is group assessment test, then there is a personal and a group interview. Psychology tested they have multiple tests. There is something called a word association test. In the sense you are given one word comes on the screen, ಈ ರೈತ ಬಗ್ಗೆ ಒಂದು ಸೆಂಟೆನ್ಸ್ ಬರೆಯೋಡು. So there are 60 words at interval of 15 seconds ಬರ್ಕೊಂಡು every 15 seconds ಒಂದು word ಬರ್ಕೊಂಡು screen. So you should write a sentence. How I know all these things is because army join ಆಯ್ಬೇಕಾ I went through a course where I could be a selector later, probably if I had continued. So word association test. There's something called a thematic appreciation test. They show a picture on screen. You should write a story on that. So you will get 1.5 minutes, 2 minutes. Correct nanapiji. This is called thematic. Then there is something called SRT, situation reaction test. They give a situation, you have to answer. What do you do? Then there is finally they give a blank thing on which you have to write a story on that. So it's a multiple tests undu. So basically this is part of psychology. Then there is something called group tasks. So in anpuranje group manperu. In a group they'll give you multiple tasks to do. And finally interview, individually and group interview. So immediate engine what they try to find out from you is what you speak in an interview should match with what you write in the test, should match with what you do on the tasks. They have different parameters to judge that. So how close you are atirna psychologically you are on track, and in the sense you can't bluff basically because moolonji baredupparu something very similar sort of a task oppundu, very similar sort of question alba oppundu. So you have to match until unless you're ಕೆಲವರು ಭಯಂಕರ ಹುಷಾರಿರ್ತಾರೆ who can match all these things and still clear. But most of them would be very naturally do it at. So probably 99% of the people here army join ಆಪೇರು ಅಕ್ಕಲಿ ಟೆಸ್ಟ್ ಪಾಸ್ ಆದ ಬರ್ಪ ನಡೆದಾದ್ರೆ ಅಲ್ಪ ಸೆಟ್ ಆಪೇರು ಅಂತಾದ್ರೆ ಮಲ್ಲದಲ್ಲ. ಬಿಕಾಸ್ ಆ ಟ್ರೈನಿಂಗ್ ತೂಂಡ ಕೆಲವರು ಬಲ್ತದ ಪೋಡೆ ಬಟ್ ಎಲ್ಲ ಬಲ್ತದ ಹೋಗ್ಬಿಜೇರು ಆಯ್ತಾ ಅರ್ಥ. Selection process is good in artha. So your mental thing is taken care of, fundamental capacity to handle different situations. That is the primary objective of this test, service selection board interview potina erdake endala person is passed or failed that test. One should go through that process. ಕೆಲವು ಸರಿ ಏನು ಹಾಕೊಂಡು ಇಂಟರ್ವ್ಯೂ ಫೇಲ್ ಮೀನ್ಸ್ ದಟ್ ಇಟ್ ಈಸ್ ನಾಟ್ ದಟ್ ಯು ಹ್ಯಾವ್ ನಾಟ್ ಕ್ಲಿಯರ್ಡ್. ಸಮ್ಟೈಮ್ಸ್ ಏನು ಹಾಕೊಂಡು ಅಲ್ಲ ವೇಕೆನ್ಸಿ ನೂದೇ ಹಾಕೊಂಡು ಒಂದು ಬತ್ತಿನಕ್ಕೂ ಜಾಸ್ತಿ ಇರ್ತಾರೆ ಅಬೌಟ್ ದ ಟಾಪ್ 100 goes. ಸೊ ದ 101st might have failed but he would have actually saw that is a different story. ಸೊ ಸ್ವಲ್ಪ ಏರ್ ಲಾಂಚ್ ಅದ ಅಲ್ಪದಲ್ಲ ಒಂದು ಮನೋಗ್ಲಿಜ್ಜಾರೆ ಎವ್ರಿಬಡಿ ಗೋಸ್ ಥ್ರೂ. ಕೆಲವರಿಗೆ 2.4 kilometers ಒಂದು ರನ್ ಉಂಡೆಂಗಿಲ್ಲ. So at 8 minutes baltanda you are excellent and like 9 minutes is pass. ಕೆಲವರು ಫೇಲ್ ಆಪೇರು ಫಸ್ಟ್ ಅಟೆಂಪ್ಟ್, ಸೆಕೆಂಡ್ ಅಟೆಂಪ್ಟ್, ಥರ್ಡ್ ಅಟೆಂಪ್ಟ್ ಅಂಚ ಚಾನ್ಸ್ ಉಂಡಾ ಫೇಲ್ ಆಪೇರು ಬಕ್ಕ ಯು ಹ್ಯಾವ್ ಟು ಕ್ಲಿಯರ್ ಇನ್ ಫಸ್ಟ್ ಟರ್ಮ್. ಬಟ್ ವಾಟ್ ಐಮ್ ಬೇಸಿಕಲಿ ಟ್ರೈಂಗ್ ಟು ಸೇ ಇಸ್ ಅಂದು ಇಜ್ಜಿ ಎಂಜಿನ ಅನ್ಪುನಿ ಬಂಡ ಹೊರ ಬಿಡ್ದು ಪೋಯಿ ಮಾರ್ರೆ ಅಂತ ಅನ್ಪುನ ಕೇಸಸ್ ಭಾರಿ ಕಮ್ಮಿ ಭಾರಿ ಕಮ್ಮಿ ಆಯ್ತು. ಲಿಟ್ರಲಿ ಇಟ್ಸ್ ಕನ್ಸಿಡರ್ಡ್ 0. 1 or 2 ಆಪುಂಡು ಫಿಸಿಕಲ್ ಇಂಜುರೀಸ್ ಆರ್ ಮೆಡಿಕಲ್ ರೀಸನ್ಸ್ ಬೋರ್ಡ್ ಔಟ್ ಆಪೇರು ಅಂಚಿನ ಕೇಸಸ್ ಬುಡ್ನ ಬೇತಗಲ್ ಪೂರ ಯಾನ್ ಒಂದು ದಾಯಕ ಏನು ಅದನ್ನ ಇಮೋಷನಲ್ ದ ಬಕ್ಕ ಕೆಲವು ಐ ಆಲ್ಸೋ ಫೀಲ್ ಮೆಂಟಲಿ ಮಸ್ತ್ ಸ್ಟ್ರಾಂಗ್ ಉಪ್ಪೋಡು ಇಮೋಷನಲ್ ಇತ್ತೆ ಇರು ಪಂಡರ್ ಅಂಚಿನ ಆತ ಟೆಸ್ಟ್ ಪೂರ ಉಪ್ಪುಣು. ಬಟ್ ಎಂಕಲ್ ಮೂವ್ ಹಿಡಿದೂತೀನಿ ಎಂಕ್ಲೆಗೆ ಇಂಚ ರಿಯಲ್ ತೂದು ಗೊತ್ತಿಜತ್ತೆ ಎಂಕಲ್ ಮೂವ್ ಹಿಡಿದು ಬಿಂದ ಅದು ಮಂಡ ಇತ್ತೆ ಏರಾಂಡ ನಿಕಲ್ನ ಅಲ್ಪ ನಿಂಜಿ ಬಾಂಡ್ ಫಾರ್ಮ್ ಆಪುಂಡು ಒಂಜಿ ಫ್ಯಾಮಿಲಿ ಲೆಕ್ಕ ಉಪ್ಪುವಾರು ಅಡೆ ಇಂಚಿನ ಅಟ್ಯಾಕ್ಸ್ ಆಪುಂಡು ಏರಾಂಡ ಇಂಚ ಸೈತೇರು ಪಂಡ ಶೂಟ್ ಮಂತ್ ಅದನ್ಲ ಅಪ್ಪಗ ಇಮೋಷ್ನಲಿ ನಿಕಲ್ ಒಂಜಿ ಬಾಂಡ್ ಇತ್ತಂಡ ಮೇ ಬಿ
ಲಾಸ್ಟ್ ಈವ್ನಿಂಗ್ ಯು ಆಲ್ ಹ್ಯಾಡ್ ಫನ್ ದೇರ್, ನೆಕ್ಸ್ಟ್ ಮಾರ್ನಿಂಗ್ ಈಸ್ ನಾಟ್ ದೇರ್. ಅಂಚಿನದಲ್ಲ ಸಿಚುವೇಶನ್ಸ್ ಇಮೋಷನಲ್ ಬಾಂಡ್ ಉಂಡು, ಇಮೋಷನಲ್ ಬಾಂಡ್ ಇಜ್ಜಂದು ಮನುಷ್ಯ ಇಜ್ಜೆ. ಸೊ ಇಮೋಷನಲ್ ಬಾಂಡ್ ಉಂಡು, ಬಟ್ ಇಟ್ ಈಸ್ ಟ್ಯೂನ್ಡ್ ಇನ್ ಅ ವೇ ದಟ್ ಒಂದು ಪರ್ಟಿಕ್ಯುಲರ್ ಪರ್ಪಸ್ಗೆ ವರ್ಕ್ ಆಪುಂಡು. ಇತ್ತೆ ಬಾಂಡಿಂಗ್ ಓಲ್ ಡೆವಲಪ್ ಆಪುಂಡು ಪಂಡ ಒನ್ಸ್ ಯು ಜಾಯಿನ್ ದ ರೆಜಿಮೆಂಟ್. ಟ್ರೈನಿಂಗ್ ಒಂದು ಉಪ್ಪುಂಡು ಪಾರ್ಟ್, ಬಟ್ ಒನ್ಸ್ ಯು ಜಾಯಿನ್ ದ ರೆಜಿಮೆಂಟ್ ಇತ್ತೆ ಏನೇ ಕಟ್ ಪಂಡ್ಲೇಕನೆ 8 ಗೋರ್ಖಾ ರೈಫಲ್ಸ್ ಎಂಕ್ಲು ಪೋಯಿನ ರೆಜಿಮೆಂಟೆಡ್ ಪೂರ ನೇಪಾಳಿ ಟ್ರೂಪ್ಸ್, ಆಲ್ ಆರ್ ಫ್ರಮ್ ನೇಪಾಲ್. Officers are from different parts. Officers get to choose. Regiments range na panda Jawans ite Gorkha regiment panda pura Nepalis, Madras regiment panda south daklu, Maratha panda Maratha, infantry incha undu. So ee Gorkha regiment ge join anaga enkleg Nepali kalpodu alpa ಕಲ್ತದಾರೆ ಒಂಚೂರು ಕಲ್ತೆ. ನೇಪಾಳಿ ಸಾಂಗ್ ಬಂದಾಗ ಒಂಜಿ ಆ ಪುಕ್ಕುಲಿ ಮಾಯ ಅವು ಹೆಂಗೆ ಕರೆಕ್ಟ್ ನೆನಪು. ಲಿಟ್ ಫೆಸ್ಟ್ ಎಂಗ್ಳು ಲಿಟ್ರೇಚರ್ ಫೆಸ್ಟಿವಲ್ ಕುಡ್ಲಾಡ್ ಮನ್ಪ ಲಿಟ್ರೇಚರ್ ಫೆಸ್ಟಿವಲ್ದ ದುಮ್ನಾನಿ ಈ ಪುಕ್ಕುಲಿ ಮಾಯ ಸಾಂಗ್ ಫುಲ್ ವೈರಲ್ ಆಗುತ್ತೆ. ವೈರಲ್ ಆದ ಎಂಜಿನ ಅನ್ಪಂಡ ಮೂಲ ಕುಡ್ಲಾಡ್ ಪೂರ ಎಲ್ಲ ಪುಕ್ಕುಲಿ ಮಾಯ ಪಂಡದ ಗೊತ್ತಿರೋದು ಎಂಕ್ಲೆಗ್ ಮೋಕೆದ ಸಿಂಗಾರಿನ ಪದ್ಯಗಂದ ಅಂದ್ ಪುಕ್ಲಿ ಮಾಯಾ ಮೀನ್ಸ್ ಇನ್ ನೇಪಾಲ್ ಈಸ್ ಮೋಕೆದ ಸಿಂಗಾರಿ ಏನ ಪ್ರೀತಿದ ಒಂದು ಟೈಪ್. ಸೊ ಈ ಪುಕ್ಲಿ ಮಾಯಾ ಫುಲ್ ವೈರಲ್ ಜೋಕು ಜವನಪುರ. ಬಟ್ ನೆಕ್ಸ್ಟ್ ಡೇ ಲಿಟ್ ಫೆಸ್ಟ್ ಉಂಟು ಮುಗಲೊಂದು ವೈರಲ್ ಆಗೋದು ಹೆಂಗಾಯ್ತು ಮೀನಿಂಗ್ ಗೊತ್ತುಂಡು ಅಚ್ಚಾದ್ರ ದಟ್ ವಾಸ್ ಕ್ರೇಜಿ. ಆ ಪುಕ್ಲಿ ಮಾಯಾ ಏಜಿನ ಅದನ್ನು ಮಾಡ ಈಗ ಪೂರೆಲ್ಲ ಕಡಬಿಡೊಂದಿಲ್ಲ ವಾಟ್ಸ್ಆ್ಯಪ್ ಅವೇನ ಮಸ್ತ್ ಜನಕ್ಕೆ ಅವು ನೇಪಾಳಿ ಸಾಂಗ್ ಅಂದ್ಲ ಗೊತ್ತಿಜ್ಜಿ. ಸೊ ನೇಪಾಲಿದ ಪಾತ್ರದೈತಿ ನಾವು ಪುಕ್ಲಿ ಮಾಯಲ್ ಪಡ್ದು ನೇಪಾಲಿದ ಯಾನಿಡ ಪಂಡೆ ಒಂಜಿ ವರ್ಡ್ಸ್ ಮೀರಿ ಇತ್ತನ ಪಂಡೆ. ಸೊ ನೇಪಾಲಿ ಎಂಗ್ಲೆ ಕಲ್ಪೋಡು ಓಲು ನೆಟ್ ನೇಪಾಲ್ ರೆಜಿಮೆಂಟೆಡ್. ಸೊ ನೇಪಾಲಿಡೆ ಪೂರ ಒಂದು ಆಪನಿ ಕಾನ್ವರ್ಸೇಷನ್ಸ್ ಆಪನ್ ಪಂಡ ಬ್ರೀಫಿಂಗ್ ನೇಪಾಲಿಡ ಆಪನಿ ವೆನ್ ಯು ಆರ್ ಗೋಯಿಂಗ್ ಫಾರ್ ಅನ್ ಆಪರೇಷನ್. ಸೈನಿಕ ಸಮ್ಮೇಳನ ಒಂದುಂಡು ಪೂರ ಸೈನಿಕರುಳ್ಳದು ಆಫೀಸರ್ ಪಾತ್ರ ಅವು ನೇಪಾಲಿಡ ಆಪನಿ, ರಿಪೋರ್ಟಿಂಗ್ ನೇಪಾಲಿಡ ಆಪನಿ. ಸ್ಟಾರ್ಟಿಂಗ್ ಬಂಗ ಆಪುಂಡು ಬಟ್ ಬಂಗ ಮಸ್ತ್ ವಿಷಯ ಬಂಗ ಆಪುಂಡು ಅವ್ರು ಪನ್ನೊಂದುಲ್ಲೇರಿ ಅರ್ಥನೇ ನಮ್ಮ ಒಂಜಿ ಕಡೆಗೆ ಪೊಂಡ ಇದು ಬೊಂಬೈ ಕುಡ್ಲಾಡ್ದು ಪೋಯ್ನೆ ಹಿಂದಿ ಸ್ಟಾರ್ಟಿಂಗ್ ಕಷ್ಟ ಆಪುಂಡದು ಕಲ್ಪೋಟ್ ಟೈಪ್ ಒಂದು ಟ್ಯೂನಪ್ ಆದುಪ್ಪುಂಡು ಅಗೇನ್ ಇಟ್ಸ್ ಆಲ್ ಇನ್ ದ ಮೈಂಡ್ ಅದೇ. ಸೊ ಅವೇ ಮೈಂಡ್ ಸ್ಟ್ರಾಂಗ್ ಬೋರ್ಡು ಮೈಂಡ್ ಸ್ಟ್ರಾಂಗ್ ಹಿಡ್ದ ಮೈಂಡ್ ಟ್ಯೂನ್ ಆದಪ್ಪ. ಓಕೆ ಮೈಂಡ್ ಸ್ಟ್ರಾಂಗ್ ಇತ್ತನ್ನ ಗೋಡೆ ಮೈಂಡ್ ಟ್ಯೂನ್ ಅಪ್ ಆದಪ್ಪಡು. ಸೊ ನೇಪಾಳಿ ಕಲ್ತಿ ಪೆಟ್ಟಿಗೆ ಏನಾಗ್ಬಿಡ ಒಂದು ರೆಜಿಮೆಂಟಲ್ ಸ್ಪಿರಿಟ್ ಉಪ್ಪುಂಡು. ಈ ಆರ್ಮಿಡ್ ಮೋಸ್ಟ್ ಇಂಪಾರ್ಟೆಂಟ್ ಥಿಂಗ್ ಇಸ್ ದ ರೆಜಿಮೆಂಟಲ್ ಸ್ಪಿರಿಟ್. ಸ್ಪಿರಿಟ್ ಆಫ್ ದ ಒಂದು ನಮ್ಮ ಟೀಮ್ ಉಂಡದೆ ಇಟ್ಸ್ ಅಲ್ಟಿಮೇಟ್ಲಿ ಯು ಫೈಟ್ ಫಾರ್ ದ್ಯಾಟ್. ದೇಶಭಕ್ತಿ ದೇಶ ಇಟ್ಸ್ ಆಲ್ ಅ ಫೀಲಿಂಗ್. ಅದೇ ವಾಟ್ ಈಸ್ ಅ ನೇಷನ್? ನೇಷನ್ ಈಸ್ ಅ ಫೀಲಿಂಗ್ ಆಫ್ that you are attached to this part of the land, you belong to this it's that feeling. feeling in kanapnaita tulnadu banlekane wherever we go ಓಡಪೊಂಡಲ್ಲ ತುಳುದ ಟಕ್ಕ ಕನೆಕ್ಟ್ ಆಪೆ. ಸೊ that feeling is developed ಪನ್ನಗೆ ಎಂಚ ಬಂಡ ಐಕೊಂಜಿ ಆ ಪ್ರಾಸೆಸ್ ಅಂದತ್ತು ಓವರ್ ಅ ಪೀರಿಯಡ್ ಆಫ್ ಟೈಮ್ ಎಂಜಿನ ಆಪುಂಡು ಫಾರ್ ಜನರೇಷನ್ಸ್ ಟುಗೆದರ್ ಯು ಲಿವ್ಡ್ ಲೈಕ್ ದ್ಯಾಟ್. ಒಂಜಿ ಕಲ್ಚರ್ ಟೈಪ್ ಆದ್ಬೋದು ಅಂಚೆನೆ ರೆಜಿಮೆಂಟಲ್ ಕಲ್ಚರ್ ಒಂಜಿ ಉಂಡು ಲೈಕ್ ಸ್ಟಡಿಂಗ್ ನೇಪಾಲಿ ವೀಕ್ಲಿ ಒಂಜಿ ಮಂದಿರ್ ಪೆರೇಡ್ ಅಂದ ಆಪನೆಂಗ್ಲೆಗೆ ಅಲ್ಪ ಎವ್ರಿಥಿಂಗ್ ಇಸ್ ಪೆರೇಡ್. ಇಫ್ ಯು ಡೂಯಿಂಗ್ ಮಂದಿರ್ ಆಲ್ಸೋ ಇಟ್ ಇಸ್ ಪೆರೇಡ್, ಖಾನಾ ಆಲ್ಸೋ ಇಸ್ ಅ ಪೆರೇಡ್. ಸೊ ಮಂದಿರ್ ಪೆರೇಡ್ different, you celebrate their festivals. Troops na festival is important to you, like Dashara is the most important festival in a Gorkha regiment. And Dasai in one per Nepal. So Dashara celebrations, Dashara celebrations everybody join together, you celebrate the festival wherever you are. Field ittandalla high altitude ittandalla Dashara celebration is compulsory. So ee spirited dadra you go in the army it's all about this bonding. So if that is emotion ಅಂದು. So ಇತ್ತೆ ಅಂಚಿನ ನೆಟ್ ಇಂದು ಇಂಚ ಕೇರ್ನು ಇಂಕ ಪೋಡಿಗೆಲ್ಲ ಉಂಟೇಂದ್ರೆ ಇತ್ತೆ ಈರ್ನ ಎದುರು ಈರ್ನ ಲವ್ಡ್ ಒನ್ ಅಂಚ ಅಟ್ಯಾಕ್ಸ್ಡ್ ಸೈದೇರ ಪಂಡ ತೂತಾರೇರ್ ಪೀಪಲ್ ಡೈಯಿಂಗ್ ಅತ್ತೆ ಆಪರೇಷನ್ಸ್ ಆತನ ಅಂಚ ಇಜ್ಜಿಂದತ್ತೆ ಅವು ಅಂಚ ಫೀಲ್ ಆಪುಂಡು ಪಂಡ ಅಡೆ
you carry the work and work must focus ಮಂತೊಂದು you finish it off or ಅಡೆ ತೂನಾಗ ಅದು ಅಲ್ಪ ಹೆಚ್ಚಿನ ಬಂಡ ಯು ಜಸ್ಟ್ ಮೂವ್ ಆನ್ ಅಲ್ವಾ. ಇಟ್ ಬಿಕಮ್ ಸೊ ವೆರಿ ಕ್ಯಾಶುವಲ್ ಆಗ ಆಪುಣ ಒಟ್ಟಿಗೆ ಎತ್ತಿನಾಗಲೂ ಆತಿನ ಕೇಸಸ್ ಉಂಡು. ಕ್ಯಾಶುವಲ್ ಅಂದತ್ತು ಹೌ ಡು ಯು ಸೇ ಇಟ್ ಇಸ್ ನಾಟ್ ಕ್ಯಾಶುವಲ್. ಬಿಗರ್ ಮಿಷನ್ ಲಕಾನ ಬಿಗರ್ ಮಿಷನ್ ಅಲ್ಲ నేను ಎಕ್ಸ್ಪ್ಲೇನ್ ಮಾಡ್ಬೋಣ ಭಾರಿ ಕಷ್ಟ. ಏನ ಬಂಡ ಮೂಲು ಸಿವಿಲಿಯನ್ ಲೈಫ್ ಏರ ಇರ್ನ ಕ್ಲೋಸ್ ಒಂದಿನ ಫ್ರೆಂಡ್ ಒಂದು ಆನಾಗ ಕೆಲವರಿಗೆ ಮಸ್ತ್ ಟೈಮ್ ತಗೊಂಡು ರಿಕವರ್ ಯಾರು, ಕೆಲವರು ಇತ್ತು ದುಂಬು ಪನ್ನ ನಮ್ಮ ಅಜ್ಜರ್ನ ಕಾಲಡಿ ಅವ್ರಿಗೆ ಫಾಸ್ಟ್ ಮೂವ್ ಆಪೆ. It's about that's all. Alpa most people they move on fast. Everybody they move on. Like you're saying, they don't mourn the loss laka. Anchana. On at the time they don't mourn the loss, panda yes they mourn the loss, but they don't get stuck with that and you have to carry on with your thing. You think like in newspaper in media work panate mukul they sacrifice their life for the country incha. So ade encho punanchina puranaga. Are the situation in among the group? I mean, naturally, you will miss somebody. But I'm missing atanda ಆ ಜನ ಇಜ್ಜಂದಿನ ನೇನು it will not affect your work. ಅವು ಮೂಲ ಹಂಚನೆ ಆಪುನಿ. Just that some people you have more time to do rest of the things ಮೂಲು. ಅಲ್ಪ ಎಂಜಿನ ಹೊಂಡ ಇರ್ನ ಸಿಚುವೇಶನ್ ಇಸ್ ಡಿಫ್ರೆಂಟ್. ಇತ್ತೆ ಒಂಜಿ ಆಪರೇಷನ್ ಡೇರಾನ್ಲ ಇರ್ನ ಒಟ್ಟಿಗೆ ತಿನ್ನ ಸೈತಂಡ. ಫಾರ್ ಎಕ್ಸಾಂಪಲ್ ಕಾರ್ಗಿಲ್ ದ ಸ್ಟೋರಿನ ಕುಲ್ತುದುಪ್ಪಾರ್. ಕಾರ್ಗಿಲ್ ಫಿಲ್ಮ್ ಬಿಡ್ಲಿ, ಐ ಮೀನ್ ಇಟ್ಸ್ ರಿಯಲ್ ಥಿಂಗ್. ಕಾರ್ಗಿಲ್ ದರ್ ಇಸ್ ಅ ಪರ್ಸನ್ ಕಾಲ್ಡ್ ಕ್ಯಾಪ್ಟನ್ ವಿಕ್ರಮ್ ಬಾತ್ರಾ. ಯು ವುಡ್ ಹರ್ಡ್ ಶೇರ್ಷಾ. ವಿಕ್ರಮ್ ಬಾತ್ರಾ ಈಸ್ ಲೈಕ್ ಅ ಲೆಜೆಂಡ್ ಇನ್ ದ ಆರ್ಮಿ. ವಿಕ್ರಮ್ ಬಾತ್ರಾನ ಸ್ಟೋರಿ ಈಸ್ ಸಮಥಿಂಗ್ ಮನುಷ್ಯ ಮನ್ಪರ ಒಂದಿನ ವಿಷಯನ ಮಂತಿದ್ದ ನಾನು ಎಕ್ಸ್ಪ್ಲೇನ್ ಮಾಡ್ನೇ ಕಷ್ಟ. ಬಟ್ ಆ ವಿಕ್ರಮ್ ಬಾತ್ರನ ಕಂಪನಿ ಬಿಫೋರ್ ಇಟ್ ಡೈಡ್ ಆರ್ ಅಲ್ಪ ಸೈಪುನೆಟ್ ದುಂಬು ಒಂಜಿ ರಡ್ಮೂಜಿ ಇಂಪಾರ್ಟೆಂಟ್ ಪೋಸ್ಟ್ನ ಆಕ್ಯುಪೈ ಮಂತದೇರು. ಆ ಲಾಸ್ಟ್ ಪೋಸ್ಟ್ ಓಲಾರ್ ಸೈಪೇರ ದುಂಬು. ಸೊ ಆ ಪೋಸ್ಟ್ಗೆ ಪೋಪುನೆಟ್ ದುಂಬು ಆ ರಡ್ ಪೋಸ್ಟ್ ಹಿ ಲಾಸ್ಟ್ ಫ್ಯೂ ಪೀಪಲ್. ಓಕೆ ಬಟ್ ಅಕ್ಲೇಗೆ ಅಲ್ಪ ಥಲ ಇನ್ನು ಹೋನ್ ಮನ್ಪುನ ತಂಡ ಇನ್ನು ಬುಲ್ತೊಂದು ಕುಲನ್ನ ಟೈಮ್ ಇಜ್ಜಿ ಬಿಕಾಸ್ ದೇ ಹ್ಯಾವ್ ಟು ಮೂವ್ ಆನ್ ಫಾರ್ ದ ನೆಕ್ಸ್ಟ್. ಒಂದು ವಿ ಹ್ಯಾವ್ ನಾಟ್ ಬಿನ್ ಲಕ್ಕಿ ಇನಫ್ ಟು ಗೆಟ್ ಸಚ್ ಸಿಚುವೇಶನ್ಸ್. ಹೆಂಗಲ್ಲ ವಿ ಹ್ಯಾವ್ ಹ್ಯಾಡ್ ಎಲ್ಲಿ ಆಪರೇಷನ್ಸ್, ಇನ್ಸರ್ಜೆಂಟ್ ಆಪರೇಷನ್ಸ್, ಟೆರರಿಸ್ಟ್ ಆಪರೇಷನ್ಸ್ ಪ್ರತಿಕದನ್ನು. ಬಟ್ ಅಟ್ ದ್ಯಾಟ್ ಲೆವೆಲ್ ದಟ್ ಈಸ್ ವೈ ವಿ ಆರ್ ವೆರಿ ಪ್ರೌಡ್ ಟು ಬಿ ಪಾರ್ಟ್ ಆಫ್ ದ ಇಂಡಿಯನ್ ಆರ್ಮಿ. ಒನ್ ಪರ ಇಂಡಿಯನ್ ಆರ್ಮಿಡ್ ಆ ಒಂದು ಕಲ್ಚರ್ ಉಂಟು. ಟು ಬಿ ಆನೆಸ್ಟ್ ವಿತ್ ಯು, ನೋ ಅದರ್ ಆರ್ಮಿ ಇನ್ ದ ವರ್ಲ್ಡ್ would be so battle hardened like Indian Army. And Indian Army ಗೆ ತಿಕ್ಕಿದಿನ ಆತ ಫೈಟಿಂಗ್ ಆಪರ್ಚುನಿಟೀಸ್ പക്ഷേ ಆರ್ಮಿಗೆಲ್ಲ ತಿಕ್ಕಿಚ್ಚಿ. ನಮ್ಮ ಆರ್ಮಿ 1947 ಹಿಡ್ದು ಸ್ಟಾರ್ಟ್ ಆಂಡ 1947 ದ ಮೂಮೆಂಟ್ ಇಂಡಿಯಾ ಆ್ಯಂಡ್ ಪಾಕಿಸ್ತಾನ್ ಸೆಪ್ರೇಟ್ ಆದ ಇಂಡಿಯನ್ ಆರ್ಮಿ ಪಾಕಿಸ್ತಾನ್ ಆರ್ಮಿಯಿಂದ ಆಂಡತೆ. ಅಪಗನೇ ಪಾಕಿಸ್ತಾನದಾಗಲು ಫಸ್ಟ್ ಬರ್ತದೆ ಕಾಶ್ಮೀರದ ಪೋರ್ಷನ್ ಆಕ್ಯುಪೈ ಬಂತು ಕ್ಲಿಯರ್. ಸೊ ವಿ ಫಾಟ್ ದ ಫಸ್ಟ್ ಬ್ಯಾಟಲ್ ದೇರ್. ಐಟ್ ದುಂಬದ ಬ್ಯಾಟಲ್ಸ್ ಬಿಡಲೆ 47 ದುಂಬು ನಮ್ಮ World War II World War I ಪೂರ ಪಾರ್ಟಿಸಿಪೇಟ್ ಬಂತ ಬ್ರಿಟಿಷರಿಗೋಸ್ಕರ. ಐಟ್ ಬೊಕ್ಕ 62 ವಿ ಫಾಟ್ ಅಗೇನ್ಸ್ಟ್ ಚೈನಾ, 65 ವಿ ಫಾಟ್ ಅಗೇನ್ಸ್ಟ್ ಪಾಕಿಸ್ತಾನ್ ಇನ್ ಡೆಸರ್ಟ್ ಆ್ಯಂಡ್ ಪ್ಲೇನ್ಸ್ ಇನ್ 71. ಟುಡೇ 16th December. Today is the day we won Vijay Kargil. I mean this Bangladesh liberation. 71 war. We fought in the plains of Bengal. After that 99 in high altitude area. Netta nadu to from 90s to now we are fighting in the jungles of northeast. We are fighting in the peaks of Kashmir. ಬೇತೆ ಬೇತೆ ಏರಿಯಾ ನಮ್ಮ ಫೈಟ್ ಮಂತಂದಿಲ್ಲ. ಬೇಸಿಕಲಿ ಅನ್ ಪನ್ಪುನ ಪಾಯಿಂಟ್ ಏಜಿನ ಪಂಡ ನಮ್ಮ ಆರ್ಮಿ ಬೇತೆ ಬೇತೆ ರೀಜನ್ ಫೈಟ್ ಮಂತದನ್. ಸೊ ನಥಿಂಗ್ ಈಸ್ ನ್ಯೂ. ನೋ ಅದರ್ ಆರ್ಮಿಗೆ ಇಂಚಿನ ಆಪರ್ಚುನಿಟಿ ತೆಗೆದುಪ್ಪ. ಅವು ಎಡ್ಡೆ ವಿಷಯನ ಎಡ್ಡೆ ಅತ್ತ ಆರ್ಮಿದ ಪರ್ಸ್ಪೆಕ್ಟಿವ್ ಎಡ್ಡೆ ವಿಷಯನೇ. ಬೇಸಿಕಲಿ ವಾಟ್ ಐ ಆಮ್ ಟ್ರೈಂಗ್ ಟು ಸೇ ಇಸ್ ಅಂಚಿನ ಆರ್ಮಿದ ಪಾರ್ಟ್ ಆಫ್ನ ಇಟ್ ಸೆಲ್ಫ್ ದ ಗ್ರೇಟ್ ಥಿಂಗ್. ಐ ಮೀನ್ ಇಟ್ ಈಸ್ ನಾಟ್ ಅ ಜೋಕ್ ಟು ಬಿ ಪಾರ್ಟ್ ಆಫ್ ದ ಇಂಡಿಯನ್ ಆರ್ಮಿ. ಸೊ although the 71 war the story that tunda
71 ನಮ್ಮ ಪಾಕಿಸ್ತಾನದ ಫೈಟ್ ಮನ್ಪನಾಗ. ಸೊ ದೆನ್ ಬಾಂಗ್ಲಾದೇಶ್ ಆಲ್ಸೋ ಪಾಕಿಸ್ತಾನದ ಪಾರ್ಟ್ ಆದಿತ್ತು, ಈಸ್ಟ್ ಪಾಕಿಸ್ತಾನ. ಸೊ ಅಪ್ಪಾಗ US ಪಾಕಿಸ್ತಾನ್ಗೆ ಸಪೋರ್ಟ್ ಮಾಡೋದು ಅಂತೀರು. ಸೊ ಇನ್ 1971 ಇಂಡಿಯಾ ವಾಸ್ ಅ ಪುವರ್ ಕಂಟ್ರಿ. 47 ಇಂಡಿಪೆಂಡೆನ್ಸ್ ಆದ ಜಸ್ಟ್ 21-24 ಇಯರ್ಸ್ US ಬ್ಯಾಕ್ ಪಾಕಿಸ್ತಾನದ ನಮ್ಮ ಫೈಟ್ ಮಾಡ್ತಂದಿತ್ತ. ಬಟ್ ವಿ ವನ್ ದ ವಾರ್ ಇನ್ 13 days. 92,000-93,000 soldiers literally surrendered. ಪಂಡ ಲಾಟ್ ಆಫ್ ಟೈಮ್ಸ್ ಏನಾಪನ್ ಪಂಡ ನಮ್ಮ ಅಂಡರ್ ಎಸ್ಟಿಮೇಟ್ ಬಂದ್ವಾ. ವಿ ಆರ್ ನಾಟ್ ಆರ್ಡಿನರಿ ಪೀಪಲ್. ಇಂಡಿಯನ್ಸ್ ಆರ್ ರಿಯಲಿ ನಾಟ್ ಆರ್ಡಿನರಿ ಪೀಪಲ್. ವಿ ಕ್ಯಾನ್ ಡೂ, ಇಟ್ಸ್ ಆಲ್ ಇನ್ ದ ಮೈಂಡ್. ಬಟ್ ಇಟ್ಸ್ ಆಲ್ ಇನ್ ದ ಮೈಂಡ್. ಈ ವಿಡಿಯೋದ ತಮ್ನೇಲ್ ಇಟ್ಸ್ ಆಲ್ ಇನ್ ದ ಮೈಂಡ್ ಅಂತ ಪಾರಾಡಿ. ಔಟ್ ಆಫ್ ಕ್ಯೂರಿಯಾಸಿಟಿ ಇದು ಟ್ರೈನಿಂಗ್ ಪುರಾದ ಜಾಯ್ನ್ ಆಪಾದ ಅಲ್ಪದ ಎಂಜಿ ಇಂಚೋ ಡೇ 24 hours ಎಂಚೋಪುಂಡು ಪಂಡ 5 ಗಂಟೆ ಲಕ್ಕುನು 5 ಗಂಟೆಗೆ ದಾದ ಬೇಲೆ ಕಾಂಡೆ ಅಂಚಿನ ಪೂರ ಒಂಜಿ ನೈಟ್ ಜಪ್ಪು ನೆಟ ದಾದ ಪೂರ ಎನ್ನ ಮಸ್ತ್ ಜನ ಕೇಳಿ ಕ್ವಶನ್ ಕ್ಯೂರಿಯಾಸಿಟಿ ಫಂಡ ಡಿಫ್ರೆಂಟ್ ಸಿಚುವೇಶನ್ ಡಿಫ್ರೆಂಟ್ ಶೆಡ್ಯೂಲ್. ಟ್ರೈನಿಂಗ್ ಇಟ್ಟು ದಾದ ಅಂತ ಪನೊಲಿ ಟ್ರೈನಿಂಗ್ ಇಟ್ಟು ಕಾಂಡೆ 5 ಗಂಟೆಗೆ ದರ್ ಈಸ್ ಕಾಲ್ಡ್ ಮಾರ್ನಿಂಗ್ ಪ್ರೇಯರ್ಸ್ ಅಂತ. ಸೊ ಮಾರ್ನಿಂಗ್ ಪ್ರೇಯರ್ ಬಂದ ಯು ಕಮ್ ಇನ್ ಯುವರ್ PT ಡ್ರೆಸ್ ಶಾರ್ಟ್ಸ್ ಆ್ಯಂಡ್ ಕಮ್ ಔಟ್ ಒಂಜಿ ಪ್ರೇಯರ್ ಉಂಡು. ಪ್ರೇಯರ್ ಆಯ್ಬೇಕು PT ಸ್ಟಾರ್ಟ್ ಆಪುಂಡು 5:30 5 to 5:30 ಪ್ರೇಯರ್. 5:30 ಹಿಡಿದು ಬಕ್ಕ PT 1 hour. PT ಆಯ್ಬೇಕು ಒಂಜಿ 10 minutes ಬ್ರೇಕ್. ಯುವರ್ ಡ್ರಿಲ್ ಒಂಜಿ ಗಂಟೆದ ಡ್ರಿಲ್ ಆಯ್ಬಕ್ಕ ಫ್ರೆಶ್ ಏರ್ ಒಂಜಿ ಹಾಫ್ ಆನ್ ಅವರ್ ಉಂಡು. ಅದು ಬಕ್ಕ ಬ್ರೇಕ್ಫಾಸ್ಟ್ ಉಂಟು. ಎವ್ರಿಥಿಂಗ್ ಇಸ್ ಪಂಡ ಟೈಮ್. ಬ್ರೇಕ್ಫಾಸ್ಟ್ ಆಯ್ಬಕ್ಕ ಯುವರ್ ಲೆಕ್ಚರ್ ಕ್ಲಾಸಸ್ ಸ್ಟಾರ್ಟ್ ಆಪುಂಡು. ಬೇರೆ ಬೇರೆ ಕ್ಲಾಸಸ್ ಉಂಟು. ಮಿಲಿಟರಿ ಹಿಸ್ಟ್ರಿ, ಲ್ಯಾಂಗ್ವೇಜ್, ಬೊಕ್ಕ ಮ್ಯಾಪ್ ರೀಡಿಂಗ್, ಇಂಚಿನ ಬೇರೆ ಬೇರೆ ಒಂದು ಇಂಚ ಪ್ರಾಕ್ಟಿಕಲ್ ಟ್ರೈನಿಂಗ್ ಥಿಯರಿ ಪ್ಲಸ್ ಪ್ರಾಕ್ಟಿಕಲ್ ಬೋತ್ ಉಂಡು. ವೆಪನ್ ಟ್ರೈನಿಂಗ್ ಇಂಚಿನ ಪೂರ. ಮಧ್ಯಾಹ್ನ ಲಂಚ್ ಆ್ಯಂಡ್ ಆಫ್ಟರ್ ದ್ಯಾಟ್ ಪಿರೊಂಜಿ ಏರ್ನ ಸ್ಪೋರ್ಟ್ಸ್ ಒಂದು ಉಂಡು. ಬೈಯಾಗಿ ಪಿರ ವೆಪನ್ ಟ್ರೈನಿಂಗ್ ಒಂದು ಆ ಥರ ಬೇರೆ ಎಕ್ಸಸೈಸ್. ಅದನ್ನು 10 o'clock ಲೈಟ್ಸ್ ಆಫ್ ಒಂದು. This is the 10 to 5 5 to 10 kind of 5 to ರಾತ್ರಿ 10. This is the proper schedule. ನೆತ್ತನಾಡು ಟು ಕ್ಯಾಂಪ್ಸ್ ಉಪ್ಪುಂಡು. ಕೆಲಸರಿ ಕ್ಯಾಂಪ್ ಒಂದು ಪೋಯರ್ ಉಪ್ಪುಂಡು ಒಂಜಿ ವಾರ ಪಕ್ಕ ನೈಟ್ ಒಂದು ಉಪ್ಪುಂಡು. ಇನ್ನು ಕಾಂಪಿಟೇಷನ್ಸ್ ಅದನ್ನೆಲ್ಲ ಬರ್ತಂಡು ಎಕ್ಸ್ಟ್ರಾ ಪ್ರಾಕ್ಟೀಸ್ ಒಂದು ಉಪ್ಪುಂಡು ರಾತ್ರಿ ಇಂಜಿನ ಪೂರ ಬೇತೆ ಬೇತೆ ಒಂದು ಉಪ್ಪುಂಡು. ಆರ್ಮಿ ಒನ್ಸ್ ಯು ಗೆಟ್ ಟ್ರೈನಿಂಗ್ ಆಯ್ಬಕ್ಕ ರೆಜಿಮೆಂಟಿಗೆ ಪೋಯ್ಬೇಕು. ಡಿಪೆಂಡ್ಸ್ ಆನ್ ದ ಸಿಚುವೇಶನ್. ಈ ರೀತಿ ಫೀಲ್ಡ್ ಹಿಡಿತದ್ದು ಆಪ್ರೇಷನ್ಸ್ ಪೋನಾಗ ದೆರ್ ಇಸ್ ನೋ ಒಂದು ಒಂಜಿ 4 ದಿನ ಪೆಟ್ರೋಲಿಂಗ್ ಪೋಯಿರತ್ತೆ 4 ದಿನ ಅಲ್ಲ ಯುವರ್ ಆನ್ ಡ್ಯೂಟಿ. ಪತ್ತಿ ಬೊಕ್ಕ ಆಯ್ತು ವೆಪನ್ ಒಂದು ಮೇಂಟೆನೆನ್ಸ್ ಇತ್ತು. ವೆಪನ್ ಮೇಂಟೆನೆನ್ಸ್ ಅಲ್ಪದಲ್ಲ ಪಕ್ಕಾ ಶೆಡ್ಯೂಲ್ ಒಂದು ಫೀಲ್ಡ್ ಏರಿಯಾಡು 5 ಗಂಟೆಗೆ ಲಕ್ಕದು ಜನರಲ್ ಯುವರ್ ಅಪ್ ಓನ್ಲಿ ದೇರ್. 5 ಗಂಟೆ ಹಿಡಿದು ಬೊಕ್ಕ ಜಪ್ಪನವರ ಕ್ರಮ ಇಜ್ಜ ಅಲ್ವ. ಸೊ ಅಂಚ ಪೋಪುಂಡು ಶೆಡ್ಯೂಲ್ ಒಟ್ಟಿಗೆ. ಇಂಕದೇ ಇತ್ತೆ ಕಾಂಡೆ ಬೇಗ ಲಕ್ಕಣವ್ರು ಒಪ್ಪುನತ್ತೆ ಎಕ್ಸ್ಟ್ರಾ ಒಂಜಿ ಅರ್ಧ ಗಂಟೆ ಈ ಸೀಸನ್ ಚಳಿ ಟೂರ ಜಾಸ್ತಿ ಅರ್ಧ ಗಂಟೆ ತಿಕ್ಕಡು ಒಂಜಿ ಜಪ್ಪೆರ ಅಲ್ಪ ಊರ ಇಜ್ಜಿ ಅಲ್ಪಲ್ಲ ಅವೇ ಮಲ್ಲ ಮನುಷ್ಯನೇ ಅದು ಅಲ್ಪಲ್ಲ ನಿದ್ರೆ ಇಸ್ ಒನ್ ಥಿಂಗ್ ವಿಚ್ ಇಸ್ ಭಯಂಕರ. ಇರೆಗೆ ನಿದ್ರೆ ನೀರ್ನ ಬ್ರೇಕ್ ಮನ್ಪರೆ ಆಂಡ ಪ್ರಾಬ್ಲಿ ಇರ್ಗೆ ಗಟ್ಟಿ ಒಂದು ಪೋಪು ನೀನು ನಿದ್ರೇನು ಪೊಲ್ತೊಂದು ಪೋಯ್ಲೆಕ್ಕನ್ನದ ಜೋಡು. ಸೊ ಇರೆಗೆ ಟಾರ್ಚರ್ ಕೊರ್ಪು ನಿದ್ರೇನು ಬ್ರೇಕ್ ಮಾಡ್ಬಿಟ್ಟು ಎಂಗ್ಲೆಗೆ ಕಮಾಂಡೋ ಟ್ರೈನಿಂಗ್ ಒಂದೊಂಜುಂಡು 42 days ಟ್ರೈನಿಂಗ್ ಬೆಲ್ಗಾಮ್ಡ ಆಪನಿ ಪ್ರಹಾರ ಒಂದೊಂದು ಫಿಲ್ಮ್ ಮಾಡಿ ಇರ್ತದೆ ಪರ ಆಯ್ತು ಕೆಲವೊಬ್ಬರ ಸೀನ್ಸ್ ಪುರ. ಈ ಕಮಾಂಡೋ ಟ್ರೈನಿಂಗ್ ನನ್ನ ಪೇರು ದೆರ್ ಈಸ್ ಅ ಸೈಕಲ್ ಆಫ್ ಬ್ರೇಕಿಂಗ್ ಯುವರ್ ಸ್ಲೀಪ್ ಅಂತ ಪೇರು. ಹಾಗೆ ನಾನು ಬೇರೆ ಫಸ್ಟ್ ಡೇ ಟ್ರೈನಿಂಗ್ 10 o'clock ಕ್ಲೋಸ್ ಮಾಡ್ಪೇರು ಕಾಂಡೆ 5 o'clock ಲಕ್ಕವೇರು. ನೆಕ್ಸ್ಟ್ ಡೇ ನಮ್ಮ ಪೇರು 11 o'clock ಕ್ಲೋಸ್ ಮಾಡ್ಪೇರು 4 ಗಂಟೆ ಲಕ್ಕವೇರು. ನೆಕ್ಸ್ಟ್ ಡೇ 12 o'clock ಕ್ಲೋಸ್ ಮಾಡ್ಪೇರು ಕಾಂಡೆ 3 ಗಂಟೆ ಲಕ್ಕವೇರು. 1 o'clock ಕ್ಲೋಸ್ ಮಾಡ್ಪೇರು 2 ಗಂಟೆಗೆ ಲಕ್ಕ. ಸೊ ದೇರ್ ಇಸ್ ಅ ಸೈಕಲ್ ಪಂಡ ಬೇಸಿಕಲಿ ದೇ ವಾಂಟ್ ಟು ಬ್ರೇಕ್ ಯುವರ್ ಥಿಂಗ್. ಬೊಕೊಂಜಿ ವಾಟ್ ದೇ ಡೂ ಇಸ್ ಪಂಡ ಬೈಯಾಗ 7 ಗಂಟೆಗೆ ಟ್ರೈನಿಂಗ್ ಸ್ಟಾರ್ಟ್ ಆಗ್ಬೇರು. ರಾತ್ರಿ ಇಡೀ ಟ್ರೈನಿಂಗ್ ಕಾಂಡೆ 5 ಗಂಟೆಗೆ ಜಪ್ಡವ್ರು. ಬೇಸಿಕಲಿ ಆ ಸ್ಲೀಪ್ದ ನೇನು ಬ್ರೇಕ್ ಮಾಡ್ಬಿಡು. ಆ್ಯಂಡ್ ಮನುಷ್ಯಗೆ ಎನ್ನ ಪ್ರಕಾರ ನಿದ್ರೆ ಹಿಡಿದಮಲ್ಲ ಬೇತವಲ್ಲ ಸ್ಲೀಪ್ ವೆರಿ ಇಂಪಾರ್ಟೆಂಟ್. ಸೊ ಅಲ್ಪ ಅಂಚಿನ ಸ್ಲೀಪ್ ಒಂಜಿ ಭಂಗ ಅಂತ ಪನ್ಪಾರ. ಹಾಂ ಈತ ಪೂರ ಮಂತಿ ಬಕ್ಕಲ್ಲ. ಇಟ್ ಈಸ್ ನಾಟ್ ದ್ಯಾಟ್ ಈ ಸ್ಲೀಪ್ ಸೈಕಲ್ ಬ್ರೇಕ್ ಮಂತ್ ಹೋಗಿರೋ 1 ವರ್ಷ ಆಗ್ಬೇಕು ವಿಲ್ ಗೆಟ್ ಯೂಸ್ ಟು ಇಟ್ ಅಂದಲ್ಲ ಇಜ್ಜಿ ಬರಲ್ಲ ಆಸೆ ಆಪ. ಬಟ್ ಒಂಚೂರು ಬೆಟರ್ ಆಫ್ ಪೊಸಿಷನ್ ರಾತ್ರಿ
ಅಂಚ ಓಕೆ ನನೊಂಜಿ ಏನು ಇನ್ನು ಶೆಡ್ಯೂಲ್ ಪನ್ನಾಗಿರು ಪ್ರೇಯರ್ ತಗೊಂಡ ಸೊ ಪ್ರೇಯರ್ ಬಂಡ ಇಸ್ ದೇರ್ ಅ ಪರ್ಟಿಕ್ಯುಲರ್ ಪ್ರೇಯರ್ ದಟ್ ಯು ಚಾಂಟ್ ಆರ್ ಅ ಗಾಡ್ ದಟ್ ಎವ್ರಿಬಡಿ ಕಮ್ಸ್ ಟುಗೆದರ್ ಆ್ಯಂಡ್ ಪ್ರೇಸ್? ನೋನು ಅಂಚದಲ್ಲಿಜ್ಜಿ ಕಾಂಡೆ ಎಂಜಿನ ಬಂಡ ಎಂಗಿಲ್ಲ ಆರ್ ಆರ್ಮಿ ಇಸ್ ಕಮ್ ಫ್ರಮ್ ದ ಬ್ರಿಟಿಷ್ ಆರ್ಮಿ. ಸೊ ಕಾಂಡೆ ಒಂಜಿ ಪ್ರೇಯರ್ ಬಂಡ ಇಂಗ್ಲೀಷ್ ಒಂಜಿ ಎಲ್ಲಿಯ ಒಂಜಿ ವರ್ಸ್ ಉಪ್ಪುಂಡು ಓವೇ ದೇವರನ್ನದಲ್ಲ ಅಂಚ ದೇವರನ್ನು ಮಂದ ಜನರಲ್ ನಮ್ಮ ಸ್ಕೂಲ್ ಪ್ರೇಯರ್ ಉಪ್ಪುಂಡತ್ತ ಅಂಚಿನ ಒಂಜಿ ಶಾರ್ಟ್ ಅಂದು ಉಪ್ಪುಂಡು ಐನೊಂಜಿ ಪನ್ಪುನಿ ಪ್ರೇಯರ್ ಪಂಡ ಒಂಜಿ ಹಾಫ್ ಆನ್ ಅವರ್ ಕಣ್ಣು ಎದುರೆಡ್ದು ಒಂದು ಸ್ಟಡಿ ಆಯ್ರ ಒಂದು ಸೆಷನ್ ಅವ ಆತೆ ಬೊಕ ಪರ್ಟಿಕ್ಯುಲರ್ ಪ್ರೇಯರ್ ಅಂಜಿ ಬಟ್ ಒನ್ಸ್ ಇರ್ನ ಟ್ರೈನಿಂಗ್ ಆಗ್ಬೇಕಿನ ರೆಜಿಮೆಂಟಿಗೆ ಪೋಯ್ಬೇಕಾ ರೆಜಿಮೆಂಟಿಗೆ ಪೋಯ್ಬೇಕ ಏನಾಪುಂಡು ಇರ್ನ ಟ್ರೂಪ್ಸ್ನ ಓ ದೇವರುಂಡ ಅವು ಇರ್ನ ದೇವರು ಇದು ಎಂಕಲ್ನ ರೆಜಿಮೆಂಟ್ 8 ಗೋರ್ಕಾಸ್ ಡಾಕಲು ಅಗ್ಲೆ ದುರ್ಗಾ ಮಾತಾನೆ ದೇವರು ಸೊ ಎಂಕ್ಲೆಲ್ಲ ದುರ್ಗಾ ಮಾತಾನೆ ಇತ್ತೆ ಫಾರ್ ಎಕ್ಸಾಂಪಲ್ ಮರಾಠಾಸ್ ದಕ್ಲೆಗೆ ಮೂಲು ಓ ದೇವರಿಗೆ ಪ್ರೇಮನ್ ಬ್ರಾವು ಇತ್ತೆ ಸಿಖ್ ರೆಜಿಮೆಂಟಿಗೆ ಪೋಯರ್ನ ಇರು ಒಂದು ಗುರುಗ್ರಂಥನೇ ಹಾಕ್ಲಿಗೊಂದು ಜಾಕ್ ರೈಫಲ್ ಉಪಂಡು ಹಾಕ್ಲಿ ಮಸ್ಜಿದ್ ಬೇರೆ ಇಡಂದೇ ಉಂಡು ಜಾಕ್ ರೈಫಲ್. ಸೊ ಆಫೀಸರ್ಲ ಹ್ಯಾಸ್ ಟು ಡೂ ದ್ಯಾಟ್ ಓನ್ಲಿ. ಕ್ರಿಶ್ಚಿಯನ್ ರೆಜಿಮೆಂಟ್ ಅನ್ನೋ ಪ್ರಕಾರ ಇಜ್ಜಿದ್ದು ಜೋಡು ದೇ ಆರ್ ಪಾರ್ಟ್ ಆಫ್ ದ ಅಂದ್ರೆ. ಸೊ ವಾಟ್ ಯುವರ್ ಟ್ರೂಪ್ಸ್ ಪ್ರೇ ದಟ್ ಈಸ್ ಗಾಡ್ ಬೇಸಿಕಲಿ ಇಂದು ದಾಯ ಮನ್ಪೇರ್ ಪಂಡ ಸಿ ನಮ್ಮ ಕಲ್ಚರ್ಡ್ ಒಟ್ಟು ಸೇರ್ದು ಒಂದು ಅನಗನೆ ಒಂಜಿ ಆ ಬಾಂಡಿಂಗ್ ಡೆವಲಪ್ ಆಪುಂಡು. ಸೊ ದ್ಯಾಟ್ ಈಸ್ ಎನ್ಶೋರ್ಡ್ ಇನ್ ದ ಆರ್ಮಿ ಏನು ಅನ್ಪೇರು ಈ ಹ್ಯೂಮನ್ ಇಮೋಷನ್ಸನ್ನು ಮೇಂಟೈನ್ ಮನ್ಪುನ ಒಂಜಿ ಕಾನ್ಷಿಯಸ್ ಎಫರ್ಟ್ ಉಂಡು. ಬಿಕಾಸ್ ಇರ್ ಬೇಲೆ ಮನ್ಪುನ ಏರಿಯಾ ಬೇಲೆ ಮನ್ಪುನ ಕಂಡೀಷನ್ಸ್ ಬೇಲೆ ಮನ್ಪುನ ಸಿಚುವೇಶನ್ಸ್ ಆರ್ ವೆರಿ ವೆರಿ ಡಿಫ್ರೆಂಟ್. ಬಿಕಾಸ್ ಇದು ಯಾನ್ ಒಂಜಿ ಅನ್ಮ್ಯಾರಿಡ್ ಫ್ಯಾಮಿಲಿ ದ ಮಲ್ಲೊಂದು ಇಜ್ಜೆಂಕ್ ಬಟ್ ಲಾಟ್ ಆಫ್ ಪೀಪಲ್ ಹೂ ಆರ್ ಸರ್ವಿಂಗ್ ಅಕ್ಲ ಜೋಕುಲು ಮುಲುಪ್ಪೇರು ಎಲ್ಲೇ ಬಾಲ್ಯ ಉಪ್ಪುಂಡು ಬಾಲ್ಯನ ಬುಡ್ದಡೆ ಬತ್ತುಪ್ಪೇರು ಇಲ್ಲದ ಫ್ಯಾಮಿಲಿದ ಪ್ರಾಬ್ಲಮ್ಸ್ ಉಪ್ಪುಂಡು ನೇನು ಪೂರ ಓವರ್ಕಮ್ ಅಂತ ಅಲ್ಪ ಬೇಲೆ ಮನ್ಪೋಡು. ಸೊ ಇಟ್ಸ್ ನಾಟ್ ಅ ಈಸಿ ಥಿಂಗ್ ಫಾರ್ ಅ ಸೋಲ್ಜರ್. ಆಫೀಸರ್ ಈಸ್ ಮಚ್ ಮೋರ್ ಎಜುಕೇಟೆಡ್. He goes through this rigorous training and the physical aspect. But for a soldier, there are a lot of other things which plays back of his mind. So, nen pura overcome mantadi he should work for a larger cause. So, human aspect na ensure manpere there are multiple things which we do, like sports, like getting get together, like certain rituals, certain processes. But basically. It goes that way. There are very good processes in the army, and it is tried and tested. But a successful athina processes. So that's how it goes. ಇದು ಆರ್ಮಿ ಉಪ್ಪುನಾಗ ಫಸ್ಟ್ ಟೈಮ್ ಗನ್ ಪತ್ತಿ ನನ್ನ ನೆನಪುಂಡ ಆತ್ನೇಟೆ ದೂರಡ್ದೆ ತೂದುಪ್ಪರು ಆಸೆ ಉಪ್ಪುಂಡು ಎಲ್ಲಿ ಉಪ್ಪುನಾಗ ಗನ್ ರಿಯಲ್ ಗನ್ ಪತ್ನಾಗ ಗಣಪತಿ ನನ್ನ ನೆನಪುಂಡು ಆಬ್ವಿಯಸ್ಲಿ ಏನು ಗನ್ ನೆಟ್ಟುಪ್ಪು ನಾನೇ ಪದ್ಧತಿ ಎನ್ ಸಿ ಸಿ ಉಪ್ಪುನಾಗನೆ ಎನ್ ಸಿ ಸಿ ಫೈರಿಂಗ್ ಅವನು ಪ್ರತೀಕದಂಡು ಫೈರಿಂಗ್ ಹೆಂಗೆ ಭಯಂಕರ ಕ್ರೇಜ್ ಇತ್ತಂದು ಒನ್ಸ್ ಎನ್ ಸಿ ಸಿ ಫೈರಿಂಗ್ ಮನ್ಪೇರು ಸ್ಟಾರ್ಟ್ ಮಂದಿ ಬಟ್ ಎನ್ ಸಿ ಸಿ ಗಿತ್ತೆಲ್ಲ ನೆನಪುಂಡು ಎನ್ ಸಿ ಸಿ ಸರಿಯಾದ ಬುರುಂದೇ ಜನ್ ಟಾರ್ಗೆಟ್ಗೆ ಬಿಕಾಸ್ ಎನ್ ಸಿ ಸಿ ಭಾರಿ ಒಂದು ವೆಪನ್ ನೆಂಚ ಟ್ಯೂನ್ ಮನ್ಪು ನಂಗೆ ಕಲ್ಪದ ಕೊರ್ದಿ ಜನ ಆರ್ಮಿಡ್ ಪೋಯ್ಬೇಕಾ ಪ್ರಾಬ್ಲಿ ಅನ್ನ ಫಸ್ಟ್ ವೆಪನ್ ಇನ್ಸ್ಟ್ರಕ್ಟರ್ ಹಿಂಗೆ ಕರೆಕ್ಟ್ ಅದು ಕಲ್ಪದೇರು ಎಷ್ಟು ಜನ ಗೊತ್ತಿದ್ದಿ ಬಟ್ ಒಂದು ವೆಪನ್ ಟ್ಯೂನ್ ಮನ್ಪುನ ಇಸ್ ವೆರಿ ಇಂಪಾರ್ಟೆಂಟ್. ಓಕೆ ಈ ಟ್ಯೂನ್ ಮನ್ಪಂದು ಜಸ್ಟ್ ಇಂಚ ಪತ್ತದ ಹಾಕಿ ಬೆಟ್ಟಿಗೆ ಅವು ಬೂರು ದೇರ್ ಇಸ್ ಸಮಥಿಂಗ್ ಕಾಲ್ಡ್ ಅ 4 ಸೈಟ್ ಐಟ್ ವೆಪನ್ ಒಂದು 4 ಸೈಟ್ ಉಂಡು ದೇರ್ ಇಸ್ ಸಮಥಿಂಗ್ ಕಾಲ್ಡ್ ಅ ರಿಯರ್ ಸೈಟ್. ಈ 4 ಸೈಟ್ ಬೇಕಾ ರಿಯರ್ ಸೈಟ್ ನೀರು ಟ್ಯೂನ್ ಮನ್ಪೋಡು ಟ್ಯೂನ್ ಮಂತ್ ವೆಪನ್ ಓಲಾದಿದ್ದು ಎಲ್ಲ ಇನ್ನು ಕಾಂಡದೆತ್ತದ ಇಂಚ ಡಿಬ್ಬ ಹಾಕಂಡ ಬರೋದು ಇರು ಏನು ಮಾಡಿದ್ದು ರೆಡೆಗೆ ಬೂರುಂಡವು. ಸೊ ಆಯ್ತಾ ನೇನು ಟ್ಯೂನ್ ಮನ್ಪೇರಂಡು. ಸೊ ಐ ವಾಸ್ ಅ ವೆರಿ ಗುಡ್ ಪಿಸ್ಟಲ್ ಫೈರರ್ ಆರ್ಮಿಡ್ ಉಪ್ನಾಗ. ಸೊ ವೆನ್ ಅ ಪಿಸ್ಟಲ್ ಆ್ಯಂಡ್ ಯು ಹ್ಯಾವ್ ಟು ಯೂಸ್ ದ ಸೇಮ್ ವೆಪನ್. ಈರ್ನ ವೆಪನ್ ಇರು ಯಾನ್ ಟ್ಯೂನ್ ಮಂತಿನ ವೆಪನ್ ಇರೇ ಕೊರ್ದು ಈರು ಹಾಕಂಡ ಅವದಲ್ಲ ಅಡೆಗೆ ಬೂರುಂಡು ಏನು ಹೆಚ್ಚಿ ಅಂಚ ಬೂರು ಲಾಟ್ ಆಫ್ ಥಿಂಗ್ಸ್ ಇನ್ ದ ವೆಪನ್ ರೀ ಪಂಡ ವೆಪನ್ ನೀರ್ನ ಬಾಲೆ ಲೆಕ್ಕ ಸಾಂಕೋಡು ಅಪ್ಪಾಗ ಮಾತ್ರ ಅವು ಬೂರ್ನಡೆಗೆ ಬೂರುಂಡು ಏನು ಹೋಲಲು ಮೂಲ ಹಾಕ್ಯಾರ ನಲ್ಪಬೋದು ಬೂರ್ದುಪ್ಪುಂಡು. ಸೊ ಆರ್ಮಿಗೆ ಜಾಯ್ನ್ ಆಗ್ಬೇಕಾ ಐ ವಾಸ್ ಅ ಗುಡ್ ಶಾಟ್ ಗುಡ್ ಪಂಡ ಬುರಂದು ನಡುಕೆ ಕರೆಕ್ಟ್ ಆದ ಇತ್ತ ಎಂಚಿನ ಆಪರೇಷನ್ಸ್ ಒಪ್ಪುಣತೆ ಆಯ್ತಾ ಪ್ರೀವಿಯಸ್ ನೈಟ್ ಎಂಚ ಒಪ್ಪುಂಡು ಚೆಪ್ಪು ನೆಡ್ ತುಂಬುದ ದಾಲ ಒಪ್ಪುಂಡ ಎಲ್ಲ ಓ ಇಡೆ ಪೋಡು ಇಂಚ ಒಪ್ಪುಂಡು ಆಯ್ತದಲ್ಲ ಸ್ಟೋರೀಸ್ ಉಂಡ. ದಟ್ ಈಸ್ ವೆರಿ ಫನ್. ಒಂದು
ಎಂಕುಲು 2004 ಮಣಿಪುರ್ ಪೋದಿತ್ತ ಮಣಿಪುರ್ಡು there's a operation called Operation All Clear and so All Clear the Enkalna regiment also is part of All Clear. So Manipur in south there are district undu Churachandpur and Chandel and you see Manipur map, Churachandpur and Chandel districts is bordering Burma, Myanmar. So Chandel baka Churachandpur districts our time 2004-5 the time was completely under the control of militants. It away militants, maite militants with ceasefire assignment there. Now the problem is almost solved. ಆ ಟೈಮ್ ಏನು ಕೀ ಪಾಯಿಂಟ್ಸ್ ಪೂರ ಮಗಳು ಆಕ್ಯುಪೈ ಮಂದಿದ್ದಿತ್ತೆ. ಇವನ್ ಡಿಸ್ಟ್ರಿಕ್ಟ್ ಹೆಡ್ ಕ್ವಾರ್ಟರ್ಸ್ ಹಾಕಲ್ನ ಕೈಟೇ ಇತ್ತಾನೆ. ಸೊ ಆರ್ಮಿ ವಾಸ್ ಮೂವಿಂಗ್. ಸೊ ಎಂಕ್ಲ ರೆಜಿಮೆಂಟ್ಗಳ ದೇ ವಾಸ್ ಅ ಪರ್ಟಿಕ್ಯುಲರ್ ಥಿಂಗ್ ವಿಚ್ ಹ್ಯಾಡ್ ಟು ಬಿ ಕ್ಲಿಯರ್ಡ್. ಬಟ್ ಪೊದ್ದು ಕೆರ್ಪುನಿಂದ ಆಯ್ತು ದಟ್ ಇನ್ ಆರ್ಮಿ ದ ಮೂಮೆಂಟ್ ಈಸ್ ಗೋ ಆ್ಯಂಡ್ ಆಕ್ಯುಪೈ ದಟ್ ಪರ್ಟಿಕ್ಯುಲರ್ ಪೋಸ್ಟ್ ಆ್ಯಂಡ್ ಏರಿಯಾನ್ ಡಾಮಿನೇಟ್ ಮನ್ಪುನ ಎಕ್ಸಸೈಸ್. ಸೊ ಪ್ರೀವಿಯಸ್ ನೈಟ್ ಆಫ್ ಆಪರೇಷನ್ ಇಸ್ ಆಲ್ವೇಸ್ ವೆರಿ ಒಂಜಿ ಪೆಪ್ ಟಾಕ್ ಕೊರೋಡು ಆಗ್ಲಿಕ್ಕೆ ಮೋಟಿವೇಟ್ ಮಾಡ್ಬಿಟ್ಟು ಈ ರೀತಿ ಪಡ್ತಾರೆ ಬೇರೆ ವಿಷಯ ಬಟ್ ಆಗ್ಲಿಕ್ಕೆ ಫುಲ್ ಜೋಶ್ ಕೊರೋಡು ಅದೇ. ಸೊ ಆ್ಯಂಡ್ ಜನರಲಿ ಆಪರೇಷನ್ಸ್ ಏನು ಚಾಪನ್ ಪಂಡ ಎನಿ ಮೂಮೆಂಟ್ ಫ್ರಮ್ ಅ ಪಲ್ಟನ್ ಮೂಮೆಂಟ್ ಆಲ್ವೇಸ್ ಹ್ಯಾಪನ್ಸ್ ಇನ್ ದ ನೈಟ್. ಈ ಕಾಂಡೆ ಮೂಮೆಂಟ್ ಮನ್ಪುಜಾರ್ ಎಸ್ಪೆಷಲಿ ವೆನ್ ದೆರ್ ಇಸ್ ರಿಸ್ಕ್ಸ್ ಇನ್ವಾಲ್ವ್ಡ್. ಮತ್ತೆ ಒಂದು ಏರಿಯಾ ಕ್ಲಿಯರ್ ಮನ್ಬೋಡಂಡ ಇನ್ನು ಅಟ್ಯಾಕ್ ಮನ್ಬೋಡಂಡ attack like Kargil war, type the attack movements are always in the night. The night panda hanchuru undade natural onji first operation adu onjella upundu. So everything is new for you. Ite mol training ete adu upundu alpa ground ponaga everything is new. Training adu insas rifle hakuduppu alpa AK-47 kite upundu. So first operation becomes very very new and engine happen pande Indian army vari officer fresh officer batina alla onji team ku paadvaru idinakul pura they are all experienced. akulla iran watch madondu pura naya saab aa gaya dekhte kya hai. So first operation is a little exciting, goosebump type feel, butterflies always. So you type the feeling but after that it becomes part of your routine. ಬಟ್ ಆಪರೇಷನ್ ಪೋನಾಗ ಫನ್ ಎಲ್ಲ ಕಂದ ಅಟ್ಮಾಸ್ಫಿಯರ್ ಎಂಚ ಒಪ್ಪುಂಡು ಎಂಚ ದೆತೊಂದು ವಾರ ಆಯ್ತಾ ಮಿತ್ತು ಎನ್ ಫಾರ್ ಮಿ ಇಟ್ ವಾಸ್ ಆಲ್ ಫನ್ ಬಿಕಾಸ್ ಐ ಯೂಸ್ ಟು ಲವ್ ಆಲ್ ದೀಸ್ ಥಿಂಗ್ಸ್ ಬಿಕಾಸ್ ಐ ವಾಸ್ ಡೂಯಿಂಗ್ ವಾಟ್ ಐ ವಾಂಟೆಡ್ ಟು ಡೂ. ಪನ್ನ ಬರ್ಸಂದಿನ ಬೊಡಿತ್ ನನ್ನ ಮನ್ಪನಾಗಿರೋ ಖುಷಿ ಆಪುಂಡತ್ತೆ ಅವು ಜನರಲಿ ಖುಷಿ ಆಪುಂಡು. ಬಟ್ ಒನ್ ಥಿಂಗ್ ವೆರಿ ವೆರಿ ಇಂಪಾರ್ಟೆಂಟ್ ಇನ್ ಇನ್ಫೆಂಟ್ರಿ ರೆಜಿಮೆಂಟ್ ಐ ಡೋಂಟ್ ನೋ ಆರ್ಟಿಲರಿ ಆರ್ಮರ್ಡ್ ಎಂಚ ಅಂದು ಇನ್ಫೆಂಟ್ರಿ ರೆಜಿಮೆಂಟ್ ಮೋಸ್ಟ್ ಇಂಪಾರ್ಟೆಂಟ್ ಥಿಂಗ್ ಈಸ್ ಫಿಸಿಕಲ್ ಫಿಟ್ನೆಸ್. If you're physically fit, lot of things will happen on its own. Although it is in the mind, but you have to be physically fit. Physically fit is you it becomes boring. Yet jana I don't know whether you play any sport. No, I used to cricket. So if you're playing any sport, I used to play hockey. If you're not physically fit, your skill and all, there's certain prerequisite in one parade. ಬಟ್ ನಂದು ಇತ್ತನ್ನ ಮಾತ್ರ ಇದು ಬೇತೆ ಪರ್ಫಾರ್ಮೆನ್ಸ್ ಮನ್ಬರ. ಇಫ್ ಯು ನಾಟ್ ಫಿಸಿಕಲಿ ಫಿಟ್ ಆಗಿ ನಾವು ಮಾಡಿ ಮನ್ಪನಾಗ ಅಲ್ಲಿ ವೆಪನ್ ಪತ್ತನಲ್ಲ ಅವ್ರು ಇಂಚೆ ಹೋಗುಂಡು ಯು ವಿಲ್ ನಾಟ್ ಬಿ ಏಬಲ್ ಟು ಫೈರ್. ಯುವರ್ ಬ್ರೆತ್ ಈಸ್ ವೆರಿ ಇಂಪಾರ್ಟೆಂಟ್ ವೆನ್ ಯುವರ್ ಫೈರಿಂಗ್. ಪಂಡ ಬ್ರೆತ್ತನ್ನು ಹೋಲ್ಡ್ ಮಂತದ ಆ ಟ್ರಿಗರ್ ಒತ್ತೋಡು ಇಜಿಂದ ಬ್ರೆತ್ ಈ ಟ್ರಿಗರ್ ಒತ್ತನಾಗ ಬ್ರೆತ್ ಒಂಚೂರು ಇಂಚ ಅಂಡ್ಲಲ್ಲ ಅವು ಅಲ್ಪಡ್ದು ಒಂಜಿ ಮಿನಿಮಮ್ ಒಂಜಿ 8 ಇಂಚ್ ಬಿದ್ದ ಹಾಕೊಂಡು ಎಕ್ಸಾಂಪಲ್ ಬಂದ್ಬಿಡು 8 ಇಂಚತ್ತು ಒಂಜಿ ಮೀಟ್ರ್ ಹೋಗ್ಬಿಡು ಎಲ್ಲಿ ಆಯ್ತಾ ಇನ್ನ ಬ್ಯಾರಲ್ ಏತ್ ಎಲ್ಲಿ ಉಂಡು ಆತ ದ ಮಾರ್ಜಿನ್ ಆಫ್ ಎರರ್ ಈಸ್ ಮೋರ್. ಇನ್ ಅ ರಿವಾಲ್ವರ್ ಅ ಸ್ಮಾಲ್ ಮೂಮೆಂಟ್ ವಿಲ್ ಬುಲೆಟ್ ಡಿಪ್ ಬಂದು ಅಡೆಗ್ಬೋದು ಬೇಗ ಹಾಕಿರೋ ಅಡೆಗೆ ಹಾಗೆ ಹಾಕಿರೋ ಚಾನ್ಸ್ ಉಂಟು. ಸೊ ಫಿಸಿಕಲ್ ಫಿಟ್ನೆಸ್ ಇಸ್ ವೆರಿ ಇಂಪಾರ್ಟೆಂಟ್, ವೆರಿ ವೆರಿ ಇಂಪಾರ್ಟೆಂಟ್. ಮೋರ್ ಫಿಟ್ ಯು ಆರ್ ಯುವರ್ ಲಂಗ್ಸ್ ಹ್ಯಾವ್ ಮೋರ್ ಕೆಪಾಸಿಟಿ. ಲಂಗ್ಸ್ ದ ಕೆಪಾಸಿಟಿ ಏತುಂಡು ಆ ತಿರುಗಿ ಬ್ರೆತ್ ಹೋಲ್ಡ್ ಮಾಡ್ಬಾರೆ. So basically the point is in infantry physical fitness is the prerequisite. And physically if you are not physically fit iran paltan la saab to theek hai avla engina apun banda infantry regiments air physically fit ulle rain operations gu kada delegate man per ir physically fit engineer part journey radege it is like 12th man apun. So how I rarely stage. So if you're physically fit, rest of the things. And I sub question physically fit is physically fit the measure encha pande be physically fit pande dada when you measure
ಫಿಸಿಕಲಿ ಫಿಟ್ ಪಂಡ ಯು ವಿಲ್ ಬಿ ಏಬಲ್ ಟು ಡು ಲಾಟ್ ಆಫ್ ಟಾಸ್ಕ್ಸ್ ಇತ್ತೆ ಒಂಜಿ ಪೆಟ್ರೋಲಿಂಗ್ ಮನ್ಪೆರತ್ತಂಡ 25 kilometers distance you have to walk with all that weight. If you're not physically fit, onji 4 kilometer nange incha apariru. Okay. There's a swimming you have to do for some distance. If you're not physically fit, you can't do. There are certain movements you have to do with weapon. Physically fit panda, that is physically fitness. It's not your appearance. Height gate the vishaya. How much can I endure panda? In a stamina. Stamina, correct. So how for a test. Very nice. Itte ireg operations fun and pandar. Ide army apart from operations itte fun manpanda celebrate manpanda encha celebrate mantante. Oh, there are multiple ways to celebrate. Alpha everything is fun only. Alpha is troops nottige oppuna fun. Troops nottige with the Dashara celebrations. You look forward for Dashara celebrations. There's something called a Badakana and the Konji army. Badakana panda troops nottige ottige once month. When it's an event, you eat together types. There are a lot of such fun situations. You only Alpenjana panda podu Rajet barpun varsha gorane. So life is there only. There life. Netha ulaide. So operations phone hapide bopar ulai barbar pira postolai apide bopar. So you it's with those people only. Your bonding slowly develops, and I thought not fun with activities. You small sports you play is fun. Incha kuldu padya banpinu pura. Padya banpinu is fun. Campfire like. Oh, depends. The training is fun. Your movement is fun. Thing is you Panda, you find ways to have fun in life. Yeah. A boundaries ide tapunda. ಈ ರೀತಿ ಅಲ್ಪಡ್ದು ರಜೆ ಟಿಂಚಿ ಬರೋದು ಅಂತ ಪಂಡರ್ ವರ್ಷಗಾರ ಅಪ್ಪ ಇಡದ ಎಂಚೆತ್ತೇನೆ ಇರ್ ಬಂದಾಗ ಪಿರ ಫ್ಯಾಮಿಲಿದೆ ಅಂತ ಬಂದದ್ದು ಅಕ್ಲಿಕ್ಕೆ ದಾಲ ನೆತ್ತ ವಿಷಯನೇ ಗೊತ್ತಿದೆ ದಾದ ಅವನೊಂದು ದಾದಪ್ಪ ಒಂದು ವಿಷಯನೇ ಗೊತ್ತಿದೆ ಫಾರ್ ದಮ್ ಇಟ್ ವಾಸ್ ನಾರ್ಮಲ್ ಬಟ್ ಯಾನ್ ಅಪ್ಪಗಲ್ಲ ರಜೆಟ್ ಬಂದಾಗ ಏನಂತೆ ಫುಲ್ಲು ರಜೆಟ್ ಇಲ್ಲಡು ಇತ್ತೊಂದು ಜಾನ್ I used to love going to different places. Travel ಮಾಡ್ಕೊಂಡು ಹೆಂಗೆ ಬಾರಿ ಇಷ್ಟ ಇರ್ತಾನೆ. ಸೊ ಮಣಿಪುರ ಉಪ್ಪನಾಗೆಲ್ಲ ಹೆಂಗೆ ನೆನಪುಂಡು ನಾನು ಬತ್ತಂದ ಕ್ಯಾಲ್ಕಟ್ಟ ಬತ್ತದು ಕ್ಯಾಲ್ಕಟ್ಟ 2-3 ದಿನ ತಿರುಗದು ಬೊಕ್ಕ ಕುಡ್ಲ ಬರ್ಬನಿ ಕುಡ್ಲಾಡ್ದು ವಾಪಸ್ ಪೋನಾಗ 2-3 ದಿನ ದುಂಪು ಹೋಗ್ಬನಿ ಬ್ಯಾಂಗ್ಳೂರ್ ಹೋಗಿ 2-3 ದಿನ ಹೋಗ್ಬನಿ ಇಂಚ. ಸೊ ಬೇಸಿಕಲಿ ಯಾವ್ದು ಬೇಲಾಗಿರಿ ಕೊಲ್ಲೊಂದು ಕೇನೊಂದು ಇಚ್ಚಾರ ಅಲ್ಲಿ ದಾದ ಹಾಕೊಂಡು ಎಂಚಾವಡು ಗನ್ ಶೂಟ್ ಮಾಡ್ತಾನೆ ಇಂಚ ಅಂಚವರ ಕಸಿನ್ಸ್ ಬರಕ್ ಏನೋದಿತ್ತೇರು ಬಟ್ ಬಾರಿ ಕ್ಯೂರಿಯಾಸಿಟಿ ಇಜ್ಜಣ್ಣ ಅದು ಇರಗಿತ್ತಿನ ಇಲ್ಲ ಮಲ್ಲ ಕೇನೋದಿಜ್ಜ ಮೋಸ್ಟ್ಲಿ ಯಾಕಲ್ಲ ಭಯಂಕರ ಬಿಸಿ ಇರ್ತಾರೆ ಅದು ಗೊತ್ತಿದ್ದ ಅದ ಬೊಕೊಂಜಿ ಇಂಟ್ರೆಸ್ಟಿಂಗ್ ಥಿಂಗ್ ದ ರೀಸನ್ ಕೇನೋದಿಜ್ಜ ಪಂಡ ಯಾನ್ ಭಯಂಕರ ಡಿಟ್ಯಾಚ್ಡ್ ಫ್ರಮ್ ಫ್ರೆಂಡ್ಸ್ ಆ್ಯಂಡ್ ಫ್ಯಾಮಿಲಿ ಇತ್ತೆ ಅಪ್ಪಗ ಆರ್ಮಿ ಡಪ್ಪನ ಆ ಪೀರಿಯಡ್ except for army friends, I didn't have any friends. Okay. Pidayda friends nottige touch ijji. I don't know, onchuru different character tojodu. Enkulu first 3 years Manipur itta. So Manipur do first 3 years of my service in the army Manipur itta. Manipur do enchina banda alpa mobile network ijjand. Mobile ejjand, mobile network ejjand. There is no landline also alpa. The only calls enchina banda engla company to company calls. ಬೊಕ್ಕ ಒಂಜಿ ಅಲ್ಪೊಂಜಿ ಫೋನ್ಗೆ ಹಿಂಗೆ ಪನ್ನೊಂದಿತ್ತೇರು ಐ ಡೋಂಟ್ ರಿಮೆಂಬರ್ ದ ವರ್ಡ್ ಐಟ್ ಕಾಲ್ ಮನ್ಪರೆ ತಿಕ್ಕೊಂದಿತ್ತೇನೆ ಬಟ್ ಎನ್ನ ಕಂಪನಿಡ್ ಜವಾನ್ಸ್ಗಳ ಐಟ್ದೆ ಕಾಲ್ ಮನ್ಬೋಡು ಆಕಲ್ನ ಊರಿಗೂ ಹೆಂಗೆ ಬಾರಿದಲ್ಲ ಇಂಟ್ರೆಸ್ಟ್ ಇದ್ದಾನೆ ಕಾಲ್ ಮನ್ಪನ ಬತ್ತನ ಬರ ಹೇಮ ತಿಂಗಳು ಬರ ಕಾಲ್ ಮಂತಂದ ಭಯಂಕರ ಮಾಡೋ ಸಂಗತಿ. ಸೊ ಈ ಕನೆಕ್ಷನ್ ಔಟ್ಸೈಡ್ ವರ್ಲ್ಡ್ ಒಟ್ಟಿಗೆ ಒಂಚೂರು ಆಲ್ಮೋಸ್ಟ್ ಡಿಟ್ಯಾಚ್ ಟೈಪ್ ಇತ್ತಾನೆ. ಸೊ ಈ ಫಸ್ಟ್ 3 years ಎಂಕುಲು ಇತ್ತಿನ ಪೋಸ್ಟ್ ಪುರ ಒಂಚೂರು ರಿಮೋಟ್ ಪೋಸ್ಟ್ ಐಟ್ ಒಂಜಿ ಕ್ಯಾಂಪ್ ಒಂಜಿ ಪರ್ಟಿಕ್ಯುಲರ್ ಪೋಸ್ಟ್ ಇತ್ತಂಡ ಸೇ ದರ್ ಇಸ್ ಅ ಪ್ಲೇಸ್ ಕಾಲ್ಡ್ ಹೆಂಗ್ಲಿಪ್ ಒಂಜಿ ಚುರಚಾಂದ್ಪುರ್ ಡಿಸ್ಟ್ರಿಕ್ಟ್. ಇಟ್ಸ್ ಅ ತಾಲೂಕ್ ಹೆಡ್ ಕ್ವಾರ್ಟರ್ ಬೇಸಿಕಲಿ ಆ್ಯಕ್ಚುಲಿ ತಾಲೂಕ್ ಹೆಡ್ ಕ್ವಾರ್ಟರ್ ಇತ್ತು ನಮ್ಮ ಬಂಟ್ವಾಳ ಇಂಚ ಜನ ಹೆಂಗ್ಲಿಪ್. ಬಟ್ ಹೆಂಗ್ಲಿಪ್ಗೆ ಪೋಯರೆ NH-150 ಒಂಜಿ ರೋಡ್ ಉಂಡು. NH-150 is a very popular road if you read military history. That's a road ಈ ವರ್ಲ್ಡ್ ವಾರ್ 2 ಜಪಾನ್ದಾಗ ಯೂಸ್ ಮಾಡ್ತಿದ್ದ ಟು ಗೋ ಟು ಮ್ಯಾನ್ಮಾರ್ ಆ್ಯಂಡ್ ಆಲ್. ಸೊ ಈ
150 ಇಡ್ದು NH 150 ಒಂಜಿ ಸಿಂಗಲ್ ಲೇನ್ ರೋಡ್ ಅವು ಮೋಟ್ರೇಬಲ್ದಲ್ಲ ಆತ ಡಾಮರ್ಪುರ ಇತ್ತಿನ. ಸೊ ಆ ಪಾಯಿಂಟ್ ಜತ್ತದ ಒಂಜಿ ಪರ್ಟಿಕ್ಯುಲರ್ ಪಾಯಿಂಟ್ ಜತ್ತದ ಈ ಹೆಂಗ್ಲಿಪ್ಗೆ ಪೋಯರೆ ವಿ ಹ್ಯಾಡ್ ಟು ವಾಕ್ ಆಲ್ಮೋಸ್ಟ್ 13-14 hours ಆ ಪೋಸ್ಟ್ಗೆ ಪೋಯರೆ. ಸೊ ಇನ್ನು ಒಂದು 7 hours ವಾಕ್ ಮಂತದ ಒಂಜಿ ಮಿಡಲ್ ಒಂಜಿ ಪೋಸ್ಟ್ ಉಂತದ್ದು ಮನದಾನಿ ಅಡೆ ಪೋಂದಿತ್ತ. So it was a difficult place for people who had family and friends with whom they had to maintain regular contact. But probably I lived in a different generation. I don't know. Engle baridalla malla miss prai jerla. I had my fun there. ಇದು ಆಫ್ಟರ್ ಆರ್ಮಿ ಇರ್ ಅವೇನು ಬುಡ್ದು ಇಂಚಿ ಬತ್ತಾರ ಐದು ಬಕ್ಕದಾದಂಡು ಲೈಫ್ ಎಂಜಿನ ಪೂರ ಎಕ್ಸ್ಪ್ಲೋರ್ ಮಾಡ್ತಾರೆ. ಆರ್ಮಿ ಬಿಡಿಬೇಕ IIM ಪೋಯ್ IIM ಇಂದೋರ್. ಐ ಡಿಡ್ ಮೈ ಎಕ್ಸಿಕ್ಯೂಟಿವ್ ಮ್ಯಾನೇಜ್ಮೆಂಟ್ ಕೋರ್ಸ್ ಅಲ್ಪ ಒಂದು ವರ್ಷ ಅಲ್ಪ ಇಟ್ ಈಸ್ ಪಂಡ ಎಂಚಾತನ ಪಂಡ ಆರ್ಮಿ ಆಯ್ಬೊಕ್ಕ ಸ್ಟಡೀಸಿಗೆ ಪೋನ್ನಾಗ ಅಲ್ಪ ಇನ್ನು ಬ್ಯಾಚ್ಮೇಟ್ಸ್ ಪೂರ ಜೂನಿಯರ್ಸ್ ಇರುತ್ತೆ. ಸೊ ಟ್ರೈನಿಂಗ್ ಆಯ್ಬೊಕ್ಕ ಈ ಒಂಜಿ ಕಾರ್ಪೊರೇಟ್ ಕಂಪ್ನಿ ಜಾಯ್ನ್ ಆಗಿ ಇಂಡಸ್ ಟವರ್ಸ್ ಅಂತ ಒಂಜಿ ಕಂಪ್ನಿ ಇತ್ತಂಡ್ರಿ ಟೆಲಿಕಾಮ್ ಇನ್ಫ್ರಾ ಹ್ಯಾಂಡಲ್ ಬಂತು. ಸೊ 6-7 months ಅಲ್ಪ ಬೇಲೆ ಬಂತು. ದೆನ್ ಐ ಕೇಮ್ ಟು ಮ್ಯಾಂಗ್ಳೂರ್. ಮ್ಯಾಂಗ್ಳೂರ್ ಬರ್ತದ ಒಂಚೂರು ಪಾಲಿಟಿಕ್ಸ್ ಇನ್ವಾಲ್ವ್ ಆಯ, ಸೋಷಲ್ ಲೈಫ್ ಇನ್ವಾಲ್ವ್ ಆಯ. ಬೊಕ್ಕ 2012 ವಾಪಸ್ ಬರ್ತೀನಿ. 2012 ಬೊಕ್ಕ ಒಂಜಿ ಕಂಬಳ ಸ್ಟಾರ್ಟ್ ಮಂತ. ಬೇಸಿಕಲಿ ಸೋಷಲಿ ಇನ್ವಾಲ್ವ್ಡ್ ಡಿಫ್ರೆಂಟ್ ಥಿಂಗ್ಸ್ ಬಿಸ್ನೆಸ್ ಒಂಜಿ ಆರ್ಮಿಡ್ ಬೊಕ್ಕ ಒಂದು ಅವು ಇರು ಕಂಬಳನ್ ಮೆನ್ಷನ್ ಮಾಡ್ತಾರೆ. ಎಂಕ್ ಆ್ಯಕ್ಚುಲಿ ಫಸ್ಟ್ ಏನೋ ಪರಿಚಯ ಆಯ್ನಿ ಥ್ರೂ ನಮ್ಮ ಮ್ಯಾಂಗ್ಳೂರು ಕಂಬಳ. ಅವು ನಮ್ಮ ಪೀಠ ತಕಲ್ ಬ್ಯಾನ್ ಮಲ್ಪರೆ ಪ್ಲ್ಯಾನ್ ಮಾಡ್ತಾ. ಸೊ ಅಪ್ಪಗೆ ಇರು ಸ್ಟಾರ್ಟ್ ಮಾಡ್ತೀವಿ ಅದೇ ಕಂಬಳ. ವಿ ಹ್ಯಾವ್ ಟು ಕೀಪ್ ಅವರ್ ಕಲ್ಚರ್ ಲೈವ್ ಅಂದ ಐತ ಬಗ್ಗೆ ಪನ್ಲೆ ದಾಯಕ್ ಒಂಜಿ ಮೂಮೆಂಟ್ ದಾಯಕ್ ಈರೆಗ್ ಮನ್ಪೋಡು ಪಂದ ದಟ್ ವಿ ಶುಡ್ ಟೇಕ್ ಇಟ್ ಅಪ್. ಕಂಬಳ ಬ್ಯಾನ್ ಆಯ್ನ ಕಾರಣಕ್ಕೆ ಎಂಕಲ ಕಂಬಳ ಸ್ಟಾರ್ಟ್ ಆಯ್ನಿ ಆ್ಯಕ್ಚುಲಿ 2014-15 ಮೋಸ್ಟ್ಲಿ. ಈ ಪೀಠ ಪಂಪಿನ ಆರ್ಗನೈಸೇಷನ್ ಅಕ್ಲೆ ನಮ್ಮಂತೇರಿ ಕೋರ್ಟ್ಗೆ ಹೋದು ದಿಸ್ ಪ್ರಿವೆನ್ಷನ್ ಆಫ್ ಕ್ರೂಯಲ್ಟಿ ಅಗೇನ್ಸ್ಟ್ ಆ್ಯನಿಮಲ್ಸ್ ಒಂದು ಆ್ಯಕ್ಟ್ ಉಂಡು. ಇಂಡಿಯಾಡ್ ಎಂಜಿನ ಆತನ ಪಂಡ ಈ ಮೋಸ್ಟ್ ಆಫ್ ದೀಸ್ ಲಾಸ್ ದೇರ್ ಆಲ್ ಬ್ರಿಟಿಷ್ ಮೇಡ್ ಲಾಸ್. ನಮಗೆ ಸಮಸ್ಯೆ ಏನಾಗ ಟಕ್ಕಂದ ಒಂದು ಲಾನ ಅಡ್ಜಸ್ಟ್ ಮಂತ್ ನಮ್ಮ ಸರಿ ಮಂತ್ ಒಂದು ಬೋಪ್ನಿ. ಸೊ ದಿಸ್ ಪ್ರಿವೆನ್ಷನ್ ಆಫ್ ಆ್ಯನಿಮಲ್ ಕ್ರೂಯಲ್ಟಿ ಅಗೇನ್ಸ್ಟ್ ಆ್ಯನಿಮಲ್ಸ್ ಆಲ್ಸೋ ಇಸ್ ಪ್ರಾಬಬ್ಲಿ ಅ ಬ್ರಿಟಿಷ್ ಫ್ರೇಮ್ಡ್ ಲಾ. ಆ ಲಾದ ಪ್ರೊವಿಷನ್ಸ್ ಅಂಡರ್ ದಿಸ್ ಪೇಟ ದ ಆರ್ಗನೈಸೇಷನ್ಸ್ ಅಕ್ಲೆ ಇಂಟೆನ್ಷನ್ ಎಂಜಿನ ಪಂಡ ಟೇಕಿಂಗ್ ಕೇರ್ ಆಫ್ ಆ್ಯನಿಮಲ್ಸ್ ಒಂದೊಂದು ಪರ ಐ ಡೋಂಟ್ ನೋ. ಸೊ ಆ ಕಾನೂನ್ದ ಅಂಡರ್ ನಮ್ಮ ಎಕ್ಸಿಸ್ಟಿಂಗ್ ಕಂಬಳ ಫಾರ್ಮ್ಯಾಟ್ ಎಂಜಿನ ಉಂಡ ಆಯ್ತು ಒಂಚೂರು ಎರ್ಲೆ ಒಂದು 2 ಪೆಟ್ಟು ಬಿಡ್ಬೇರೆ ಎರ್ಲೆದ ಮುಂಕುಗು ಬಲ್ವಾಡು ಇಂಚಿನ ಪರ ವಿಷಯನೇ that is considered as cruelty to animals as per the old law. So ಈ ಲಾನ್ ಬತ್ತಂದು ಅಕ್ಲು ಹೋದು ಕಂಬಳ ಬಕ್ಕ ಜಲ್ಲಿಕಟ್ಟು ತಮಿಳ್ನಾಡು ಡಾಪ್ನ ಈ ರಡ್ಡೇನು ಬ್ಯಾನ್ ಮಂತೇರ್ ಪಂಡ ಅಕ್ಲು ಬ್ಯಾನ್ ಮಂತಿನತ್ತು. ದೇ ಅಪ್ರೋಚ್ ದ ಕೋರ್ಟ್ ಆರ್ಗ್ಯೂಡ್ ಬೇಸ್ಡ್ ಆನ್ that particular law. ಸೊ ಈ ಕಂಬಳ ಬ್ಯಾನ್ ಆನ್. ಸೊ ನಮಗೆ ಬಾರಿ ನಮ್ಮ ಊರದಾಗಲೇ ಕಾನೂನಿಗೆ ಬಾರಿ ತೂಸಿ ಕಂಬಳ ದುಂಬು ಕಂಬಳ ಊರುಡು ಕೃಷಿ ಆಯ್ಬೊಕ್ಕ ಒಂಜಿ ಕಂಡಾಡು ಎರ್ಲೇನು ಗಿಡ ತಂದಿತ್ತ ಅವು ಸ್ಲೋಲಿ ಒಂದು 10 ಜನ ಇಟ್ಟು ಇನ್ವಾಲ್ವ್ ಅದು ದುಂಬು ಕಂಡಾಡು ಗಿಡ ತಂದಿತ್ತಿನ ಎರ್ಲೇನು ಡಬಲ್ ಟ್ರ್ಯಾಕ್ ಮಂತ್ ಒಂದು ರೇಸ್ ಗೀಸ್ ಮಂತ್ ವಿ ಯೂಸ್ ಟು ಹ್ಯಾವ್ ಅವರ್ ಫನ್. ಮಕ್ಕಳು ಈ ಇಂದು ಮಂತಿ ಪೆಟ್ಟಿಗೆ ಎಂಜಿನ ಆಂಡು ಅಪ್ಪಗ ವಿ ವರ್ ಆಲ್ ಟೇಕನ್ ಬ್ಯಾಕ್ ಅವರ ಸಡನ್ಲಿ ಕುಡ್ಲದಾಕ್ಲು ಪೂರವರ ಶಾಕ್ ಆದ್ದು ಆಯ್ತಾ ಎಗೇನ್ಸ್ಟ್ ಒಂದು ಪ್ರೊಟೆಸ್ಟ್ ಮಂತ ನಮ್ಮ ಕುಡ್ಲಾಡು ಡಿಸ್ಟ್ರಿಕ್ಟ್ ಕಮ್ಥಿಂಗ್ ಕಾಲ್ಡ್ ಡಿಸ್ಟ್ರಿಕ್ಟ್ ಕಂಬಳ ಕಮಿಟಿ. ಈ ಪೂರ ಕಂಬಳಾಸನ ಅದೊಂದು ಬಾಡಿ ಉಂಡು ದ ಬಾಡಿ ವಿಚ್ ಆರ್ಗನೈಸಸ್ ದ ಡೇಟ್ಸ್ ಶೆಡ್ಯೂಲಿಂಗ್ ಇಂಜಿನ ಪೂರ ಮನ್ಪುನ ಅಕಲ್ನ ಅಂಡರ್ ಒಂದು ಪ್ರೊಟೆಸ್ಟ್ ಆಂಡ್ ಕುಡ್ಲಾಡು. ಐ ಡೋಂಟ್ ನೋ ಇಫ್ ಯು ರಿಮೆಂಬರ್ ದಟ್ ಒಂಜಿ ಮಲ್ಲ ಪ್ರೊಟೆಸ್ಟ್ ಕುಡ್ಲಾಡು ವೆರಿ ಯುನೀಕ್ ಸಾರ್ಟ್ ಆಫ್ ಅ ಪ್ರೊಟೆಸ್ಟ್. ಕುಡ್ಲಾಡು ನಾವು ಜನಗಳು ಒಂಚೂರು ಇದೇ ಮಾರ್ಗ ಬರ್ತದೆ ಗಲಾಟೆ ಮನ್ಪುನ ಬರೀ ಕಮ್ಮಿ ವಿಷಯ ಆಯ್ತು. ರೋಡ್ಗೂ ಸರಿ ಇದ್ದೀನಲ್ಲ ನಮ್ಮ ಗಾಡಿ ಇಂಚ ಅದೊಂದು ಪಾಪ ಬೊಕ್ಕ ಅಂದು ಜಾಮ್ ಆಂಡಲ್ಲ ಮನೆ ಬಂದ ಕುಲ್ವ ಇಂಜಿನ ಆಂಡಲ್ಲ ಇಲ್ಲ ಬತ್ತೊಂಚೂರು ಪಾತೆರ್ ಬತ್ತಂದಲ್ಲ ನೋಡಿ. ಬಟ್ ಕಂಬಳದ ಪ್ರೊಟೆಸ್ಟ್ ವಾಸ್ ವೆರಿ ವೆರಿ ಯುನೀಕ್. ಅವು ತೂಂಡ
ಆ ಪ್ರೊಟೆಸ್ಟ್ ಕಮಲದ ಎರ್ಲಿಲ್ಲ ಬೈದ ಕಮಲದ ಎರ್ಲೇನು ಗಿಡಪನಕ್ಕೆಲ್ಲ ಬದಿತ್ತೇರಿ ಎರ್ಲೇನು ಸಾಂಕನಕ್ಕೆಲ್ಲ ಬದಿತ್ತೇರಿ ಒಟ್ಟಿಗೆ ಕಮಲದ ಒಂಜಿ 25,000-30,000 ಪೀಪಲ್ ಜಾಯಿನ್ ಇನ್ ಅಪ್ಪನ್ಕಟ್ಟ ಸರ್ಕಲ್. ಆಲ್ ಪೊಲಿಟಿಕಲ್ ಪಾರ್ಟೀಸ್ ದಕ್ಲಿತ್ತಾರೆ ಇಟ್ಟು ಆಲ್ ರಿಲಿಜನ್ಸ್ ಇದ್ದಾರೆ. ಕಿಡ್ಸ್ ವೆ ದೇರ್, ಲೇಡೀಸ್ ವೆ ದೇರ್, ಓಲ್ಡ್ ಪೀಪಲ್ ವೆ ದೇರ್, ಪೂರರ್ಲಿ ಇರ್ತಾರೆ. ಅಪ್ಪಾಗ ನಮ್ಮಲ್ಲ ಸೋಷಿಯಲಿ ಒಂಚೂರು ಇನ್ವಾಲ್ವ್ ಇತ್ತಿನ ಸ್ಟೂಡೆಂಟ್ಸ್ ಪೂರ ಈ ಪ್ರೊಟೆಸ್ಟ್ ಪಾರ್ಟಿಸಿಪೇಟ್ ಮಾಡ್ಬೋದು ಒಂದು ಪಂದಿತ್ತಾರೆ. ಸೊ ಒಂದು ಅದು ಕಾಲೇಜಸ್ಗೆ ಹೆಂಗೆ ಪೂರ ಹೋದು ಸ್ಟೂಡೆಂಟ್ಸ್ ಪೂರ ಸೇರೋಡು ನೆಟ್ಟು ಪ್ರೊಟೆಸ್ಟೆಡ್ ಅಂತ ಪಂದ ಬಿಗ್ ಟೈಮ್ ಪ್ರೊಟೆಸ್ಟ್ ಅಂಡ್ ಬಿಗ್ ಟೈಮ್ ಪಂಡ ಜಲ್ಲಿಕಟ್ಟುದಾಗ ಮಲ್ಲ ಹತ್ತು ನಾವು ಗುಡ್ಲದಾಗಲು ಬಕ್ಕಲ್ಲ ಒಂಚೂರು ಜಲ್ಲಿಕಟ್ಟುದಾಗಲು ಜೋರು ಬಂದೇರಿ. ಸೊ ಈ ಪ್ರೊಟೆಸ್ಟ್ ಆಯ್ ಬೊಕ್ಕ ನ್ಯಾಚುರಲಿ ದ ಗೌರ್ಮೆಂಟ್ದೆಲ್ಲ నేను ಬ್ಯಾನ್ ಮಾಡ್ಬಿಡೋದು ನಿಜಾನು. ಸೊ ಗೌರ್ಮೆಂಟ್ ಈ ಆ್ಯನಿಮಲ್ ಕ್ರೂಯಲ್ಟಿ ಆಫ್ ಆ್ಯನಿಮಲ್ಸ್ ಈ ಆ್ಯಕ್ಟ್ ಎಂಜಿನುಂಡ ಐ ಕೊಂಚ ಅಮೆಂಡ್ಮೆಂಟ್ ಕಂತದ್ದು ದೇ ಎನೇಬಲ್ಡ್ ಕಂಬಳ ಟು ಹ್ಯಾಪನ್ ಅಗೇನ್ ಕೋರ್ಟುಡ ರೆಪ್ರೆಸೆಂಟ್ ಮಂತದ್ದು ಕಂಬಳ. ಸೊ ಆ ಟೈಮ್ಡು ಆ ಲಾ ಫ್ರೇಮ್ ಒಂದಿತ್ತನು ಬಟ್ ಕಂಬಳ ಆಪುಣ ಹೆಜ್ಜೆ ಅಂತ ಬಂದು ಡೌಟ್ ಇತ್ತನು. ಬಟ್ ಮೂಲು ಡಿಸ್ಟ್ರಿಕ್ಟ್ ಕಂಬಳ ಕಮಿಟಿದಾಗಲು ಇನ್ನೊಂದು ಈ ವರ್ಷ ಹೆಂಗೆ ಕಂಬಳ ಮನ್ಪುನಿ ದೇ ಸ್ಟಾರ್ಟೆಡ್. ದಿಸ್ ವಾಸ್ 2016 August I believe, August September ಈ ಡೇಟ್ಸ್ ಕೊರ್ಪುನ ಒಂಜಿ ಟೈಮ್. ಸೊ ಎಂಕುಲ್ಲ ಒಂಜಿ ಅಪ್ಪ ಕುಡ್ಲ ಒಂಜಿ ನಾಳೆ ಅಂತ ಜವನಿಯರು ಸೇರಿದು ನಮ್ಮಲ್ಲಿ ಒಂಜಿ ಮನ್ಪುಗ ಮಾರೆ ಕಂಬಳ ಅಂದು ಬಿದಾಡ್ಯ ಕಂಬಳ ಮನ್ಪೊಡೋದು ಅಂಡ ಬಲ್ಲ ಸಮಸ್ಯೆ ಜಾಗೆ ಹೊಡೋದು ಜಾಗೆ ಎರಪ ಮಂಡ ಈ ಪ್ರಕಾಶ್ ಶೆಟ್ಟರ್ ಉಳ್ಳೇರು ಗೋಲ್ಡ್ಫಿಂಚ್ ದ. ಸೊ ಆರ್ಡ ಇಟ್ಸ್ ಲೈಕ್ ಅ ಬ್ಲೆಸ್ಸಿಂಗ್ ಕೆಲವು ಸರಿ ಎನ್ನಿನಿ ಆರ್ಡ ಜಸ್ಟ್ ನಮ್ಮ ಒಂಜಿ ವರ್ಡ್ ಕೇಂದಿನಿ ಅಲ್ಲ ಆರ್ಡ ಡೈರೆಕ್ಟ್ ಅತ್ತ ಅರ್ನ ಬಾವಡ ಪ್ರಸಾದ್ ಶೆಟ್ರ್ ಅಂದಿಲ್ಲ ಆರ್ಡ ಜಸ್ಟ್ ಒಂಜಿ ಕೇನ್ನಿ. ಬಟ್ ಈಸ್ ನಾಟ್ ಮೆಟರ್ಸ್, ಈಸ್ ನಾಟ್ ಸೀನಸ್ ದಾಲೇಜ್ ಈಸ್ ಸೆಡ್ ಓಕೆ ಕಂಬಳ ಮನ್ಪ್ಲೆ ಅಂದ್. ಸೊ ಬೇಸಿಕಲಿ ವಾಟ್ ಐಮ್ ಟ್ರೈಂಗ್ ಟು ಸೇ ಇಸ್ ಪಂಡ ದ ಪ್ಯಾಷನ್ ಇನ್ವಾಲ್ವ್ಡ್ ಪಂಡ ಇಟ್ ಈಸ್ ಪಾರ್ಟ್ ಆಫ್ ಅ ಲೈಫ್ ಅಂತ ಬಂದು ಅದರ್ವೈಸ್ ಹೂ ವಿಲ್ ಗಿವ್ ಅ ಪ್ರೈಮ್ ಲ್ಯಾಂಡ್ ಟು ಡೂ ಕಂಬಳ ಇನ್ ಮ್ಯಾಂಗ್ಳೂರ್ ಏರ್ಲ ಕೊರ್ಪುಜೇರು. ಸೊ ಅಂಚ ಸ್ಟಾರ್ಟ್ ಆಯ್ನಿ ಮಂಗಳೂರು ಕಂಬಳ ಅಂತ. ಸೊ ಎಂಕ್ಲೆಗ್ ಅಪ್ಪಾಗ ಡಿಸ್ಟ್ರಿಕ್ಟ್ ಕಂಬಳ ಕಮಿಟಿದಾಗಲು December 3rd ಡೇಟ್ ಕೊಡ್ದಿತ್ತು. ಐ ಸ್ಟಿಲ್ ರಿಮೆಂಬರ್ December 3rd ಎಂಗ್ಲ ಫಸ್ಟ್ ಕಂಬಳ ಆಯ್ನಿ. ಸೊ ಟ್ರ್ಯಾಕ್ ಎಂಗ್ಲಿಗೆ ಟ್ರ್ಯಾಕ್ ದಾದ ಅಂತ ಗೊತ್ತಿಜ್ಜಿ ಎಂಗ್ಲಿಂದ ದಾಲ ಗೊತ್ತಿಜ್ಜಾಟ್ ಎತ್ ಖರ್ಚಿಂದ ಗೊತ್ತಿಜ್ಜಿ ವೆನ್ ವಿ ಸ್ಟಾರ್ಟೆಡ್ ಕಂಬಳಗೆ ಎತ್ ಖರ್ಚು ಹಾಪುಂಡು ಕಂಬಳ ಎಂಚ ಹಾಪುಂಡು ದಾಲ ಗೊತ್ತಿಜ್ಜಿ ಎಂಗ್ಲು ಜಸ್ಟ್ ತೂತ ಕಂಬಳ ಬೇತಕ್ಕೆ ಲೆಕ್ಕನೆ. ಸೊ ಅಂಚ ಸ್ಟಾರ್ಟ್ ಆಯ್ನ ಕಂಬಳ. ಸೊ ಅಪ್ಪಾಗ ಫಸ್ಟ್ ವರ್ಷ ಟ್ರ್ಯಾಕ್ ಮನ್ಪುನಾಗ ಟ್ರ್ಯಾಕ್ ಮನ್ಪುನ ಮಲ್ಲ ಸಾಸವು ಐಕ್ ಡಸ್ಟ್ ಪೌಡರ್ ಬೋರ್ಡು ಐಕ್ ಪೊಯ್ಯ ಬೋರ್ಡು ಐಕ್ ಕಲ್ಲು ಬೋರ್ಡು. ಬಟ್ ಎಂಜಿನ ಅನ್ಪಂಡ ಆ ಫಸ್ಟ್ ಇಯರ್ದ ಕಂಬಳ ಮನ್ಪುನಾಗ ನ್ಯಾಚುರಲಿ ಒಂದು ಜವನಿ ಒಟ್ಟಿಗೆ ಸೇರಿದು ಎವ್ರಿಬಡಿ ಗಾಟ್ ಇನ್ವಾಲ್ವ್ಡ್ ಆ್ಯಂಡ್ ಮಸ್ತ್ ಜನ ಬಂದಿರ್ತಾರೆ ಈ ಕಂಬಳ ರೆಗ್ಯುಲರ್ ಕಂಬಳ ಪಾರ್ಟಿಸಿಪೇಟ್ ಮಾಡ್ನಕಲು ಈ ಏರೇ ದಾಲ ಗೊತ್ತಿದ್ದ ಅಂದಕಲು ನಿಕಲು ಆವಲಿ ಮಾರೆ ಕಂಬಳ ಮಂತಿನ. ಸೊ ದಟ್ಸ್ ಹೌ ಇಟ್ ಸ್ಟಾರ್ಟೆಡ್ ಮ್ಯಾಂಗ್ಳೂರು ಕಂಬಳ. ಎಂಕಲ್ಲ ಒಂಜಿ ಎರಡು ಮೂಜಿ ಒಬ್ಜೆಕ್ಟಿವ್ಸ್ ಇತ್ತು ವೆನ್ ವಿ ಸ್ಟಾರ್ಟೆಡ್ ಮನ್ಪುನಾಗ ದಾಯ ಪಂಡ ಒಂಜಿ ಈ ಕಂಬಳ ಬ್ಯಾನ್ ಮನ್ಪುನ ರೈಟ್ ಸೇರೆಗ್ಲೇಜಿ ನಮ ಅಂದು ಮನ್ಪೋಡು ಬೊಕೊಂಜಿ ಅಪಗಂಜಿನ ಆತನ ಪಂಡ ಈ ಕದ್ರಿ ಕಂಬಳ ಪುರ ಉಂತುದಿತ್ತನು ಬಿಕಾಸ್ ಆಫ್ ಲ್ಯಾಂಡ್ ಇಶ್ಯೂಸ್ ಅಂಡ್ ಅದರ್ ಥಿಂಗ್ಸ್. ಸೊ ಕುಡ್ಲಾಡೊಂಜಿ ಕಂಬಳ ಆಡು ಒಂದು ಎಂಕಲ್ ಭಾರಿ ಆಸೆ ಇತ್ತಂಡ ಪಂಡ ಕುಡ್ಲದಾಗ್ಲಿಗ್ 25,000 ಜನ ಸೇರಿದು ಕಂಬಳಗೆ ಪ್ರೊಟೆಸ್ಟ್ ಮಾಡ್ಬೋದು ಐಟ್ ಮಸ್ತ್ ಜನ ಕುಡ್ಲದಾಗ್ಲಿ ಇರ್ತಾರೆ ಕಂಬಳ ಮಲ್ಲ ತೂದ್ಲಪ್ಪ ಇರಕ್ಲು. ಸೊ ಕುಡ್ಲಾಡ ಕಂಬಳ ಅಂಡ ಪೂರ ಇರ್ಲಿನ ತುಯ್ಯರೆ ಆಪಣಿ ಇಜಿನ ಊರುಡು ಆಪಣಿ ಕಂಬಳ ಮೂಡುಬಿದ್ರೆ ಕಾರ್ಕಳ ಜಪ್ಪಿನ ಮಗರಡು ಒಂಜಿ ಆವಂದಿತ್ತಂಡು ಜಪ್ಪಿನ ಮಗರಡು ಒಂಜಿ ಅಂಚ ಕಂಬಳನ್ನು ಊರ್ದಕ್ಲು ಮುಲ್ಪ ಕುಡ್ಲದಕ್ಲೆಗೆ ಒಂಜಿ ಜವನಿಯರಿಗೆ ತುಯ್ಯರೆ ಒಂಜಿ ಆಪರ್ಚುನಿಟಿ ಮನ್ಪೋಡು ಒಂದು ಪನ್ಪುನ ನೆಟ್ ಸ್ಟಾರ್ಟ್ ಮಂತೀನಿ. ಬಟ್ ಟ್ರಿಮೆಂಡಸ್ ರೆಸ್ಪಾನ್ಸ್ ವಿ ಗಾಟ್ ಪಂಡ ಎವ್ರಿಬಡಿ ಗಾಟ್ ಟುಗೆದರ್ ನ್ಯಾಚುರಲಿ ಎಂಕುಲು ಜವನಿಯರ್ ಮಂತೊಂದು ಎತ್ತಿ ನಡೆದಾದ್ರ ಎವ್ರಿಥಿಂಗ್ ವಿ ವಾಂಟೆಡ್ ಟು ಗೆಟ್ ಸಮ್ ಫ್ರೆಶ್ ಏರ್ ಟು ದ ಹೋಲ್ ಐಡಿಯಾ ಆಫ್ ಕಂಬಳ ಪಂಡ ರೆಗ್ಯುಲರ್ ಕಂಬಳ ಅವಾಗಲು ಮನ್ಪುರ ಎಂಚಲ್ ಎರ್ಲು ಬರ್ಫ್ರಮ್ ಬಲಿಪುನ ಬತ್ತನ ರೈಟ್ ಫ್ರಮ್ ಡಿಸೈನಿಂಗ್ ಟು ನಾಟ್ ಎಕ್ಸಾಕ್ಟ್ಲಿ ಕಮರ್ಷಿಯಲ್ ವಿ ವಾಂಟೆಡ್ ಟು ಗೆಟ್ ಅ ನ್ಯೂ ಲುಕ್ ಟು ದ ಹೋಲ್ ಥಿಂಗ್. So jokeline involved one we bought in some competitions, Kambala painting competition, some photographic competitions that youngsters get involved. Attractive because it first you have to come there to experience it. If you don't come, how can you experience? So basically we wanted to get youngsters into it. So that way we
ವಿ ಆರ್ ಸಕ್ಸಸ್ಫುಲ್ ಯಂಗ್ಸ್ಟರ್ಸ್ ಬರೋದಿಲ್ಲ ಇತ್ತೆ ನ್ಯಾಚುರಲಿ ಎವ್ರಿಬಡಿ ಟಾಪ್ ಉಂಡು ಮಂಗಳೂರು ಕಮಲ ಕಂಗ್ರ್ಯಾಚುಲೇಷನ್ಸ್ ಆಯ್ತು ಪಕ್ಕ ನಮ್ಮ ಈ ತುಳುನಾಡದ ಕಲ್ಚರ್ನು ನಾತ್ ಮಿತ್ತು ಕೊನೊಂದುಲ್ಲಾರು ಅಂಚನೆ ಈ ವರ್ಷ ಕಂಬಳ ಬ್ಯಾಂಗ್ಳೂರಿಗೆ ಪೋಂಡು ಸೊ ಐತ ಥಾಟ್ ಪನ್ಲಿ ಬ್ಯಾಂಗ್ಳೂರು ಕೊನೋಡು ಹೇಗಿತ್ತಿ ಬ್ಯಾಂಗ್ಳೂರಿಗೂ ಒಂದು ಅಶೋಕ್ ರೈಕಲ್ಲು ಪುತ್ತೂರು MLA ಆರು ಫಸ್ಟ್ ಪ್ಲ್ಯಾನ್ ಮಂದಿನಿ ಬ್ಯಾಂಗ್ಳೂರು ಕಂಬಳ ಮನ್ಪುಗ ಅಂತ ಸೊ ಬ್ಯಾಂಗ್ಳೂರು ಒಂಜಿ ತುಳು ಕೂಟ ಅಂದ್ ಇತ್ತಂಡು ಅಕ್ಲೆಗಿಂಚಲ ಕಂಬಳ ಮನ್ಪು ಬ್ಯಾಂಗ್ಳೂರು ಮನ್ಪುನ ಇಸ್ ಬಿಗರ್ ಚಾಲೆಂಜ್ ಕುಡ್ಲಾಡ್ ಮಂತಿಲೆಕತ್ ಎರ್ಲು ಅಡೆ ಪೋಡದೆ ಅವೇ ಮಲ್ಲ ಚಾಲೆಂಜ್ ಯಾನಾಯ್ತ ಮಲ್ಲ ಐಟ್ ಇನ್ವಾಲ್ಡ್ ಇಜ್ಜಂಡು ಇನ್ ದ ಸೆನ್ಸ್ ಐ ಪೋದು ಕಂಬಳ ತೂದು ಪುರ ಬೈದೆ ಬಟ್ ಆ ಹೋಲ್ ಪ್ರಾಸೆಸ್ ಯು ಹ್ಯಾವ್ ಟು ಗಿವ್ ಅ ಬಿಗ್ ಸೆಲ್ಯೂಟ್ ಅಕ್ಲೆಗೆ ಅಲ್ಪ ಪೋದು ಬ್ಯಾಂಗ್ಳೂರು ಕಂಬಳ ಮನ್ಪುನಟ್ಟು ಈ ದ ಬ್ಯೂಟಿ ಆಫ್ ಕಂಬಳ ಎಂಜನ ಮಂಡ ಈ ಕಂಬಳ ಒಂಜಿ ಬಾರಿ ಮಲ್ಲ ಒಂದು ಸಾಫ್ಟ್ ಪವರ್ ಉಂಡು ಲೈಕ್ ಯು ಹ್ಯಾವ್ ಇನ್ ಯಕ್ಷಗಾನ ಲೈಕ್ ಯು ಹ್ಯಾವ್ ಇನ್ ಕಂಬಳ ದೈವಾರಾಧನ ನಮ್ಮ ಕುಡ್ಲದ ಫುಡ್ ಫಾರ್ ಎಕ್ಸಾಂಪಲ್ ನೆಟ್ ಒಂಜಿ ಸಾಫ್ಟ್ ಪವರ್ ಎಂಜಿನ ಪಂಡ ಕುಡ್ಲನ್ ಪಿದಾಯ್ತಕ್ಲೆ ತೊಚ್ಪಾಯರೆ ದೀಸ್ ಆರ್ ಮೀನ್ಸ್ ಟು ಶೋ ಮ್ಯಾಂಗ್ಳೂರ್ ಯಾನ್ ಎಕಡೆ ಪಣ್ಲೇಕನೆ ಕುಡ್ಲ ಇಸ್ ಅ ವೆರಿ ಸ್ಪೆಷಲ್ ಪ್ಲೇಸ್ ಟ್ರೂ ನಾಟ್ ಜಸ್ಟ್ ಬಿಕಾಸ್ ವಿ ಆರ್ ಫ್ರಮ್ ಹಿಯರ್ ದಲ್ಲ ಐಕ್ ಎಕ್ಸಾಜರೇಷನ್ ಅತ್ತು ಐ ಕ್ಯಾನ್ ವೌಚ್ ಫಾರ್ ಇಟ್ ಬಿಕಾಸ್ ಯಾನ್ ದೇಶದ ಬೇತೆ ಬೇತೆ ಬಾಗಡ್ ಪೋದು ಬೈದೆ ಆರ್ಮಿಡ್ ಉಪ್ಪುನಲ್ಲಿ ಪೋದು ಬೇತೆ ಬೇತೆ ಜನಕ್ನೊಟ್ಟಿಗೆ ಇಂಟ್ರ್ಯಾಕ್ಟ್ ಮಂತೆ ನಮ್ಮ ಕಲ್ಚರಲಿ ಭಾರಿ ರಿಚ್ ಪೀಪಲ್ ವಿ ಆರ್ ವೆರಿ ರೂಟೆಡ್ ಕಲ್ಚರಲಿ ರೂಟೆಡ್ ಪೀಪಲ್ ಕಲ್ಚರಲಿ ರೂಟೆಡ್ ಆದಿತ್ತಂಡಲ್ಲ ವಿ ಆರ್ ದ ಒನ್ಸ್ ಹೂ ಹ್ಯಾವ್ ಸೀನ್ ದ ವರ್ಲ್ಡ್ ಫ್ರಮ್ ಡಿಫ್ರೆಂಟ್ ಪರ್ಸ್ಪೆಕ್ಟಿವ್ ಕೋಸ್ಟಲ್ ಡಿತ್ತಿನಿಡಾದ ನಮ್ಮ ಮಕ್ಕಳು ದುಬೈಗೆ ಮಸ್ತ್ ಜನ ಪೋದು ಎವ್ರಿ ಫ್ಯಾಮಿಲಿ ಇಸ್ ಗಾಟ್ ಸಂಬಡಿ ದುಬೈಗೆ ಬೈಡ್ 70s ಇರ್ದು ಬಕ್ಕ ನಮ್ಮ ಮಕ್ಕಳು ಮಸ್ತ್ ಬೊಂಬೈಗೆ ಪೋಯರು ಬೆಂಗಳೂರು ಪೋಯರು ವಹಿವಾಟು ಮನ್ಪರೆ ಸೊ ವಿ ನೋ ದ ವರ್ಲ್ಡ್ ಯಟ್ ವಿ ಆರ್ ರೂಟೆಡ್ ಸೊ ಕಲ್ಚರಲಿ ವಿ ಆರ್ ವೆರಿ ರಿಚ್ ಪ್ರತಿ ಇಲ್ಲಡೊಂಜಿ ದೈವ ಉಂಡು ದೇವರುಂಡು ನಮಕ್ ಒಂಜಿ ಆತ್ ಕಸ್ಟಮ್ಸ್ ಉಂಡು ನಮ್ಮ ಫುಡ್ ಈಸ್ ವೆರಿ ವೆರಿ ಇವಾಲ್ವ್ಡ್ ಸಾರ್ಟ್ ಆಫ್ ಥಿಂಗ್ ದ ಇರಾಗ ನಮ್ಮ ಕುಡ್ಲಾಕಲ ಒಣಸ್ದ ಇವಾಲ್ವ್ಡ್ ಸೊ ವೆರಿ ಸ್ಪೆಷಲ್ ಪ್ಲೇಸ್ ಕುಡ್ಲದಕ್ಲ ಅಚೀವ್ಮೆಂಟ್ಸ್ಲದೆಲ್ಲ ಕಮ್ಮಿ ಇಜ್ಜಿ ಮಲ್ಟಿಪಲ್ ಅಚೀವ್ಮೆಂಟ್ಸ್ ವಿ ಹ್ಯಾವ್ ವಿತ್ ದ ಬ್ಯಾಂಕಿಂಗ್ ಸೆಕ್ಟರ್ ತುಂಡ ವಿ ಹ್ಯಾವ್ ಅಚೀವ್ಡ್ ಮಲ್ಟಿಪಲ್ ಲಾಟ್ ಆಫ್ ಬ್ಯಾಂಕ್ಸ್ ಮುಲ್ಪಡದೆ ಸ್ಟಾರ್ಟ್ ಆಯ್ನಿ ಬಿಸ್ನೆಸ್ ನಮ್ಮ ಭಯಂಕರ ಸಕ್ಸಸ್ಫುಲ್ ಆತ ಇತ್ತೆಂಜಿನ ಸ್ಪೋರ್ಟ್ಸ್ ಹಾಂ ಸೊ ನಿಖಲಂಚಿನಕ್ಲೆಗ್ ದೇರ್ ಇಸ್ ಅ ಬಿಗ್ ರೆಸ್ಪಾನ್ಸಿಬಿಲಿಟಿ ಏನಂದ್ರೆ ಈ ಕುಡ್ಲನ್ ರೈಟ್ ಪರ್ಸ್ಪೆಕ್ಟಿವ್ ಪಿದಾಯಿಗೆ ತೊಚ್ಪವನ ಒಂಜಿ ಬಿಗ್ ರೆಸ್ಪಾನ್ಸಿಬಿಲಿಟಿ ಉಂಡು ಅಟ್ ದ ಸೇಮ್ ಟೈಮ್ ನಮ್ಮ ಯಂಗ್ಸ್ಟರ್ಸ್ ಇತ್ತದ ಏರು ಉಲ್ಲೆರ ದೇ ಆಲ್ಸೋ ಶುಡ್ ಪ್ಯಾಷನೆಟ್ಲಿ ಫೀಲ್ ಫಾರ್ ದಿಸ್ ಪ್ಲೇಸ್ if you don't own this place up nama own manthijina nobody else will own up this place so in that perspective only kudla 2.0 manbuna avashyakate undu namakke because we have the potential to achieve multiple things we can create lot of things so avu manpere again thought padna it's all in the mind. Yeah, it's all in the mind. I feel you have to do a kudla 2.0. ಎಸ್ ಲೆಟ್ ಸಿ ಇಫ್ ವಿ ಕ್ಯಾನ್ ಗೆಟ್ ದ ಇತ್ತೆ ನಮ್ಮ ಸೋಷಿಯಲ್ ಮೀಡಿಯಾಡ್ ಯೂತ್ದ ನಡುಟು ಒಂಜಿ ಡಿಬೇಟ್ ಉಂಡು ಇತ್ತೆ ಆಪುಂಡು ಸೋಷಿಯಲ್ ಮೀಡಿಯಾಡ್ ಆಪುಂಡು ಐ ಡೋಂಟ್ ನೋ ಇಫ್ ಯು ಆರ್ ಅವೇರ್ ಇತ್ತೆ ಪನ್ಪೇರು ನಮ್ಮ ಕಲ್ಚರ್ ನಮ್ಮ ಟ್ರೆಡಿಷನ್ಸ್ ಅವು ನಮ್ಮ ಬೌಂಡ್ರಿದ ಉಲ ಇತ್ತೆಂಡ ಎಡ್ಡೆ ಅವು ಪಿದೈದಕ್ಲೆ ತೋಜಾವಡುಂದು ದಿಸ್ ಈಸ್ ಒನ್ ಡಿಬೇಟ್ ದಟ್ ಈಸ್ ಹ್ಯಾಪನಿಂಗ್ ವಿಚ್ ಐ ಗಾಟ್ ಟು ನೋ ಈವನ್ ಡ್ಯೂರಿಂಗ್ ಬೆಂಗಳೂರು ಕಂಬಳ ಎಂಕ್ಲೆಗ್ ಒಂಚೂರು ಒಂಜಿ ರಡ್ಡು ಪೋಸ್ಟ್ ತೋಜುಂಡು ಸಮ್ ಆರ್ ನಾಟ್ ವೆರಿ ಸಪೋರ್ಟಿವ್ ಆಫ್ ದ್ಯಾಟ್ ಅಕ್ಲೆಗ್ ಅವು ಐಡಿಯಾ ಇಷ್ಟ ಆಯ್ತು ನಮ್ಮ ಕಂಬಳ ನಮ್ಮ ತುಳುನಾಡ್ದುಲ್ಲೇ ಒಪ್ಪೋಡು ಅವು ಬ್ಯಾಂಗ್ಳೂರು ಪೋಯರೆ ಬೊಚ್ಚಿ ದಾಯ ಪಂಡ ಅವು ಅಲ್ತಕಲ್ ಅವೇನು ಬೇತೆ ರೀತಿಡ್ ಬಿಕಾಸ್ ದ್ಯಾಟ್ ಹ್ಯಾಪನ್ ವಿತ್ ಕಾಂತಾರ ಸೊ ಈರ್ನ ಪರ್ಸ್ಪೆಕ್ಟಿವ್ ದಟ್ ವಾಟ್ ಈಸ್ ಯುವರ್ ಟೇಕ್ ಆನ್ ದ್ಯಾಟ್ ಈಗ ಭಾರಿ ಕ್ಲಾರಿಟಿ ಇಜ್ಜಿ ಈ ನೆತ್ತ ಬಗ್ಗೆ ಬಿಕಾಸ್ ದೆರ್ ಇಸ್ ಅ ರಿಲಿಜಿಯಸ್ ಆ್ಯಂಗಲ್ ಟು ಇಟ್ ದೆರ್ ಇಸ್ ನಮ್ಮ ಕಲ್ಚರ್ನ ನಮ್ಮ ಭಾರಿ ಕಾನ್ಷಿಯಸ್ಲಿ ಪ್ರಾಕ್ಟೀಸ್ ಮಾಡ್ಬೋಡು ಅನ್ನೋ ಬಗ್ಗೆ ಕ್ಲಾರಿಟಿ ಉಂಟು ವೆರ್ ಎವರ್ ವಿ ಗೋ ವಿ ಶುಡ್ ಬಿ ರೂಟೆಡ್ ನಮ್ಮ ದುಬೈ ಪೋಂಡಲ್ಲ ವಿ ಶುಡ್ ಬಿ ರೂಟೆಡ್ ವೆರ್ ಎವರ್ ವಿ ಗೋ ವಿ ಶುಡ್ ಬಿ ರೂಟೆಡ್ ಬಿಕಾಸ್ ಕಲ್ಚರ್ ಇಜ್ಜಿಂದ ದೆರ್ ಇಸ್ ನೋ ಐಡೆಂಟಿಟಿ ನಮಗದೆಲ್ಲ ವ್ಯತ್ಯಾಸ ಇದ್ವಿ ವಿ ಆರ್ ಒನ್ ಅಮಾಂಗ್ ಎವ್ರಿಬಡಿ ಇತ್ತೆ ಮಾತೆಲ್ಲ ಸೇಮ್ ಅಪ್ಪ ನಾವು ಸೊ ದ ಕಲ್ಚರ್ ಇಸ್ ನಮ್ಮ ಐಡೆಂಟಿಟಿ ಏನಿನ ಅವ್ರಿಗೆ ತುಳುವೆ ಅಂದ್ಬಂದು ನಮ್ಮ ಐಡೆಂಟಿಟಿ
ಕುಡ್ಲದ ಏನು ಬಂತು ನಮ್ಮ ಐಡೆಂಟಿಟಿ. ಸೊ ದಿಸ್ ಐಡೆಂಟಿಟಿ ಒರಿಪೋಡು ಓಲ್ ಮನ್ಪೋಡು ಕಂಬ್ಳನ ಓಲ್ ಮನ್ಪೋಡು ಮೂಲ್ ಮನ್ಪೋಡು ಅವಲ್ ಮನ್ಪೋಡ ಆಯ್ತ ಬಗ್ಗೆ ಒಂದಾರು ಜನ ಕುಲ್ದು ನಮ್ಮ ವಿ ಶುಡ್ ಸೆಟಪ್ ಎಂಜ ಮನ್ಪೋಡು ಮಲ್ಲಕ್ಲು ಹಿರಿಯಾಕ್ಲು ಕುಲ್ದು ಮನ್ಪೋಡು ದೇವಂಡ ಈ ಕಲ್ಚರ್ ಟ್ರೆಡಿಷನ್ ರಿಚುವಲ್ಸ್ ಎಂಜಿನ ಆತನ ದಿಸ್ ಆಲ್ಸೋ ನಮ್ಮ ಹಿರಿಯಾಕ್ಲು ಯೋಚನೆ ಮಂತದ್ದು ಡೆವಲಪ್ಮೆಂಟ್ ಒಂದು ಬೈದೇರು. ಸೊ ಕಂಬಳ ಬೆಂಗಳೂರು ಆವಡ ಬರ್ಚ ಕಂಬಳ ಅಲ್ಪ ಆವಡ ಬರ್ಚ ಪ್ರಾಬ್ಲಿ ವಿ ಹ್ಯಾವ್ ಟು ಗಿವ್ ಇಟ್ ಅ ಥಾಟ್ ಆ್ಯಂಡ್ ಏನು ನೋಡಿ ಹೆಂಗೆ ಭಾರಿ ಕ್ಲಾರಿಟಿ ಈ ವಿಷಯದ ಬಗ್ಗೆ ಉಂಡಾಯ್ಜ ಅಂದ್ಕೊಂಡು ಗೊತ್ತಿದೆ. ಬಟ್ ಆರ್ ಕಲ್ಚರ್ ಹ್ಯಾಸ್ ಟು ಬಿ ಒನ್ ನಮ್ಮ ಪ್ರಾಕ್ಟೀಸ್ ಮಾಡ್ಬೋದು. ವಿ ಹ್ಯಾವ್ ಟು ಬಿ ಎಂಬಾಡಿಮೆಂಟ್ ಆಫ್ ಅವರ್ ಕಲ್ಚರ್ ಅಂಡ್ ವಿ ಶುಡ್ ಲಿವ್ ದಟ್ ಕಲ್ಚರ್. ಬೊಕೊಂಜಿ ಕಲ್ಚರ್ ಅಷ್ಟು ನಮ್ಮ ಕಲ್ಚರ್ನ ವಿ ಹ್ಯಾವ್ ಟು ಎಕ್ಸಿಬಿಟ್ ಪ್ರೌಡ್ಲಿ ಆಲ್ಸೋ. ದಿಸ್ ನಥಿಂಗ್ ರಾಂಗ್ ಇನ್ ಎಕ್ಸಿಬಿಟಿಂಗ್ ಪ್ರೌಡ್ಲಿ. ಏನು ಬೇತಕುಲು ತೂದು ದೇ ಆಲ್ಸೋ ಶುಡ್ ಗೆಟ್ ಇನ್ಸ್ಪೈರ್ಡ್. ಎಡ್ದಲ್ಲ ರಡ್ಡು ಪ್ರಶ್ನೆ ನಮ್ಮ ಫುಡ್, ನಮ್ಮ ಕಲ್ಚರ್, ನಮ್ಮ ಟ್ರೆಡಿಷನ್ಸ್, ವಿ ಶುಡ್ ಟೇಕ್ ಪ್ರೈಡ್ ಇನ್ ಇಟ್, ವಿ ಶುಡ್ ಓನ್ ಇಟ್ ಅಪ್ ಆ್ಯಂಡ್ ಲಿವ್ ಇಟ್. ಐಟದಲ್ಲ ಪ್ರಶ್ನೆ. ಬಟ್ ಒಂದುವೇ ಬೇತೆ ಕಡೆಗೆ ಪೋಡ ಬರ್ಸ ಬಿಕಾಸ್ ದೆರ್ ಇಸ್ ಅ ರಿಲಿಜಿಯಸ್ ಥಿಂಗ್ ಟು ಇಟ್, ದೇರ್ ಇಸ್ ಸಮ್ ದೈವತ್ವ ಟು ಇಟ್. ಫಾರ್ ಎಕ್ಸಾಂಪಲ್ ಕಂಬಳ ದೇವೇರ್ನ ಆರಾಧನೆ ಉಂಟು, ಒಂಜಿ ಭಾಗ ಉಂಟು, ಇಂಥ ಜೋಡುಗಾರೆ ಟುಂಡ ಇಜ್ಜ ಅಂತ ಗೊತ್ತಿಜ್ಜಿ. ಬಟ್ ದೈವದ ಅಂಟು ಖಂಡಿತ ಉಂಟು. ಸೊ ಆ ಆ್ಯಂಗಲ್ನ ದಿವೊಂದು ಪ್ರಾಬ್ಲಿ ವಿ ಶುಡ್ ಗಿವ್ ಇಟ್ ಅ ಥಾಟ್ ಆ್ಯಂಡ್ ಸರಿಯಾ ತಪ್ಪ ಅಂತ ವಿಮರ್ಶೆ ಮಾಡ್ಬೋದು. ಓಕೆ, ಎಸ್, ಆನ್ ದಟ್ ನೋಟ್ we are coming to the end of the podcast. But we are also running short of time. ಅವಳ ಬರಲಿ ಇಡ ಪಾತ್ರೆ ಮಸ್ತ್ ಉಂಡು, ಹಿಂಗೆ ಮಸ್ತ್ ಇಷ್ಟ ಅಂಡಿ ಇಡ ಪಾತ್ರೆದು ಇಡ ತೂಕ ಇಫ್ ಟೈಮ್ ಪರ್ಮಿಟ್ಸ್ ನಾನು ಪಾಂಡ್ಲ ಆಫ್ಟರ್ ಅ ಗ್ಯಾಪ್ ಕೂಡ ಇಡ ಪಾತ್ರೆಲಿ ಮಸ್ತ್ ಹೆಂಗೂ ನನ್ನ ಕ್ಯೂರಿಯಾಸಿಟಿ ಉಂಡು ಇಡ ಮಸ್ತ್ ವಿಷಯ ಪಾತ್ರೆ. ಬಟ್ ವಿ ಆರ್ ಕಮಿಂಗ್ ಟು ದಿ ಎಂಡ್ ಆಫ್ ದಿ ಎಪಿಸೋಡ್. ಇದೇ ಕೋಪಿನ ತುಂಬು ನಮ್ಮ ಸೈಡ್ ಇದ್ದು ಒಂದು ಗಿಫ್ಟ್ ಕೊರಂದಲ್ಲ ನಮ್ಮ ಅನ್ವಿತಾ ಆಚಾರ್ಯ ಇರೆಗೋಸ್ಕರ ಮಲ್ತೇವೆ, ಕ್ರಾಫ್ಟ್ ಸೈಂಟಿಸ್ಟ್. ಯು ಕ್ಯಾನ್ ಅನ್ಬಾಕ್ಸ್ ದಿಸ್. ಥ್ಯಾಂಕ್ ಯು. ಡಿಸೆಂಬರ್ 30th ಕಂಬಳ ಉಂಡು ಬಲೆ. ಎಸ್ ಅವನಿ ಮಾತು ಬಂದೆ ಡಿಸೆಂಬರ್ 30th ಮಂಗಳೂರು ಕಂಬಳ ಅವನುಂಡು. ಓ ಮೈ ಗಾಡ್, ಭಯಂಕರ. ಥ್ಯಾಂಕ್ ಯು. ದಿಸ್ ಈಸ್ ಬಿಕಾಸ್ ವಿ ನೋ ಹೌ ಮಚ್ ಹಿರೇಗ್ರಾಮ ತುಳುನಾಡು ಏತ್ ಇಷ್ಟ ಅಂದೆ. ಇದೇ ಬನ್ನಿ, ಲವ್ ಮಂಗಳೂರು ಆ್ಯಂಡ್ ಲಿವ್ ಮಂಗಳೂರು. ಎಸ್ ಹೋಗಿ ತುಂಬು ಡೀಟೇಲ್ಸ್ ಪನ್ಲೆ ಮ್ಯಾಂಗ್ಳೂರು ಕಂಬಳದ ಡಿಸೆಂಬರ್ 30th 7th edition of Mangaluru Kambla. Yes. All Goldfinch City. Okay. Goldfinch City ಈ ವರ್ಷದ 7ನೇ ವರ್ಷದ ಕಂಬಳ ಕಾಂಡೆ ಸ್ಟಾರ್ಟ್ ಆಪುಂಡು. ಸೊ ಹೋಲ್ ನೈಟ್ ಉಪ್ಪುಂಡು. ನೆಕ್ಸ್ಟ್ 31st ಮಾರ್ನಿಂಗ್ ಆಯ್ತು ಫೈನಲ್ಸ್ ಪೂರ. ಸೊ ಪೂರೆಲ್ಲ ಬರೋಡು ಈ ಕಂಬಳನ ಸಕ್ಸಸ್ಫುಲ್ ಮನ್ಪುಡು. ಎಸ್, ನಮ್ಮ ವ್ಯೂವರ್ಸ್ ಎಲ್ಲ ಆತಗೇನು ಲೆಟ್ಸ್ ಆಲ್ ಗೋ ಆ್ಯಂಡ್ ಸಪೋರ್ಟ್ ನಮ್ಮನೆ ಊರ್ದ ನಮ್ಮ ಕಲ್ಚರ್. ಸೊ ಅವೇನೇಪ ನಮ್ಮ ಸಪೋರ್ಟ್ ಮಾಡ್ಕೊಡು. ವಿ ಹ್ಯಾವ್ ಟು ಲಿವ್, ಆ್ಯಸ್ ಯು ಸೆಡ್, ವಿ ಹ್ಯಾವ್ ಟು ಲಿವ್ ಇಟ್. ಥ್ಯಾಂಕ್ ಯು ಸೋ ಮಚ್ ಒನ್ಸ್ ಅಗೇನ್ ಫಾರ್ ಕಮಿಂಗ್. ಪೋಪಿನ ದುಮ್ಮದಾಲ ಪಂಡ ನಂಗೆ ಇನ್ನು ಆಡಿಯನ್ಸ್ಗೆ ಲಾಸ್ಟ್ ಮೆಸೇಜ್. ನಿಖುಲು, ಯು ಹ್ಯಾವ್ ಅ ಬಿಗ್ ರೆಸ್ಪಾನ್ಸಿಬಿಲಿಟಿ in the ಕಡೆ ಬಡ್ಲೇಕ ಟು ಶೋ Mangalore in its true spirit and live Mangalore with its true spirit and start a small revolution called Kudla 2.0. Yes, hopefully all the young minds can come together and work towards it. Thank you.